ತುಳು ಕನ್ನಡಿಗರು ಅಂಚನೆ ಭಕ್ತಾಭಿಮಾನಿಲು ಭಜನ ಪ್ರೇಮಿಲು ನಟ ಬತ್ತದು ಉಂತುದಾರು ಈ ಒಂಜಿ ಕಾರ್ಯಕ್ರಮಗೂ ಅತಿಥಿ ಗಣ್ಯರಾದ ಎಂಕಲೆಗೆ ಬೈದೇರು ಅಂಚನೆ ಎಂಕಲ್ಲ ಮಂದಿರದ ಅಧ್ಯಕ್ಷರು ಶ್ರೀಯುತ ಇಂದು ಶೇಖರ್ ಸುವರ್ಣರು ಅಂಚನೆ ಗೌರವ ಅಧ್ಯಕ್ಷರು ಶ್ರೀಯುತ ನಿತಿನ್ ಪ್ರಕಾಶ್ ಪುತ್ರನ್ ಅಂಚನೆ ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷೆ ಶ್ರೀಮತಿ ಸವಿತಾ ಸಾಲಿಯನ್ ಅಂಚನೆ ಎಂಕಲ್ಲ ಭೂವಾಜಿ ಅರವಿಂದ್ ಪದ್ಮಶಾಲಿ ಆಗಲ್ಲ ಒಟ್ಟುಡು ಮುಖ್ಯ ಅತಿಥಿ ಗಣ್ಯರಾದ ಬೈದಿನ ಶ್ರೀಯುತ ಹರೀಶ್ ಡಿ ಶೆಟ್ಟಿ ಶ್ರೀಯುತ ಮನೋಹರ್ ಮೆಂಡನ್ ಶ್ರೀ ಪ್ರಭಾಕರ್ ಶೆಟ್ಟಿ ಬೊಕ್ಕ ಶ್ರೀ ರವಿ ಪೂಜಾರಿ ಮೇರು ಮೊಗಲು ಒಟ್ಟುಗು ವೇದಿಕೆಗೆ ಬರೋಡು ಪಂದ್ಯಾನಿಗಳ ವಿನಂತಿ ಮಲ್ತೊಂದುಲ್ಲೆ. ಇನ್ನಿತ ಈ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ನಮ್ಮ ಮಂದಿರದ ಅಧ್ಯಕ್ಷರಾಯಿನ ಶ್ರೀಯುತ ಇಂದು ಶೇಖರ್ ಸುವರ್ಣರು ವಹಿಸಂದು ಈ ಸಭೆನ ಎಡ್ಡ ರೀತಿ ನಡಪಡಾಡು ಕೊರೋಡು ಪಂದ್ಯಾನ ಅರಡ ವಿನಂತಿ ಮಲ್ತೊಂದು ಇನ್ನಿತ ಈ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷರು ಅರೆಗೆ ನಮ್ಮ ಮಾತೇರ್ಲ ಪರವಾದ ಯಾನು ಅರೇನು ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮದ ಅತಿಥಿ ಗಣ್ಯರಾದ ಬೈದಿನ ಶ್ರೀಯುತ ಪ್ರಭಾಕರ್ ಶೆಟ್ಟಿ ಮೆರೆಗ್ಲ ಯಾನು ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ಕುಡೊಂಜಿ ಅತಿಥಿ ಗಣ್ಯರು ಶ್ರೀಯುತ ಹರೀಶ್ ಡಿ ಶೆಟ್ಟಿ ಮೆರೆಗ್ಲ ಯಾನು ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ಕುಡೋರಿ ಸಮಾಜ ಸೇವಕರು ಶ್ರೀಯುತ ಮನೋಹರ್ ಮೆಂಡನ್ ಮೆರೆಗ್ಲ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ಸಮಾಜ ಸೇವಕರು ಶ್ರೀಯುತ ರವಿ ಪೂಜಾರಿ ಮೆರೆಗ್ಲ ಯಾನು ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ನಮ್ಮ ಮಂದಿರದ ಗೌರವ ಅಧ್ಯಕ್ಷರು ಶ್ರೀಯುತ ನಿತಿನ್ ಪ್ರಕಾಶ್ ಪುತ್ರನ್ ಮೆರೆಗ್ಲ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ಎಂಕಲ್ಲ ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷೆ ಶ್ರೀಮತಿ ಸವಿತಾ ಸಿ ಸಾಲಿಯನ್ ಮೆರೆಗ್ಲ ಯಾನ್ ಈ ಸಭೆಗೆ ಸ್ವಾಗತ ಮತ್ತೊಂದು. ಅಂಚನೆ ನಮ್ಮ ಮಂದಿರದ ಭೂವಾಜಿ ಆಯ್ನ ಶ್ರೀಯುತ ಅರವಿಂದ್ ಪದ್ಮಶಾಲಿ ಮೆರೆಗ್ಲ ಯಾನ್ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲೆ. ಮುಂಬ್ರಾ ಮಿತ್ರ ಭಜನಾ ಮಂಡಳಿ 1973 ಸ್ಥಾಪನೆಯಾದ ಇನಿ ಎಂಕಲು 46ನೇ ವರ್ಷಡು ಕಾರ್ದಿದುಲ್ಲ ಐತ ಒತ್ತಿಟ್ಟು ನಡೆದುಪುನತ್ತಿನ ಶ್ರೀ ಮಹಾವಿಷ್ಣು ಮಂದಿರ 2022 ನಮ್ಮ ಡೊಂಬಿಲಿಡು ಐಕ್ ಚಾಲನೆ ಕೊಡ್ದು ಎಂಕಲು ಡೊಂಬೈಲಿಗೆ 2016 ಬತ್ತದು ಒಂಜಿ ಕಿನ್ಯ ಜಾಗಡು ಮಂದಿರನೋ ಒಂಜಿ ಸ್ಥಾಪನೆ ನಟ ಮಲ್ತ 2013 ಎಂಕಲು ಪ್ರಥಮ ಬಾರಿಗೆ ಮುಲ್ಪ ಭಜನಾ ಸ್ಪರ್ಧೆಯನ್ನು ಎಂಕಲು ಆಯೋಜನೆ ಬಲ್ದಿನ ಕೀರ್ತಿಲ ಶ್ರೀ ಮಹಾವಿಷ್ಣು ಮಂದಿರಗೂ ಸಂದುಂಡು ಅವತ್ತಂದೆ 2017 ಎಂಕಲು ಕುಡೊಂಜಿ ದಾಸರ ಭಜನಾ ಸ್ಪರ್ಧೆ ದೀದು ಅಲ್ಪ ಹೊಸ ಮಂದಿರಗೂ ಎಂಕಲು IPL ಬಿಡುಗಡೆ ಮಲ್ತದು ಒಂಜಿ ಮಂದಿರಗೂ ಎಂಕಲು ಕಾರ್ಯಕ್ರಮದ ಈ ಅಪೀಲ್ದ ಧನ ಸಹಾಯಕ್ಕೆ ಅಲ್ಪ ಅಪೀಲ್ ಬಿಡುಗಡೆ ಮಲ್ತ 2022 ಎಂಕಲ್ಲ ಮಂದಿರ ಉದ್ಘಾಟನೆ ಆಂಡು 2022 ಬೊಕ್ಕ ಇತ್ತ 23 ವರ್ಷ ಎಂಕಲು ಹೊಸ ಮಂದಿರಡು ಒಂಜಿ 2007 ಒಂಜಿ ಮಲ್ಲ
ಮಂದಿರನ ಎಂಕಲು ಅಲ್ಪ ಸ್ಥಾಪನೆ ಮಲ್ತದು ಇನಿ ಎಂಕಲು 3ನೇ ವರ್ಷದ ಭಜನಾ ಸ್ಪರ್ಧೆನ ಎಂಕಲು ಒಂಜಿ ಕಾಲೆ ಜೋಕ್ಲೆಗೋಸ್ಕರ ಈ ಸರ 22 ವರ್ಷದ್ದು ಕಿನ್ಯ ಜೋಕ್ಲೆಗ್ ಎಂಕಲು ಒಂಜಿ ಈ ಭಜನಾ ಸ್ಪರ್ಧೆನ ನೆಟ ಎಂಕಲು ಆಯೋಜನೆ ಮಲ್ತ ಅಂಚ ಬೈದಿನ ಸರ್ವೇರನ್ನ ಯಾನ ನಿಗಲೆಗೆ ಪುನರ ಸ್ವಾಗತ ಮಲ್ತೊಂದುಲ್ಲೆ. ಇತ್ತೆ ಅತಿಥಿ ಗಣ್ಯರು ಅಂಚೆನೆ ಸರ್ವೇರ್ಲ ಎಂಕಲ್ಲ ಮಂದಿರದ ಪದಾಧಿಕಾರಿಗಳು ದೀಪ ಪ್ರಜ್ವಲನ್ನು ಮಲ್ತದು ಈ ಭಜನಾ ಸ್ಪರ್ಧೆಗೆ ನಮ್ಮ ಚಾಲನೆ ಕೊರಡು ಪಂದ್ಯನ ನಿಗಳ್ಡ ವಿನಂತಿ ಮಲ್ತೊಂದಿಲ್ಲ. ಪ್ರಾರ್ಥನೆಗೆ ಎಂಕಲ್ಲನೆ ಕುಮಾರಿ ಕೃಪಾ ಬತ್ತದ ಪ್ರಾರ್ಥನೆಯನ್ನು ಮಲ್ತು ಕೊರಡು ಪಂದ್ಯದ ವಿನಂತಿ ಮಲ್ತೊಂದಿಲ್ಲ. महागणपतिं मनसा स्मरामि महागणपतिं मनसा स्मरामि महागणपतिं मनसा स्मरामि महागणपतिं मनसा स्मरामि महागणपतिं वसिष्ठवामदेवादिवन्दितमहागणपतिं महादेवसुतं महादेवसुतं गुरुगुहनुतं महादेवसुतं गुरुगुहनुतं मारकोटि प्रकाशं शान्तं महाकाव्यनाटकादिप्रियं महाकाव्यनाटकादिप्रियं मूषिकवाहनमोदकप्रियं परिसनि पसनि पमग पमरिस परिसनि पसनि पमग पमरिस मरिस सनि परिसनि पम पप रिसनि पसनि पमग पमरिस मरिस सनि परिसनि पम पनि सम पनि गम पसनि पम गमरिस रिसनि पम गमरिस रि गम पनि सनि म पनि स पसनि पमरिस स स प प स स रि सनि पम गम पनि स मरि स स रि सनि पम प प सनि पम रि स स नि स रि गम महागणपतिं वसिष्ठवामदेवादिवन्दितमहागणपतिं मनसा स्मरामि ಧನ್ಯವಾದ ಕೃಪಾ ಮೇರೆಗೆ ಎಂಕೆಲ್ಲ ಕುಡೊಂಜಿ ಅತಿಥಿ ಬತ್ತುಲ್ಲೇರು ಶ್ರೀಯುತ ರವಿ ಸುವರ್ಣ ಅಧ್ಯಕ್ಷರು ಜೈ ಭವಾನಿ ಶನೀಶ್ವರ ಮಂದಿರ ಮೇರ್ಲ ವೇದಿಕೆಗೆ ಬರೋಡು ಬಂದೆ ಅನ್ನರಡ ವಿನಂತಿ ಮಲ್ತೊಂದಲ್ಲೆ. ಇನ್ನಿತ ಈ ಭಜನಾ ಕಾರ್ಯಕ್ರಮದ
ಸಭಾ ಕಾರ್ಯಕ್ರಮದ ಉದ್ಘಾಟನಾ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸೊಂದಿನ ಎಂಕಲ್ಲ ಮಂದಿರದ ಅಧ್ಯಕ್ಷರಾಯನ ಶ್ರೀಯುತ ಇಂದುಶೇಖರ್ ಸುವರ್ಣರೇಗೆ ಇನ್ನಿತ ಅತಿಥಿ ಗಣ್ಯರಾಯನ ಶ್ರೀ ರವಿ ಸುವರ್ಣರು ಪುಷ್ಪಗುಚ್ಚನ್ನು ಕೊರೆದು ಅರೆಗೆ ಸ್ವಾಗತ ಮಲ್ಪಡು ಬಂದೆ ಅನಾರಡ ವಿನಂತಿ ಮಲ್ತೊಂದಲ್ಲೆ. ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮಕ್ಕೆ ಎಂಗಲೆಗೆ ಅತಿಥಿ ಗಣ್ಯರಾದ ಬೈದಿನ ಮುಖ್ಯ ಅತಿಥಿ ಶ್ರೀಯುತ ರವಿ ಸುವರ್ಣರು ಒರಿ ಮಲ್ಲ ಸಮಾಜ ಸೇವಕರು ಜೈ ಭವಾನಿ ಪನ್ಪಿನ ಒಂಜಿ ಶನಿ ಮಂದಿರನು ಅಲ್ಪ ಸ್ಥಾಪನೆ ಮಲ್ತದು ನಿರಂತರ ಧಾರ್ಮಿಕ ಕಾರ್ಯಕ್ರಮನು ಮಲ್ತೊಂದು ಉಪ್ಪುನ ಒಂಜಿ ಸರಳ ಸ್ವಭಾವದ ವ್ಯಕ್ತಿ ಅವತ್ತ ಒಂದೇ ಅರೆನ ಮಲ್ಲ ವಿಶೇಷ ಗುಣ ಪಂಡ ಒಂಜಿ ವೈದ್ಯಕೀಯ ನೆರವಗು ಸದಾ ಒಂಜಿ ಕೈನ್ ಕೊರ್ಪಿನ ಅಂಚಿತ್ತಿನ ವ್ಯಕ್ತಿ ಎರೆಗಿಲ ಒಲ್ಪಲ ದಾಲ ಒಂಜಿ ವೈದ್ಯಕೀಯವಾದ ಆರೋಗ್ಯಡ್ ಪ್ರಾಬ್ಲಮ್ ಅಂಡ ರವಿ ಸುವರ್ಣರು ಆರು ಮಲ್ದಿನಾತ್ ಒಂಜಿ ಆ ಒಂಜಿ ಸಹಾಯ ಅರ್ನ ನೆಟ ಏರ್ಲ ಮಲ್ಪರೆ ಸಾಧ್ಯ ಅಂಚಿನ ಒಂಜಿ ಸೇವೆನಾರು ಇನಿಕ್ಲ ಮಲ್ತೊಂದುಲ್ಲೇರು ಪನರೆ ಹೆಂಗೆ ನಮಕ್ ಬಾರಿ ಒಂಜಿ ಹೆಮ್ಮೆ ಆಪುಂಡು. ಅವತ್ತಂದೆ ನಮ್ಮ ಕರಿನ ವರ್ಷ ಪ್ರಥಮ ಬಾರಿಗೆ ನಮ್ಮ ಮಂದಿರದ ವತಿಟ್ ರಕ್ತದಾನ ಶಿಬಿರನ ಎಂಕಲು ಆಯೋಜನೆ ಮಲ್ತಿತ್ತ ಅಲ್ಪ ಕಮ್ಮಿಡ್ ಕಮ್ಮಿ ಒಂಜಿ ಆರು ಒಂಜಿ 10-35 ಜನಕುಲೇನ ಅಲ್ಪ 19 ರಕ್ತದಾನ ಮಲ್ಪುನಲ್ಪ ಕಾಂಡೆ ಹಿಡ್ದು ಎಂಕಲಿಗೆ ಭಯ ಮುಟ್ಟ ಎಂಕಲ ಒಟ್ಟಿಗೆ ಇತ್ತದು ಪೂರ್ಣ ಸಹಕಾರನು ಕೊಡ್ತೀನಿ ಅಂಚಿತ್ತಿನ ಒಂಜಿ ವ್ಯಕ್ತಿ ಅಂಚದು ಅರೆನ ಬಗ್ಗೆ ಜಾಸ್ತಿ ಅನ್ನು ಪನಂದೆ ಅರೆಗೆ ಎಂಕಲ್ಲ ಗೌರವ ಅಧ್ಯಕ್ಷರು ಪುಷ್ಪಗುಚ್ಛ ಶಾಲ್ ಪಾಡ್ದು ಅರೆಗೆ ಗೌರವ ಮಲ್ಪೊಡು ಬಂದೆ ಅನ್ನರಡ ವಿನಂತಿ ಮಲ್ತೊಂದಿಲ್ಲ. ಧನ್ಯವಾದ. ಅಂಚನೆ ನಮ್ಮೊಟ್ಟು ಕುಡೊಂಜಿ ಅತಿಥಿ ಗಣ್ಯರು ಶ್ರೀಯುತ ಪ್ರಭಾಕರ್ ಶೆಟ್ಟಿ ಮೇರ್ಲ ಶ್ರೀ ಮಹಾವಿಷ್ಣು ಮಂದಿರ ಮುಂಬ್ರ ಮಿತ್ರ ಭಜನಾ ಮಂಡಳಿ ಸ್ಥಾಪನೆ ಆಯ್ನ ಹಿಡ್ದು ಆ ಟೈಮ್ ಹಿಡ್ದಿಂಚಿ ಎಂಕಲ್ಲ ಮೆಂಬರ್ ಜಗನ್ನಾಥ್ ಶೆಟ್ಟರು ಮೇರ್ನ ಒಟ್ಟಿಗೂ ಇತ್ತದು ಎಂಕಲ್ಲ ಒಂಜಿ ಧಾರ್ಮಿಕ ಕಾರ್ಯಕ್ರಮ ಆಪುಂಡಲ ಎಂಕಲೆಗೆ ಒಂಜಿ ಸಹಾಯ ಮಲ್ತೊಂದು ಇತ್ತಿನ ಒಂಜಿ ಮಲ್ಲ ಮನಸ್ಸದ ವ್ಯಕ್ತಿ ಆರು ಕರ್ನಾಟಕ ಸಂಘ ಡೊಂಬಿಲಿ ನೆಟ್ಟ ವಾಚನಾಲಯ ವಿಭಾಗದ ಕಾರ್ಯದರ್ಶಿಲ ಕೆಲಸವನ್ನು ಮಲ್ತೊಂದುಲ್ಲೇರು ಅವತ್ತ ಅಂದೆ ಅಯ್ಯಪ್ಪ ಮಂದಿರ ಅಜ್ದೇಪಾಡಡು ಸಕ್ರಿಯವಾದ ಅಲ್ಪ ಆರು ಧಾರ್ಮಿಕ ಕಾರ್ಯಕ್ರಮಡು ಅತ್ತ ಒಂದೆ ಸಮಾಜದ ಅಲ್ಪ ಕಾರ್ಯಕ್ರಮಡು ಆರು ಭಾಗ್ಯವೊಂದು ಕೊಡಿಗೈ ದಾನಿ ಅತ್ತ ಒಂದೆ ಒಂಜಿ ಮಲ್ಲ ಹೋಟೆಲ್ ಉದ್ಯಮಿ ಆರ್ಲ ನಮ್ಮೊಟ್ಟುಲ್ಲೇರು ಅರೆಗಿಲ ನಮ್ಮ ಮಂದಿರದ ಅಧ್ಯಕ್ಷರು ಶ್ರೀಯುತ ಇಂದುಶೇಖರ್ ಸುವರ್ಣರು ಪುಷ್ಪಗುಚ್ಛ ಅರೆಗೆ ಶಾಲ್ ಪಾಡ್ದು ಗೌರವ ಮಲ್ಪಟ್ಟು ಬಂದೆ ಅನ್ನೋ ವಿನಂತಿ ಮಲ್ತಂದಲ್ಲಿ. ಧನ್ಯವಾದ. ಅಂಚನೆ ಕುಡೊಂಜಿ ಅತಿಥಿ ಗಣ್ಯರು ಶ್ರೀಯುತ ಮನೋಹರ್ ಮೆಂಡನ್ ಮೇರ್ಲ ಸಮಾಜ ಸೇವಕರು ಅಂಚನೆ ಒಂಜಿ ಕೊಡುಗೈ ದಾನೆಂದುಲ ಪನೋಲಿ ಮೇರ್ಲ ಎಂಕಲೆಗ್ ಹಲವು ವರ್ಷೋಡ್ದಿಂಚಿ ಎಂಕಲ್ಲ ಈ ಮಂದಿರಗು
ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ಬತ್ತದು ಅರೆನ ಕಿಂಚಿತ್ ಸೇವೆಯನ್ನು ಎಂಕಲೆಗೆ ಕೊರೊಂದು ಇತ್ತಿನ ಒಂಜಿ ಮಲ್ಲ ಮನಸ್ಸದ ಸಮಾಜ ಸೇವಕರು ಮೇರೆಗೆಲ ಎಂಕಲ್ಲ ಮಂದಿರದ ಗೌರವ ಕೋಶಾಧಿಕಾರಿ ಶ್ರೀಯುತ ಪ್ರವೀಣ್ ಶೆಟ್ರು ಬತ್ತದು ಅರೆಗೆ ಶಾಲ್ ಪಕ್ಕ ಪುಷ್ಪ ಕೊರ್ದು ಗೌರವ ಮಲ್ಪಡು ಬಂದೆ ನರಡ ವಿನಂತಿ ಮಲ್ತಂದುಲ್ಲೆ. ಧನ್ಯವಾದ. ಅಂಚನೆ ನಮ್ಮೊಟ್ಟು ಕುಡೊಂಜಿ ಅತಿಥಿ ಗಣ್ಯರು ಶ್ರೀಯುತ ರವಿ ಪೂಜಾರ್ಲು ನಮ್ಮೊಟ್ಟುಲ್ಲೇರು ಆರ್ಲ ಒಂಜಿ ಮಲ್ಲ ಸಮಾಜ ಸೇವಕರು ಎಂಕೆಲ್ಲ ವಾ ಒಂಜಿ ಕಾರ್ಯಕ್ರಮಗಳ ಎಂಕಲು ಲೆತ್ತುಂಡ ಬರ್ಪುಜಿ ಪಂತಿನ ಐದಮುಟ್ಟ ಇಜ್ಜಿ ಸದಾ ಬತ್ತದು ಎಂಕೆಲೆಗೆ ಒಟ್ಟುಗು ಇತ್ತಿದಾರ ಒಂಜಿ ಕೆಲಸ ಮಲ್ಪುನಂಚಿತ್ತಿನ ಮಲ್ಲ ಮನಸ್ಸದ ವ್ಯಕ್ತಿ ಅರೆಗೆಲ ಎಂಕೆಲ್ಲ ಮಂದಿರದ ಜೊತೆ ಕಾರ್ಯದರ್ಶಿ ಶ್ರೀಯುತ ಚಂದ್ರಶೇಖರ್ ಸಾಲಿಯನ್ ಬತ್ತದ ಅರೆಗೆ ಪುಷ್ಪಗುಚ್ಛ ಶಾಲ್ ಪಾರ್ದು ಅರೆ ಗರ್ವವರ ಮಲ್ಪೊಡು ಬಂದೆ ವಿನಂತಿ ಮಲ್ತೊಂದಿಲ್ಲ. ಧನ್ಯವಾದ. ಅಂಜನೆ ನಮ್ಮ ಮಂದಿರದ ಗೌರವ ಅಧ್ಯಕ್ಷರು ಶ್ರೀಯುತ ನಿತಿನ್ ಪ್ರಕಾಶ್ ಪುತ್ರನ್ ಮೇರೆಗೆಲ ಇನ್ನಿತ ಅತಿಥಿ ಗಣ್ಯರಾಯನ ಶ್ರೀಯುತ ಹರೀಶ್ ಶೆಟ್ರು ಪುಷ್ಪ ಗೌರವನು ಮಲ್ಪೊಡು ಬಂದೆ ನರಡಕ್ಕೆ ಏನೊಂದಿಲ್ಲ. ಧನ್ಯವಾದ. ಅಂಚನೆ ಎಂಕಲ್ಲ ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷೆ ಶ್ರೀಮತಿ ಸವಿತಾ ಸಾಲಿಯಾನ್ ಮೇರೆಗೆಲ ಎಂಕಲ್ಲ ಅಧ್ಯಕ್ಷರಾಯಿನ ಶ್ರೀಯುತ ಇಂದುಶೇಖರ್ ಸುವರ್ಣರು ಪುಷ್ಪ ಕೊರ್ದು ಅರೆಗೆ ಗೌರವ ಮಲ್ಪೊಡು ಬಂದೆ ನಾರಡ ವಿನಂತಿ ಮಲ್ತಂದಿಲ್ಲ. ಧನ್ಯವಾದ. ಅಂಚನೆ ಈ ಒಂಜಿ ಕಾರ್ಯಕ್ರಮ ಒಡ್ಡ ಎಂಕಲ್ಲ ಭೂವಾಜಿನಗೆಲ್ಲ ಕೆಲಸ ಮಸ್ತುಂಡು. ಒಂದು ಶುರುವಾಯಿ ನಡೆದಿಂಚಿ ಸದಾ ಆಯ್ತ ಪಿರ ಹೊಡಿತದೆ. ಇನಿ ಒಂಜಿ ಪುರ್ಲುದ ಕಾರ್ಯಕ್ರಮಗೂ ಆ ಒಡ್ಡ ಎಂಕಲ್ಲ ಭೂವಾಜಿ ಶ್ರೀಯುತ ಅರವಿಂದ್ ಪದ್ಮಶಾಲಿ ಮೇರೆಗೆಲ ಎಂಕಲ್ಲ ಇನ್ನಿತ ಅತಿಥಿ ಗಣ್ಯರಾಯನ ಮನೋಹರ್ ಮೆಂಡನ್ ಅರೆಗೆ ಪುಷ್ಪ ಕೊರ್ತು ಅರೆಗೆ ಗೌರವ ಮಲ್ಪೊಡು ಬಂದೆ ಅನ್ಕೆ ಏನೊಂದಿಲ್ಲ. ಧನ್ಯವಾದ. ಇನಿ ಸಾರಿ ಅನಂಜಿ ಒರಿಯನ್ ಬಿಡ್ದು ಬಿಡಿಯೇ ಇನಿ ಎಂಕೆಲ್ಲ ನಡುಟು ಕೊಡೊಂಜಿ ಎಂಕೆಲ್ಲ ಅತಿಥಿ ಗಣ್ಯರು ಶ್ರೀಯುತ ಹರೀಶ್ ಶೆಟ್ರು ಎಂಕೆಲ್ಲ ಅತಿಥಿ ಆರ್ಲ ದಾಯ ಪನ್ನಗ ಮಲ್ಲ ದಾನಿ ಡುಮ್ಮುಲಿಡು ಪನ್ಪುಂಡ ಆರು ಪೋತಿನಾಥ ಜಾಗಕ್ಕೆ ಏರ್ಲ ಪೋವರೆಜ್ಜಿ ಒಲ್ಪಲ ಎಂಕಲ್ಲ ಪ್ರತಿ ಒಂಜಿ ಕಾರ್ಯಕ್ರಮಕ್ಕೆ ಎಂಕಲು ಲೆತ್ತುಂಡ ಸದಾಕಾಲ ಬತ್ತದು ಎಂಕಲ್ಲ ಮಂದಿರ ಆಪಿನ ಪಡ್ತುಡ್ಲ ಅರ್ನ ಒಂಜಿ ಐಕ್ ಸಹಕಾರ ಮಲ್ಲ ಮನಸ್ಸದಾರ ವ್ಯಕ್ತಿ ಸಹಕಾರ ಸದಾ ಕೊರೊಂದಿತ್ತಿನ ಒಂಜಿ ವ್ಯಕ್ತಿ ಅರೆಗಿಲ ಎಂಕಲ್ಲ ಮಂದಿರದ ಹಿರಿಯ ಸದಸ್ಯರಾಯಿನ ಶ್ರೀಯುತ ಸುರೇಶ್ ನಾಯ್ಕ್ ಬತ್ತದು ಅರೆಗೆ ಪುಷ್ಪಗುಚ್ಛ ಶಾಲ್ನು ಪಾಡ್ದು ಗೌರವ ಮಲ್ಪೊಡು ಬಂದೆ ನರಡಕ್ಕೆ ಏನೊಂದಿಲ್ಲ.
ಧನ್ಯವಾದ. ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮಗೂ ಬೈದಿನ ಅತಿಥಿ ಶ್ರೀಯುತ ರವಿ ಸುವರ್ಣರು ಬತ್ತದ ರಡ್ಡು ಪಾತೆರಡು ಪಂದ್ಯನ ಎರಡು ವಿನಂತಿ ಮಲ್ತಂದಿಲ್ಲ. ಪ್ರಥಮವಾದ ವಿಷ್ಣುಮೂರ್ತಿ ದೇವರಿಗೆ ನಮನ ಮೆಚ್ಚನ ಮಲ್ತಂದು ಅಂಚನೆ ಯಾನ್ ನಮ್ಮದು ಬೈದಂತ ಜೈ ಭವಾನಿ ಶನೀಶ್ವರ ಮಂದಿರದ ದೇವರಿಗಳ ಯಾನ್ ಸ್ಮರಣೆ ಮಲ್ಪನೆ ಮಲ್ತದು ರಡ್ಡು ಪಾತ್ರಷ್ಟ ಪ್ರಾರಂಭ ಮಲ್ಪೆ ವೇದಿಕೆಡಿತ್ತಿರಂಚಿನ ಗಣ್ಯರೇ ಯಾನ್ ನನ್ನ ಪುದರ್ ಪಂಡ್ರೆ ಪೂಪುಜಿ ಪೂರಗುಲ ಎನ್ನ ಮಿತ್ರರು ಅಂಚನೆ ಬೈದಿನಿಂಚಿನ ಭಜನ ಒಂಜಿ ಸದ್ಭಕ್ತರೆ ಮಾತ್ರವತ್ತು ಕಲಾಭಿಮಾನಿಲೆ ಎನ್ನ ಬಂಧುಲೆ ಅಕ್ಕನ ಕೊಲೆ ಅಣ್ಣನ ಕೊಲೆ ಇನ್ನಿತ್ತ ಕಾರ್ಯಕ್ರಮ ಒಂಜಿ ಭಾರಿ ಲಾಯ್ಕಡು ಪೊರ್ಲದ ಒಂಜಿ ಕಾರ್ಯಕ್ರಮವನ್ನು ಪಾಡೊಂದಿರು ಒಂದು ಭಾಷಣ ಮಲ್ಪನ ಸಂದರ್ಭತ್ತು ಮಕ್ಕ ಇಂಕುಲು ಭಾಷಣ ಕರ್ಲತ್ತು ಅಂಚಾದು ಯಾನು ರಡ್ಡು ಶಬ್ದ ಪನ್ಪೆ ಹೆಚ್ಚಿನ ಅಂಶ ಯಾನು ಬಯ್ಯದ ಪೊರ್ತುಗಿಜ್ಜಿ ಬಯ್ಯದ ಪೊರ್ತುಡು ಈ ಕೆಲವರು ವಿನ್ ಆಪೇರು ಇಂಚಿನ ಕಾರ್ಯಕ್ರಮಗಳು ಕೆಲವರು ಸೋಪೇರು ನಾ ಅವಿರು ನಮ್ಮ ಮನಭೇದ ಮಲ್ಪಂದೆ ಮಾತೆರ್ಲ ಏರು ಮಾತ ನೆಟ್ಟು ಭಾಗವಹಿಸಿದರ ಅಗಲು ಪೂರ ಕೊಲ್ಲ ಗೆಲುವನ್ನು ಸಾಧಿಸೇರು ಪಂಪಿನ ಸಮಾಧಾನೋಡು ಖುಷಿಟ್ಟು ಮಾತೆರ್ಲ ಬಯ್ಯದನ್ನ ಪೊರ್ತು ಪೋಡು ಪನ್ಪ್ಲಕ್ಕ ಒಂಜಿ ರಡ್ಡು ಪಾತ್ರವನ್ನು ಪಂಡದು ಎನ್ನ ಈ ಪಾತ್ರವನ್ನು ಮುಗಿತಂದಲ್ಲೇ. ಶ್ರೀಯುತ ರವಿ ಸುವರ್ಣರು ಪಂಡೇರು ಆರು ಇನಿ ಅನಿವಾರ್ಯ ಅದು ಬತ್ತೀನಿ ಲೇಟ್ ಬತ್ತಂಡಲ್ಲ ಆರು ಬರ್ಪುಜಿಂದು ಪನೊಂತೀರ ಅವ್ರನ್ನ ಮಂದಿರದ ಅಲ್ಪ ಅವು ರಿನೋವೇಷನ್ ಅದು ಹೊಸತ್ತು ಜಾಗಡಾಗಲು ಅಲ್ಪ ಅವೇನು ಅವೇ ಜಾಗಡು ಮಲ್ತೊಂದುಲ್ಲೇರು ಆಂಡಲ ಅಲ್ಪ ಆರು ಬುಡ್ದು ನಮ್ಮ ಈ ಕಾರ್ಯಕ್ರಮಗೂ ಬತ್ತೇರು ಆರು ಪನಿಲಕ್ಕನೆ ಏರು ಭಾಗವಹಿಸ್ತೇರು ಅಗಲು ಮಾತೇರ್ಲ ವಿಜೇತೇರು ಐಕೆ ಏರ್ಲ ಬೇಜಾರು ಮಲ್ಪಂದೆ ಅವೇನು ನಮ್ಮ ಒಂಜಿ ಸ್ಪರ್ಧಾತ್ಮಕವಾದ ಗೆತನಂದೆ ಇಂಚಿನ ಒಂಜಿ ನಮ್ಮ ಕಾರ್ಯಕ್ರಮಗೂ ಸಪೋರ್ಟ್ ಮಲ್ಪೋಡು ಪನ್ಪಿನ ಒಂಜಿ ಎಡ್ಡೆ ವಾಕ್ಯನ ನಮ್ಮ ಕಾರ ಕೊರಿಯರು ಅರೆಗ್ಯಾನು ಧನ್ಯವಾದ ಬರಂದು ಇತ್ತೆ ಕುಡೊಂಜಿ ಅತಿಥಿ ಗಣ್ಯರಲ್ಲೇರು ನಮ್ಮೊಟ್ಟಿಗೂ ಶ್ರೀಯುತ ಹರೀಶ್ ಶೆಟ್ರು ಶ್ರೀಯುತ ರವಿ ಪೂಜಾರ್ಲುಲ್ಲೇರು ಆ ರಡ್ಡು ಪಾತೆರ ನೆಟ ದಿಯೋಡು ಪಂದ್ಯನ ರಡ ವಿನಂತಿ ಬಲ್ತಂದಲೆ. ವೇದಿಕೆ ಡುಕ್ಕುಲ್ದಿನ ಗಣ್ಯರೇ ಅಂಚಿನೆ ಮೂಲು ಸೇದಿನ ಎನ್ನ ಮೋಕ್ಯದ ಭಜನೆ ಭಕ್ತರೇ ನಿಖಲಿಗೆ ಮಾತೆರೆಗಳ ಎನ್ನ ಪ್ರೀತಿದ ವಂದನೆಯದು. ಇನಿ ಮಹಾವಿಷ್ಣು ಮಂದಿರದ ಸಚಿನೆನ್ನೆ ಬೊಕ್ಕ ಐತ ಪದಾಧಿಕಾರಿನಕಲು ಮಾತೆಲ್ಲ ಒಟ್ಟು ಸೇರಿದು ಮೂಲು ಒಂಜಿ ದಸರಾ ಭಜನಾ ಕಾಂಪಿಟೇಷನ್ ಆಯೋಜನೆ ಮಲ್ದೇರು ಒಂದು ನಮಕ್ ಮಾತೆರೆಗಳ ಒಂಜಿ ಹೆಮ್ಮೆದ ವಿಷಯ ಆದುಂಡು. ಮೂಲು ಬೈದಿನ ಮಾತೆರ್ಲ ಎಡ್ಡೆಡ್ಡೆ ಭಜನೆ ಪಂಡದು ಮಾತೆರ್ಲ ಈ ಕಾಂಪಿಟೇಷನ್ ಗೆಂದೋಡು ಪಂಡದು ಯಾನ್ ನಿಕ್ಲಿಡ ಮಾತೆರೆಗಳ ಪಂಡೊಂದು ಐತ ಒಟ್ಟುಗು ಈ ಇತ್ತದ ಜೋಕುಲೆಗಳ ಈ ಭಜನ ಒಂದೇನು ತಿಳುವಳಿಕೆ ಮಲ್ತು ಕೊಡ್ತನ ಈ ಮೊಕಲ್ನ ಒಂಜಿ ಈ ಮಂಡಲಿಗೆ ಯಾನು ಧನ್ಯವಾದ ಪಂಡೊಂದು ಎನ್ನ ರಡ್ಡು ಪಾತ್ರವನ್ನು ಯಾನು ಮುಗಿತಂದಲ್ಲ. ರವಿ ಪೂಜಾರ್ಲ ಪೂರ ತಂಡೋಗ್ಲ ಒಂಜಿ ಶುಭಾಶಯನ ಕೊರಿಯರು ಮಾತೆರ್ಲ ಸ್ಪರ್ಧೆಡು ಎಡ್ಡೆ ರೀತಿಡು ನಿಗಲು ಭಾಗವಹಿಸೋಡು ಅಂಚೆನೆ ಗೆಂದು ನಂಚಿತ್ತಿನ ಒಂಜಿ ಸ್ಪರ್ಧೆನ ನಿಗಲು ದಿಯೋಡು ಪನ್ಪಿನ ಒಂಜಿ ಎಡ್ಡೆ ವಾಕ್ಯನ ಕೊರಿಯರು ಅರೆಗಿಲ ಧನ್ಯವಾದ ಪನೊಂದು. ಶ್ರೀ ಜಗದಾಂಬ ಮಂದಿರದ ಗೌರವ ಅಧ್ಯಕ್ಷರಾಯಿನ ಶ್ರೀಯುತ ಹರೀಶ್ ಡಿ ಶೆಟ್ಟಿ ಬತ್ತದ ರಡ್ಡು ಪಾತೆರನಾರು ಪನೋಡು ಪಂದ್ಯನ ರಡ ವಿನಂತಿ ಮಲ್ತಂದಲ್ಲ. ವಿಷ್ಣುಮೂರ್ತಿ ಮಹಾವಿಷ್ಣುಮೂರ್ತಿ ಮಂದಿರ ಆಕಲು ಆ್ಯಕ್ಚುಲಿ ಭಜನೆ ದಾಸರ ಭಜನ ಅವೇ ಕಾಂಪಿಟೇಷನ್ ದೀತೆರ ಭಾರಿ ಸಂತೋಷದ ಕೆಲಸ ಇಟ್ಲ ಪಕ್ಕ ಜೋಕುಲ್ನ ಪನ್ನಾಗ ಭಾರಿ ಕಮ್ಮಿ ಹಂಗಲ್ಲ ಡೋಂಬುಲ್ ಜೋಪಿನಿ 22 ವರ್ಷ ಜೋಕುಲಿನ ಮುಗಲ್ ಅವು ಭಜನೆ ರೀತಿನ ಭಾರಿ ಖುಷಿ ಆತನೆ ಹೆಂಗೆ ಭಾರಿ ಸಂತೋಷ ಆಗ್ತೀನಿ ಅವು ಆತನ ಭಜನೆ ಬನ್ನಾಗ ದಾಯ ಗೊತ್ತು ನಮ್ಮ ಈ ಕಲಿಗೋಡು ದೇವರನ್ನು ನಮ್ಮ ಒಲಿವಿನ ಅವೇ ಒಂಜಿ ಕೆಲಸಕ್ಕೆ ಭಜನೆಗೆ ಭಾರಿ ಅಡ್ಡೆಗೆ
ದುಂಬು ನಮ್ಮ ಊರುಡ ನಮ್ಮ ಇಂಚಿನ ಪ್ರತಿಯೊಂದು ಇಲ್ಲಾಡ್ಲ ಒಂದು 7 ಗಂಟೆ ಪ್ರತಿ ಬಗ್ಗೆ ಎಲ್ಲಿ ಪುಣ್ಯ ಇಂಕುಲ್ಪ ಪೂರ ಇಲ್ಲಾಡ ಭಜನೆ ಅವೊಂದಿತ್ತು ಇತ್ತೆ ಊರು ಕೊಂಡ ಊರ್ಲ ಭಜನೆ ಆಪುಜಿ ಇತ್ತೆ ಹೆಚ್ಚ ನಮ್ಮ ಬಾಂಬೆ ಡೋಂಬುಲಿ ಒಂದು ಹಿಂದಿಟ್ಟು ನಮ್ಮ ಸಂಘ ಸಂಸ್ಥೆ ಅವತ್ತು ನಮ್ಮ ಮಂದಿರೋಡು ಪ್ರತಿ ನೆಟ್ಲ ಭಜನೆ ನಡ್ಕೊಂಡುಂಡು ಅಂಚ ಅವತ್ತು ಮಕ್ಕಳಿಗೆ ನಮ್ಮ ಶ್ರೀ ಮಹಾವಿಷ್ಣು ಮಂದಿರದ ನಾನು ಎಡ್ಡೆಡ್ಡೆ ಕೆಲಸ ಮಲ್ಪೋಡು ಒಂದು ಅಕ್ಲಿಗ ನಮ್ಮನಿಗೆ ನಾವು ವಿಷ್ಣುಮೂರ್ತಿ ದೇವರು ಎಂಗ್ಲ ಜಗದ ಮಂದಿರ ಅದೇ ಕಟ್ಟಿಲ್ದ ದೇವಿ ಅಪ್ಪೆ ಹುಡ್ಕೊಂಡು ಎಡ್ಡೆ ಕೆಲಸ ಶಕ್ತಿ ಕೊರಡು ಬಂದು ಎನ್ನರೆಡ್ಡೆ ಪಾತ್ರ ಮುಗಿಬೋದು. ಶ್ರೀತ ಹರೀಶ್ ಶೆಟ್ರು ಪಂಡೇರು ದುಂಬು ಪ್ರತಿ ಒಂಜಿ ಇಲ್ಲಡ್ಲ ಭಜನೆ ಆವಂದಿತ್ತನು ದಾಯ ಪನ್ನಗ ಬಯ್ಯದ ಪೊರ್ತುಡು ನಮ್ಮ ಬತ್ತಿ ಪಾಡ್ದು ಭಜನೆ ಮಲ್ಪೋಡು ಈಜಿಂಡ ಮನಸ್ಸು ಕೊರೊಂತುಜೇರು ಅಂಚಿನ ಪೊರ್ತು ಅಲ್ಪ ಇತ್ತಂಡು ಆಂಡ ಇನಿ ಬೊಂಬಾಯಿಡು ನಮ್ಮ ಹೆಮ್ಮೆಡು ಪನೊಲಿ ಊರುರ್ದು ಜಾಸ್ತಿ ನಮ್ಮ ಧಾರ್ಮಿಕ ಕಾರ್ಯಕ್ರಮನು ಬೊಂಬಾಯ್ದವರು ನಮ್ಮ ಮಲ್ತೊಂದಿಲ್ಲ ಆ ಭಕ್ತಿ ಇತ್ತಂಡ ಮಾತ್ರ ತುಳು ಕನ್ನಡಿಗರಡ ಬೊಂಬಾಯಿಡು ಎಂಕಲು ಊರುಡು ನಮ್ಮ ಪೋಪ ಆಂಡ ಊರುಡು ಅಂಚಿನ ಒಂಜಿ ಭಕ್ತಿ ಒಲ್ಪಲ ತೋಜಿಜಿ ಬರ್ಪೇರು ವನಸದ ಪೊರ್ತುಗೆ ಬರ್ಪೇರು ಒಲ್ಪಲ ಶನಿಕತೆ ಒಪ್ಪಡು ಶನಿಕತೆ ಕೇಂದ್ರೆಗೆ ಖಾಲಿ ಏರು ಆಯೋಜನೆ ಬಲ್ದಿರ ಆಗಲು ಮಾತ್ರ 4 ಜನ ಒಪ್ಪುವೇರು 12 ಗಂಟೆಗೆ ವನಸದ ಪೊರ್ತುಡು ಬತ್ತೆರಡ ಮನಸ್ಸು ಮಲ್ಪುವೇರು ಬೊಕ್ಕ ಅವಳು ಏರ್ಲ ಒಪ್ಪುಜೇರು ಬೊಕ್ಕ ಬತ್ತೆರಡ ಮಂಗಳ ಆರತಿ ದದ ಆಂಡ ನಮ್ಮ ಒಂದೊಂಜಿ ಮಾಯಾನಗರಿಡು ಅಲ್ಪಲ್ಪ ಭಜನಾ ಮಂಡಳಿ ಅಲ್ಪಲ್ಪ ದೇವಸ್ಥಾನ ಅಲ್ಪಲ್ಪ ಕನ್ನಡ ಸಂಘ ಸಂಸ್ಥೆ ಪ್ರತಿ ಒಂಜಿ ಈ ಸಂಘ ಸಂಸ್ಥೆ ಆವಡು ದೇವಸ್ಥಾನ ಆವಡು 12 ತಿಂಗಳು 12 ಕಾರ್ಯಕ್ರಮ ಒಂಜಿ ಮಲ್ಪುನಂಚಿತ್ತಿನ ತುಳು ಕನ್ನಡಿತ್ತಡ ಅವು ಮಹಾರಾಷ್ಟ್ರದ ಈ ಮಾಯಾನಗರಡಿಂದ ಪನರೆ ಬಾರಿ ಒಂಜಿ ಹೆಮ್ಮೆ ಹಾಕೊಂಡು ಅಂಚನೆ ಇನಿ ಕೂಡ ಒಂಜಿ ನಮ್ಮ ಅತಿಥಿ ಗಣ್ಯರು ಶ್ರೀಯುತ ಪ್ರಭಾಕರ್ ಶೆಟ್ರು ಉಲ್ಲೇರು ಆರ್ಲ ಒಂಜಿ 2 ಪಾತೆರ ನೆಟ ಎಂಕಲೆ ದುರ್ದಿಯೋಡು ಪಂದ್ಯನ 2 ವಿನಂತಿ ಮಲ್ತೊಂದಿಲ್ಲ. ವೇದಿಕೆ ಹಿಡ್ದಿನ ಗಣ್ಯರೇ ಬೊಕ್ಕ ಎದುರಿಡ್ತಿನ ಪೂರಾ ಭಜನಾ ಮಂಡಳಿಗೆ ಬೊಕ್ಕ ಸೇರಿದಿನ ಸಭಿಕರಿಗೆ ಎನ್ನ ನಮಸ್ಕಾರ. ಮುಂಬ್ರ ಮಿತ್ರ ಭಜನಾ ಮಂಡಳಿಡು ಒಂಜಿ ಎಡ್ಡೆ ಟೀಮ್ ಉಂಡು ಭಜನೆದ ಅಗುಲ್ಲ ಮಸ್ತ್ ಕೊಡ್ಡಿ ಕಾಂಪಿಟೇಷನ್ಲ ಮಲ್ತಿತ್ತೇರು ಮಸ್ತ್ ಕೊಡ್ಡಿ ಭಜನೆ ದೇವಸ್ಥಾನದವ್ಲು ಪೂಜೆ ಎತ್ತಂಡು ಅವಲ್ಲ ಭಜನೆ ಪುರ ಮಲ್ತೊಂತೇರಿ ಅಂತೂ ಅಂತೆ ಒಕ್ಕ ಮತ್ಸದ ಮಾಡಿಂಚೆ ಆಗಲ್ಲ ಮಂಡಳಿ ಎಡ್ಡೆ ಕೆಲಸ ಮಲ್ಪನೆ ಅಂತೂ ಅಂತೆ ಒಕ್ಕ ನಮ್ಮ ಕರ್ನಾಟಕ ಸಂಘಡ್ಲ ಪ್ರತಿ ವರ್ಷ ಕಾಂಪಿಟೇಷನ್ ದಿವಂದುತ್ತೆ ಅಂಕಲು ಐಟ್ಲ ಪಾರ್ಟಿಸಿಪೇಟ್ ಮಲ್ತೊಂತೇರು ಅಗಲು ಅಂಡ ಇಟ್ಟು ಫಸ್ಟ್ ಪ್ರೈಸ್ ಬರ್ಪುಣಿಂದೆ ಆಯ್ತು ಕಾಂಪಿಟೇಷನ್ ಮಲ್ಪನಾಗಲು ಅಂಡ ಪಾರ್ಟಿಸಿಪೇಟ್ ಮಲ್ಪನ ಮುಖ್ಯ ಒಂಜಿ ಉದ್ದೇಶ ಅಂದು ಅಗಲು ಪಾರ್ಟಿಸಿಪೇಟ್ ಮಲ್ತೊಂತೇರು ಅಂಚೆನೆ ನಮ್ಮಲ್ಲಿ ಅಂಚೆನೆ ಗೆಂದು ಅಂದೇ ಉಂದ ತಂಡ ಸಾಧನೆ ಗೆಂದುನ ಒಂಜಿ ಬೋರ್ಡು ಅಂಡ ಮಾತೆರ್ಲ ಗೆಂದರ ಸಾಧ್ಯ ಇಜ್ಜಿ ಅಂಡ ಗೆಂದು ಜಿಲ್ಲ ಇತ್ತಲ್ಲ ಬೇಜಾರು ಮಲ್ಪಂದೆ ಮಾತೆರ್ಲ ಕೊರ್ಲುಡು ಭಜನೆ ಅದ ಇದೇನು ನಡತು ಕೊರಡುಂದು ಯಾನು ಕೇನೋವೆ ಒಕ್ಕ ಮುಂಬ್ರ ಮಿತ್ರ ಭಜನಾ ಮಂಡಳಿಗೆ ಒಕ್ಕ ಸೇರ್ದಿನ ಪೂರ ಭಜನಾ ಮಂಡಳಿಗಳ ಎನ್ನ ಅಭಿನಂದನೆ ಮಾಡಿದು ಎನ್ನ 2 ಬಾಚ. ಶ್ರೀಯುತ ಪ್ರಭಾಕರ್ ಶೆಟ್ರು ಪಾತೇರ್ನು ಕಮ್ಮಿ ನಮಕೊಂಜಿನ ಯಾರು ಪಾತೇರ ಕೇನ್ನ ನಮಕ್ ಭಾಗ್ಯ ತಿಕ್ಕಂಡು ಅರಂಜಿ ಮಸ್ತ್ ಹೆಮ್ಮೆ ನಮ್ಮ ಸಂಸ್ಥೆದ ಅವತ್ತಂದು ಆಗಲು ಕರ್ನಾಟಕ ಸಂಘಡು ಕೆಲವು ವರ್ಷದಿಂಚಿ ಭಜನಾ ಸ್ಪರ್ಧೆನ ಮಲ್ತೊಂದುಲ್ಲೇರು ನೆಟೆ ನಮ್ಮ ಮಂದಿರದಾಗಲ್ಲ ಅಲ್ಪ ಎಂಕಲು ಭಾಗವಹಿಸೋದು ಎಂಕಲು ಪ್ರಶಸ್ತಿನ ಅಲ್ಪ ಗೆಂದದ ಪನ್ಪಿನ ಒಂಜಿ ಎಂಕಲೆಗೆ ಅಭಿಮಾನ ಉಂಡು. ಇತ್ತ ಎಂಕಲು ಭಜನಾ ತಂಡದ ಪ್ರತಿ ಒಂಜಿ ತಂಡದ ಒಂಜಿ ಸದಸ್ಯರು ನೆಟ ಜೋಕುಲು ಬಲೆ ಒರಿಯರಿ ಪ್ರತಿ ಒಂಜಿ ಟೀಮ್ದ ಪ್ರತಿ ಒಂಜೊಂಜಿ ಜೋಕುಲು ವೇದಿಕೆಗೆ ಬರ್ತದೆ. ಇತ್ತ ಎಂಕಲು ಆಯ್ತಾ ಚಿಟ್ಟಿನ ಗೆಪ್ಪುವ ಎಂಚ ನಂಬರ್ ಬರ್ಪುಣಂದು ಎಂಕಲು ನೆಟ ಗೆಪ್ಪರಲ್ಲ ಪೂರ ಟೀಮ್ದ ಪ್ರತಿ ಒಂಜೊಂಜಿ ಜೋಕುಲು ವೇದಿಕೆಗೆ ಬರೋಡು ಪಂದಣಿಗಳ ವಿನಂತಿ ಮಲ್ತೊಂದಲ್ಲ. ಒಂಜೊಂಜಿ ಜೋಕುಲು ಪ್ರತಿ ತಂಡೋಡು ಒಂಜಿ ಜೋಕುಲು
ನೆಟೆ ಬರಿ ಹಾಂ ಬಲಿ ಬಲಿ ನೆಟೆಲ್ಲ ಬರಲ್ಲ ಒಂದಿಲ್ಲ ಇಂಜ ಒಂದಿಲ್ಲ ಅತಿಥಿ ಗಣ್ಯರು ಒಂಜಿ ಚಿಟ್ಟಿನ ಅಗಲಿ ಆಗಲಿ ಒಂಜೊಂಜಿ ಗಿಪ್ಪುಲೆ ಪ್ರತಿ ಒಂಜಿ ಹಾಂ ಹಾಂ ಹತ್ತೇನೋ ಸ್ವಲ್ಪ ಜರ ಹಾಂ ಆರು ಮಲ್ಪೇರ ಚಿಟ್ಟಿನ ಅಲ್ಪ ಕೌಂಟರ್ ಉಂಡು ಅಲ್ಪ ಕೊರ್ಲೆ ಪೋಲಿ ಬಾ ಇತ್ತ ಎಂಕಲು ಅಧ್ಯಕ್ಷರನ್ನ ಭಾಷಣ ಶ್ರೀಯುತ ಮಂದಿರದ ಅಧ್ಯಕ್ಷರಾಯನ ಶ್ರೀಯುತ ಇಂದುಶೇಖರ್ ಸುವರ್ಣರು ಎರಡು ಪಾತೆರಡು ಬಂದಕ್ಕೆ ಏನಂದ್ರು ಹಲೋ ಇನ್ನಿತ ಈ ದಾಸರ ಕಾರ್ಯಕ್ರಮ ಬೈದಿನ ಮುಖ್ಯ ಅತಿಥಿ ಗಣ್ಯರೇ ಅಂಚಡಿತ್ತಿನ ವೇದಿಕೆದ ಗಣ್ಯರೇ ಅಂಚನೆ ಸೇರಿದಿನ ಮಾತ ಭಕ್ತಾಭಿಮಾನಿಗಳೇ ಅಂಚೆ ಜಡ್ಜ್ನಕಲೆ ಅಂಚನೆ ಮಾತ ಭಜನ ರಸಿಕೆಯರೇ ನಿಗಲೆ ಮಾತ ತುಂಬುರದೇರು ಸ್ವಾಗತ ಮಲ್ತೊಂದು ಇನ್ನು ದಾಲೆ ಜಾಸ್ತಿ ಇತ್ತದ ಪ್ರೋಗ್ರಾಮ್ ಪಾತೆರ ಬಜ್ಜಿ ಆಲ್ರೆಡಿ ಗಂಟೆ ಇದರದ್ದು ಚಾಲ ತೊಡು ಪ್ರೋಗ್ರಾಮ್ ಅಂಚೆ ಅದು ಪನಗ ಬೈದಿನ ಕಡೆಗೆ ಏನು ಮಾತ್ರ ಪುರ ಧನ್ಯವಾದ ಕೊರೊಂದು ನನ್ನದ ಮುಕ್ತಾಯದ ಕಾರ್ಯಕ್ರಮ ಮಲ್ಪ ಕೊರೋಡು ಬಂದು ನಾನು ಸೆಕ್ರೆಟರಿ ವಿನಂತಿಗಳು ಸಭಾ ಕಾರ್ಯಕ್ರಮ ಎಂಕಲು ಆಯ್ನಕ್ಕನೆ ಅಲ್ಪ ವನಸದ ವ್ಯವಸ್ಥೆನ ಎಂಕಲು ಮಲ್ದ ಮಾತ ಅಗಲ ಅಲ್ಪ ವನಸ್ ಮಲ್ತದೆ ಎಂಕಲ್ ಬಕ್ಕ ಭಜನೆ ಕಾರ್ಯಕ್ರಮಗೂ ಸ್ಪರ್ಧೆಗೆ ಚಾಲನೆಯನ್ನು ಕೊರೊಂದಿಲ್ಲ ಇನ್ನು ತಾಯಿ ಉದ್ಘಾಟನಾ ಬೊಕ್ಕ ದೀಪ ಪ್ರಜ್ವಲನ ಕಾರ್ಯಕ್ರಮಗೂ ಬೈದಿನ ಎಂಕಲ ಮಂದಿರದ ಅಧ್ಯಕ್ಷರಿಗೆ ಯಾನು ಪ್ರಥಮವಾಗಿ ಧನ್ಯವಾದನು ಸಮರ್ಪಣೆ ಮಲ್ತೊಂದಿಲ್ಲ ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಯಾದ ಬೈದಿನ ಶ್ರೀಯುತ ರವಿ ಸುವರ್ಣ ಮೆರೆಗ್ಲ ಈಗ ಯಾನು ಧನ್ಯವಾದನು ಪನೊಂದು ಅಂಚನೆ ಅತಿಥಿ ಗಣ್ಯರಾದ ಬೈದಿನ ಶ್ರೀಯುತ ಹರೀಶ್ ಡಿ ಶೆಟ್ಟಿ ಮೆರೆಗ್ಲ ಯಾನು ಧನ್ಯವಾದನು ಗರೊಂದು ಅಂಚನೆ ಕುಡೊಂಜಿ ಅತಿಥಿ ಗಣ್ಯರು ಶ್ರೀಯುತ ಪ್ರಭಾಕರ್ ಶೆಟ್ಟಿ ಮೆರೆಗ್ಲ ಯಾನು ಧನ್ಯವಾದನು ಪನೊಂದು ಅಂಚನೆ ಕುಡೊಂಜಿ ಅತಿಥಿ ಗಣ್ಯರು ಶ್ರೀಯುತ ಮನೋಹರ್ ಮೆಂಡನ್ ಮೆರೆಗ್ಲ ಯಾನು ಧನ್ಯವಾದನು ಪನೊಂದು ಅಂಚನೆ ಅತಿಥಿ ಗಣ್ಯರಾದ ಬೈದಿನ ಶ್ರೀಯುತ ರವಿ ಪೂಜಾರ್ಲು ಮೆರೆಗ್ಲ ಯಾನು ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು ಎಂಗಲ್ಲ ಮಂದಿರದ ಗೌರವ ಅಧ್ಯಕ್ಷರಾಯನ ಶ್ರೀಯುತ ನಿತಿನ್ ಪ್ರಕಾಶ್ ಪುತ್ರನ್ ಅಂಚನೆ ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷ ಆಯ್ನ ಸವಿತಾ ಸಾಲಿಯನ್ ಅಂಚನೆ ಬೈದಿನ ಎಂಗಲ್ಲ ಸರ್ವ ಭಜನಾ ಪ್ರಿಯರು ಮಾತೆರೆಗ್ಲ ಯಾನು ಒಂಜೇ ವಾಕ್ಯಡು ಧನ್ಯವಾದನು ಸಮರ್ಪಣೆ ಮಲ್ತಂದು ಈ ಕಾರ್ಯಕ್ರಮ ಎಂಕಲು ಮುಕ್ತಾಯ ಮಲ್ತೊಂದಿಲ್ಲ
ಸ್ಪರ್ಧೆಗೂ ಚಾಲನೆ ಕೊರೊಂದುಲ್ಲ. ಭಜನಾ ಸ್ಪರ್ಧೆಗೆ ಭಾಗಿಯಾರ ಬೈದಿನ ಸರ್ವ ತಂಡದ ಕಳ್ಳ ವಿನಂತಿ ಪನ್ನಗ ಭಜನದ ನಿಯಮನು ಕ್ರಮಟು ಪಾಲನೆ ಬಲ್ಪಡೊಂದು ಎಂಕಲು ವಿನಂತಿ ಮಲ್ತೊಂದುಲ್ಲ. 15 ನಿಮಿಷದ ಕಾಲಾವಕಾಶ ಎಂಕಲು ಕೊಡ್ದುಲ್ಲ. ಮೂಜಿ ಭಜನೆನು ಅಕಲು 15 ಮಿನಿಟ್ ಪಣೊಲಿ ಐಟ್ ಕೇವಲ ದಾಸ ಶ್ರೇಷ್ಠರ್ನ ಭಜನೆನು ಅಕಲು ಪಂಡ್ರೆ ಎಂಕಲಿಗೆ ಅವಕಾಶ ಅಂಚನೆ ಭಜಕೆರಾದು ವರ್ಮಜನಲ ಅಕಲು ವಯೋಮಿತಿ 22 ವರ್ಷದ ತೀರ್ಥಕ್ಲುಪ್ಪಡು ಅಂಚನೆ ಹಾರ್ಮನಿ ತಬ್ಲಿಗೆ ಇಂಕ್ಲದಾಲ ಅಲ್ಪ ವಯೋಮಿತಿನ ಕೊಡ್ತುಜ ತಬುಲ ಹಾರ್ಮನಿ ಬಕ್ಕ ತಾಳನು ಬಿಡ್ದು ಅಕಲು ಬೇತೆದಾಲ ಪರಿಕರನು ಅಲ್ಪ ಉಪಯೋಗ ಮಲ್ಪುನಂಚ ಇಜ್ಜಿ ಅಂಚಾದ ಇತ್ತ ಇಂಕಲು ಕೆಲವೇ ನಿಮಿಷಡು ಭಜನೆ ಸ್ಪರ್ಧೆಗೂ ಚಾಲನೆ ಕೊರೊಂದುಲ್ಲ. ದಯಮಲ್ತದು ಸೇರ್ದಿನ ಮಾತೇರ್ಲ ಅಕಲಕಲ ಸ್ಥಾನಡು ಕುಲ್ದು ಎಂಕಲಿಗೂ ಸಂಪೂರ್ಣವಾದ ಸಹಕಾರ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಇತ್ತ ಕೆಲವೇ ನಿಮಿಷಡು ಎಂಕಲು ಸ್ಪರ್ಧೆಗೂ ಚಾಲನೆ ಮಲ್ಪೊಂದುಲ್ಲ. ಮುಂಬ್ರಾ ಮಿತ್ರ ಭಜನಾ ಮಂಡಳಿ ಸಂಚಾಲಕತ್ವದ ಶ್ರೀ ಮಹಾವಿಷ್ಣು ಭಜನಾ ಮಂದಿರದ 2023 ವರ್ಷದ ದಾಸರ ಭಜನೆಗೆ ಎಂಕಲು ಇತ್ತ ಚಾಲನೆ ಕೊರ್ಪಿನ ಸಂದರ್ಭಡು ಎಂಕಲಿಗೂ ದೀಪ ಉದಿಪನೆ ಮಲ್ತಿನ್ಮ ಸರ್ವ ಅತಿರಿಗಣ್ಣಿಗೆ ಪುನರಪಿ ಧನ್ಯವಾದನು ಕೊಡ್ದು ಸ್ಪರ್ಧೆಗೆ ಬೈದಿನ ಸರ್ವ ತಂಡದ ಕಲಿನ ಸ್ವಾಗತ ಮಲ್ತೊಂದು ಅಂಚಿನಿ ಭಜ ಕಲಾ ರಸಿಕರನೆ ಎಂಕಲು ಮಂಡಲದ ಪರವಾದ ಪುನರಪಿ ಅಕಲಿನ ಸ್ವಾಗತ ಮಲ್ತೊಂದು ಇನಿತ ದಿನೊಟು ಲಜ್ಜೆ ಬುಡ್ದು ಗೆಜ್ಜೆ ಕಟ್ಟದು ಲಕ್ಷಣ ಗೀತೆ ಸಂಗೀತನು ಸಂಯೋಜನೆ ಮಲ್ತದು ಸಮಾಜ ಪರ ನಮ್ಮ ಜೀವನಗೂ ನೀತಿ ಪಾಠನು ತಮ್ಮ ಸಾಹಿತ್ಯದ ಮುಖಾಂತರ ಲೋಕಗೂ ತೆರಿಪಯನ ದಾಸ ಶ್ರೇಷ್ಠರ್ನ ಸ್ಪರ್ಧೆಗೆ ಕೊರೊಂದುಲ್ಲ ಎಂಕಲು ಇನ್ನಿತ ದಿನಟು ಜೋಕುಲು ಉತ್ಸಾಹೋಡು ಬರ್ಪಿನ ಅಕಲಿಗೆ ಮಾತೆರ್ಲ ಹಿರಿಯರಾದಿತ್ತಿನ ನಮ್ಮ ಪ್ರೋತ್ಸಾಹನ ಕೊರ್ದು ಪಾರಂಪರಿಕ ಶೈಲಿಡು ಎಂಕಲು ಅಕಲಿನ ಪ್ರಥಮ ತಂಡ ತೀರ್ಪುಗಾರರು ಗಮನ ಮಲ್ಪಡು ಪ್ರಥಮ 1 ನಂಬರ್ದ ತಂಡ 1 ನಂಬರ್ದ ತಂಡ ಇತ್ತ ವೇದಿಕೆಗೆ ಬರಂದುಲ್ಲ. ದಯಮಲ್ತದು ಅಕಲಿನ ಮಂಡಳಿದ ಸದಸ್ಯರು ಪಾರಂಪರಿಕ ಶೈಲಿಡು ಸ್ವಾಗತ ಮಲ್ಪಡೊಂದು ಕೇನೊಂದುಲ್ಲ.
ಸ್ವಾಗತ ಒಂಜಿ ನಂಬರ್ದ ತಂಡಗು ದಯಮಲ್ತದು ನಿಖಿಲ್ ಅಲ್ಪ ಪರಿಕರನು ಸಂಯೋಗ ಮಲ್ಪರೆ ಮೂಜೇಡ್ದು 4 ನಿಮಿಷದ ಕಾಲಾವಕಾಶ ಗೆತನೋಡು ಬಂದು ವಿನಂತಿ ಮಲ್ತೊಂದು ಆಯ್ನಾತು ಬೇಗ ನಿಖಿಲ್ ಸ್ಪರ್ಧೆಗೆ ಚಾಲನೆ ಕೊರ್ರೆ ಎಂಕಲಿಗೆ ಸಹಕಾರ ಕೊನಡುಂದು ಮಂಡಳಿದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ನಿಖಲ ಪರಿಕರಣೆ ಸಂಯೋಜನೆ ಬೊಕ್ಕ ಎಂಕಲಿಗೆ ನೆಟ್ಟ ತೆರಿಪಾವಡು ನಿಖಲು ನೆಟ್ಟ ತೆರಿಪಾಯಿ ಬೊಕ್ಕ ನಿಖಲ 15 ನಿಮಿಷದ ಕಾಲಾವಕಾಶ ಸ್ಟಾರ್ಟ್ ಆಪುಡು. Hello, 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 hello. Hello, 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 hello. Hello, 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 hello. ಕಾವದೈವವು ನೀನೇ ಕೊಲುವ ದೈವವು ನೀನೇ ಕೈವಲ್ಯ ಫಲದಾತ ಕೇಶವನು ನೀನೇ रा
ಸಗಮದನಿ ಸಾ ಸಗಮದನಿ ಸಾ ಸಗಮದನಿ ಸಾ ಎಂದೆಂದು ನಿನ್ನ ಪಾದವಿಗತಿಯನಗೆ ಗೋವಿಂದ ಬಾರಯ್ಯ ಎನ್ನ ಹೃದಯ ಮಂದಿರಕ್ಕೆ ಎಂದೆಂದು ನಿನ್ನ ಪಾದವಿಗತಿಯನಗೆ ಗೋವಿಂದ ಬಾರಯ್ಯ ಎನ್ನ ಹೃದಯ ಮಂದಿರಕ್ಕೆ ಎಂದೆಂದು ನಿನ್ನ ಪಾದವಿಗತಿಯನಗೆ ಗೋವಿಂದ ಬಾರಯ್ಯ ಎನ್ನ ಹೃದಯ ಮಂದಿರಕ್ಕೆ ಎಂದೆಂದು ನಿನ್ನ ಪಾದವಿಗತಿಯನಗೆ ಮೊದಲಿಂದ ಬರಬಾರದೆ ನಾ ಬಂದೆ ಮೊದಲಿಂದ ಬರಬಾರದೆ ನಾ ಬಂದೆ ಇದರಿಂದ ಗೆದ್ದು ಪೋಪುದು ಕಾಣೆ ಮುಂದೆ ಇದರಿಂದ ಗೆದ್ದು ಪೋಪುದು ಕಾಣೆ ಮುಂದೆ ತುದಿ ಮೊದಲಿಲ್ಲದೆ ಪರರಿಂದ ನೊಂದೆ ತುದಿ ಮೊದಲಿಲ್ಲದೆ ಪರರಿಂದ ನೊಂದೆ ಪದುಮನಾಭನೆ ತಪ್ಪು ಕ್ಷಮೆ ಮಾಡು ತಂದೆ ಪದುಮನಾಭ
ಸುಖವನ್ನೇ ಪಡೆಯಿ ಎಂದೆಂದು ಆನಂದ ಸುಖವನ್ನೇ ಪಡೆಯಿ ಎಂದೆಂದು ನಿನ್ನ ಪಾದವೇ ಗತಿಯನಗೆ ಗೋವಿಂದ ಬಾರಯ್ಯ ಎನ್ನ ಹೃದಯ ಮಂದಿರಗೆ ಎಂದೆಂದು ನಿನ್ನ ಪಾದವೇ ಗತಿಯನಗೆ ಗೋವಿಂದ ಹರಿ ಹರಿ ಗೋಪಾಲ ಹರಿ ಹರಿ ಗೋವಿಂದ ಹರಿ ಹರಿ ಗೋಪಾಲ ಹರಿ ಗೋವಿಂದ ಹರಿ ಹರಿ ಗೋಪಾಲ ಹರಿ ಹರಿ ಗೋವಿಂದ
ತಂಡ ಒಂಜಿ ಮೊಕಲಿಗೆ ಎಂಕಲಿಗೆ ಧನ್ಯವಾದ ಕೊರಂದು ತೀರ್ಪುಗಾರರ ಗಮನಗೂ ಇತ್ತ ಎಂಕಲು ತಂಡ ರಡ್ನಿ ತಂಡನು ಸ್ಟೇಜ್ನ ಮಿತ್ತಲು ಎತ್ತೊಂದುಲ್ಲ ದಯಮಲ್ತದ ರಡ್ನಿ ತಂಡದಾಕಲು ಸ್ಟೇಜಿಗೆ ಬರಡೊಂದು ವಿನಂತಿ. ನಾಲ್ಕು ನಿಮಿಷದ ಕಾಲಾವಕಾಶವನ್ನು ಗೆತಂದು ನಿಕಲ ಸಲಕರಣೆ ಅಲ್ಪ ಸಂಯೋಜನೆ ಮಲ್ತದು ಆಯ್ನ ಹತ್ತದು ಬೇಗ ಭಜನೆಗೆ ಚಾಲನೆ ಕೊರಡೊಂದು ವಿನಂತಿ.
ಗಂಗದಿ ಸಕಲತಿ ತಂಗಳ ಫಲವಿದು ಹರಿಯ ನಾಮ ಗಂಗದಿ ಜನರಿಗೆ ಮಂಗಲ ಫಲವಿದು ಹರಿಯ ನಾಮ ಗಂಗಾದಿ ಸಕಲತಿ ತಂಗಳ ಫಲವಿದು
ಯಶೋದೆ ಲಾಲಿಸಿದಳು ಮಗನ ಬಾಲಕನಿಗೆ ಹಾಲು ಮೊಸರ ನೀವೇ ಬಾಲಕನಿಗೆ ಹಾಳು ಮೊಸರ ನೀವೇ ನೀನೆಂದಲಿ ತನ್ನ ತೋಳ್ ಮೇಲೆ ಮಲಗೆಂದು ನೀನೆಂದಲಿ ತನ್ನ ತೋಳ್ ಮೇಲೆ ಮಲಗೆಂದು ಲಾಲಿಸಿದಳು ಮಗನ ಯಶೋದೆ ಲಾಲಿಸಿದಳು ಮಗನ ಯಶೋದೆ ಲಾಲಿಸಿದಳು ಮಗನ ಯಶೋದೆ ಲಾಲಿಸಿದಳು ಮಗನ ಯಶೋದೆ ಲಾಲಿಸಿದಳು ಮಗನ ಮುಗುಳು ನಗೆಯಿಂದ ಮುದ್ದು ತಾತಾರೆಂದು ಜಗದೊಡೆಯನ ಶ್ರೀ ಪುರಂದರ ವಿಠಲನ ಜಗದೊಡೆಯನ ಶ್ರೀ ಪುರಂದರ ವಿಠಲನ ಲಾಲಿಸಿದಳು ಮಗನ ಯಶೋದೆ ಲಾಲಿಸಿದಳು ಮಗನ ಯಶೋದೆ ಲಾಲಿಸಿದಳು ಮಗನ ಯಶೋದೆ ಲಾಲಿಸಿದಳು ಮಗನ ಯಶೋದೆ ಲಾಲಿಸಿದಳು ಮಗನ ಏನು ಧನ್ಯಳೋ ಲಕ್ಷ್ಮಿ ಎಂಥ ಮಾನ್ಯಳೋ ಏನು ಧನ್ಯಳೋ ಲಕ್ಷ್ಮಿ ಎಂಥ ಮಾನ್ಯಳೋ ಸಾನುರಾಗದಿಂದ ಹರಿಯ ತಾನೇ ಸೇವೆ ಮಾಡುತ್ತಿಹಳು ಸಾನುರಾಗದಿಂದ ಹರಿಯ ತಾನೇ ಸೇವೆ ಮಾಡುತ್ತಿಹಳು ಏನು ಧನ್ಯಳೋ ಲಕ್ಷ್ಮಿ ಎಂಥ ಮಾನ್ಯಳೋ ಆ ಕೋಟಿ ಕೋಟಿ ವೃತ್ಯವಿರಳು ಆಟಗಾಭರಣ ಸೇವೆ ಸಾಟಿ ಇಲ್ಲದೆ ಮಾಡಿ ಪೂರ್ಣ ನೋಟದಿಂದ ಸುಖಿಸುತ್ತಿಹಳು
ಲಕುಮಿ ಎಂಥ ಮಾಡ್ಯಳೋ ಏನು ಧನ್ಯಳೋ ಲಕ್ಷ್ಮೀ ಎಂಥ ಮಾಡ್ಯಳೋ ಆ ಆ ಸರ್ವಸ್ಥಳದಿ ವ್ಯಾಪ್ತನಾದ ಸರ್ವದೋಷದೈತಾನಾದ ಸರ್ವಸ್ಥಳದಿ ವ್ಯಾಪ್ತನಾದ ಸರ್ವದೋಷರಹಿತನಾದ ಸರ್ವವಂದ್ಯನಾದ ಪುರಂದರ ವಿಠಲನನ್ನ ಸೇವಿಸುವಳು ಸರ್ವವಂದ್ಯನಾದ ಪುರಂದರ ವಿಠಲನನ್ನ ಸೇವಿಸುವಳು ಏನು ಧನ್ಯಳೋ ಲಕುಮಿ ಅಂತ ಮಾಡ್ಯಳೋ ಧನ್ಯಳೋ ಲಕ್ಷ್ಮೀ ಮಾನ್ಯಳೋ ಎಂಥ ಮಾಡ್ಯಳೋ ಜಯ ವಿಠಾಲ್ ಹರಿ ವಿಠಾಲ್ ಜಯ ವಿಠಾಲ್ ಹರಿ ವಿಠಾಲ್ ವಿಠಲ ವಿಠಲ ಜಯ ಹರಿ ವಿಠಲ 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 ಸಮಸ್ತ ಲೋಕ ಸುಖಿನೋ ಭವಂತು ಓಂ ಶಾಂತಿ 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 ಧನ್ಯವಾದ ರಡ್ನೆ ತಂಡಗೂ ಅಂಚನೆ ದಯಮಲ್ತದು ಮೂಜಿನಿ ತಂಡದಕಲು ಆಯ್ನಾತ್ ಬೇಗ ವೇದಿಕೆಗೆ ಬರಲು ವಿನಂತಿ.
ತಂಡದಕಲು ದಯಮಲ್ತದು ಮೂಜೆಡ್ದು 4 ನಿಮಿಷದ ನಿಕಲ ಆ ಒಂದಿಕ್ಕು ಕಾಲಾವಕಾಶ ಗೆತ್ತೊಂದು ಆಯ್ನತ್ ಬೇಗ ಭಜನೆಗೂ ಚಾಲನೆ ಕೊರಡು ವಿನಂತಿ. हरे कृष्ण हरे कृष्ण हरे कृष्ण.
ಹರೇ ಕೃಷ್ಣ. ದೇವ ಬಂದ ನಮ್ಮ ಸ್ವಾಮಿ ಬಂದಾನೋ, ದೇವ ಬಂದಾನಮ್ಮ ಸ್ವಾಮಿ ಬಂದಾನೋ, ದೇವರ ದೇವ ಶ್ರೀಕಾಮಣಿ ಬಂದಾನೋ, ದೇವರ ದೇವ ಶ್ರೀಕಾಮಣಿ ಬಂದಾನೋ, ಗುರಗ ಶಯನ ಬಂದ ಗರುಡ ಗಮನ ಬಂದ, ನರಗೊಳಿದವ ಬಂದ ನಾರಾಯಣ ಬಂದಾನೋ, ನರಗೊಳಿದವ ಬಂದ ನಾರಾಯಣ ಬಂದಾನೋ, ದೇವ ಬಂದಾನಮ್ಮ ಸ್ವಾಮಿ ಬಂದಾನೋ, ದೇವರ ದೇವ ಶ್ರೀಕಾಮಣಿ ಬಂದಾನೋ, ಮಂದರೋದರ ಬಂದ ಮಾಮನೋಹರ ಬಂದ, ಮಂದರೋದರ ಬಂದ ಮಾಮನೋಹರ ಬಂದ, ಬೃಂದಾವನ ಪತಿ ಗೋವಿಂದ ಬಂದಾನೋ, ಬೃಂದಾವನ ಪತಿ ಗೋವಿಂದ ಬಂದಾನೋ, ದೇವ ಬಂದಾನಮ್ಮ ಸ್ವಾಮಿ ಬಂದಾನೋ, ದೇವರ ದೇವ ಶ್ರೀಕಾಮಣಿ ಬಂದಾನೋ, ನಿಗಮ ಗೋಚರ ಬಂದ ನಿತ್ಯ ತೃಪ್ತನು ಬಂದ, ನಿಗಮ ಗೋಚರ ಬಂದ ನಿತ್ಯ ತೃಪ್ತನು ಬಂದ, ನಗೆ ಮುಖ ಪುರಂದರ ವಿಠಲನು ಬಂದಾನೋ, ನಗೆ ಮುಖ ಪುರಂದರ ವಿಠಲನು ಬಂದಾನೋ, ದೇವ ಬಂದಾನಮ್ಮ ಸ್ವಾಮಿ ಬಂದಾನೋ, ದೇವರ ದೇವ ಶ್ರೀಕಾಮಣಿ ಬಂದಾನೋ, ದೇವ ಬಂದಾನಮ್ಮ ಸ್ವಾಮಿ ಬಂದಾನೋ, ದೇವ ಬಂದಾನಮ್ಮ ಸ್ವಾಮಿ ಬಂದಾನೋ, ದೇವರ ದೇವ ಶ್ರೀಕಾಮಣಿ ಬಂದಾನೋ, ದೇವರ ದೇವ ಶ್ರೀಕಾಮಣಿ ಬಂದಾನೋ, ದೇವರ ದೇವ ಶ್ರೀ ದೇವರ ದೇವ ಶ್ರೀ ದೇವರ ದೇವ ಶ್ರೀಕಾಮಣಿ ಬಂದಾನೋ. ಹರೇ ಕೃಷ್ಣ. कल्याणाद्भुतगात्राय कामितार्थप्रदायिने श्रीमद्वेङ्कटनाथाय श्रीनिवासाय ते नमः, श्रीनिवासाय ते नमः, श्रीनिवासाय ते नमः. ತಂಬೂರಿ ಮೀಟಿದವ ಭವಾಬ್ದಿ ದಾಟಿದವ, ದಾಟಿದವ ಭವಾಬ್ದಿ ದಾಟಿದವ, ತಂಬೂರಿ ಮೀಟಿದವ ಭವಾಬ್ದಿ ದಾಟಿದವ, ದಾಟಿದವ ಭವಾಬ್ದಿ ದಾಟಿದವ, ತಾಳವ ತಟ್ಟಿದವ, ತಾಳವ ತಟ್ಟಿದವ ಸುರರೊಳು ಸೇರಿದವ, ತಾಳವ ತಟ್ಟಿದವ ಸುರರೊಳು ಸೇರಿದವ,
ಮೂಜಿನೇ ತಂಡಕ್ಕೂ ಧನ್ಯವಾದ. ದಯಮಾಲ್ತದು 4ನೇ ತಂಡದಕಲು ఆయన ಬೇಗ ಸ್ಟೇಜಿಗೆ ಬರಡೊಂದು ವಿನಂತಿ. ದಯಮಾಲ್ತದು ಮೂಜೆ ಹಿಡ್ದು 4 ನಿಮಿಷ ಕಾಲಾವಕಾಶಕ್ಕೆ ತಂದು ఆయన ಅತಿ ಬೇಗ ಭಜನೆಗೆ ಚಾಲನೆ ಕೊರಡು. Hello. Hello, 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 hello. hello, hello. Hello. ಲಾಲಿಸಿದಳು ಮಗನ ಯಶೋದೆ, ಲಾಲಿಸಿದಳು ಮಗನ ಯಶೋದೆ, ಲಾಲಿಸಿದಳು ಮಗನ ಲಾಲಿಸಿದಳು ಮಗನ ಯಶೋದೆ, ಲಾಲಿಸಿದಳು ಮಗನ ಯಶೋದೆ,
ಜಗದೊಡೆಯನ ಶ್ರೀ ಪುರಂದರ ವಿಠಲನ ಜಗದೊಡೆಯನ ಶ್ರೀ ಪುರಂದರ ವಿಠಲನ ಲಾಲಿಸಿದಳು ಮಗನ ಯಶೋದೆ ಲಾಲಿಸಿದಳು ಮಗನ ಯಶೋದೆ ಲಾಲಿಸಿದಳು ಮಗನ
ಧನ್ಯವಾದ. 4ನೇ ತಂಡಗೂ ದಯಮಲ್ತದು ಆಯ್ನಾತ್ ಬೇಗ 5ನೇ ತಂಡದಕಲು ಸ್ಟೇಜಿಗೆ ಬರಡೊಂದು ವಿನಂತಿ.
वक्रतुण्ड महाकाय सूर्यकोटि समप्रभा निर्विघ्नं कुरु मे देवा सर्वकार्येषु सर्वदा सरस्वती नमस्तुभ्यं वरदे कामरूपिणी विद्यारम्भं करिष्यामि सिद्धिर्भवतु मे सदा। ಶರಣು ಬೆನಗನೆ ಕನಕ
ಐದನೇ ತಂಡದ ಭಜನಾ ಭಜಕರಿಗೆ ಧನ್ಯವಾದ. ಅಂಚೆನೆ ಒಂಜಿ ವಿಶೇಷವಾದ ವಿನಂತಿ ಪನ್ನಾಗ ಅಲ್ಪ ಸ್ಟೇಜ್ದ ಲಾಸ್ಟ್ ಭಜನಾ ಕಲಾಭಿಮಾನಿಗಳು ದಯಮಲ್ತು ಅಲ್ಪ ಆಸನ ಅಲ್ಪ ಖಾಲಿಂಡು ದಯಮಲ್ತು ಅಲ್ಪ ಕುಲ್ದು ನಿಕ್ಲಿ ಎಂಗಲೆಗೆ ಸಾಕಾರ ಕೊರಡು ಬಂದು ವಿನಂತಿ ಮಲ್ತಂದುಲ್ಲ ದಯಮಲ್ತದು. ಅಂಚೆನೆ ದಯಮಲ್ತದು ಆಜಿನೇ ತಂಡದಕಲು ವೇದಿಕೆಗೆ ಬರಡೊಂದು ವಿನಂತಿ. Hello. Hello. Hello.
ನಾರಾಯಣ
ಆಜಿನಿ ತಂಡದ ಭಜಕರಿಗೆ ಧನ್ಯವಾದ. ಅಂಚನೆ ಒಂಜಿ 10 ನಿಮಿಷದ ಉಪಹಾರ ಗಾತ್ರ ನಮನೆಟ್ಟೆ ಬಿಡುವಿಗೆ ತಂದುಲ್ಲ ದಯಮಾಲ್ತದ ಅಲ್ಪ ಸೇರ್ದಿನ ಸರ್ವೆಲ್ಲ ಉಪಹಾರ ಸ್ವೀಕಾರ ಮಲ್ಪಡೊಂದು ವಿನಂತಿ. ಏಳು ಇತ್ತೆ ವೇದಿಕೆಗೆ ಬರೊಂದುಂಡು ತೀರ್ಪುಗಾರ ಗಮನಗೂ ಏಳನೇ ತಂಡ ಅಂಚನೆ ಸೇರ್ದಿನ ಮಾತ ಕಲಾಭಾಂಗಗಳು ಶಾಂತ ಚಿತ್ತೋಡು ಅಲ್ಪ ಎಂಕಲೆ ಸಹಕಾರ ಕೊಡೊಂದು ಪುನರಪಿ ವಿನಂತಿ ಮಲ್ತದು ಎಂಕಲು ಏಳನೇ ತಂಡನು ವೇದಿಕೆಗೆ ಲೆತ್ತೊಂದಿಲ್ಲ. ದಯಮಲ್ತದು ತಂಡದಕ್ಕಲು ಮೂಜಿ ಹಿಡ್ದು 4 ಮಿನಿಟ್ ಅಲ್ಪ ಭಜನೆ ಚಾಲನೆ ಕರಡು ಅಂಚನೆ ಸೇರ್ದಿನ ಭಜನ ಅಭಿಪ್ರಾಯ ಅಲ್ಪ ಜೋಕುಲೆಗು ಶಾಂತ ಚಿತ್ತೋಡು ಕುಲ್ದು ನಿಕಲು ಭಜನೆ ಸ್ಟಾರ್ಟ್ ಮಲ್ಪರ ಪ್ರೋತ್ಸಾಹ ಕೊರಡೊಂದು ಪುನರಪಿ ವಿನಂತಿ. ದಯಮಲ್ತದು ಸ್ಟೇಜಿದ ಲಾಸ್ಟ್ ಮಾತೆರ ಅಲ್ಪ ಶಾಂತ ರೀತಿದು ಆಸನದ ವ್ಯವಸ್ಥೆ ಉಂಡು ಮಾತೆರ್ಲ ಕುಲ್ದು ಭಜನೆ ಸಹಕಾರ ಬರಡೊಂದು ವಿನಂತಿ.
ಕೃಷ್ಣ ನಾಮ ಸಕ್ಕರೆ ರಾಮ ನಾಮ ಪಾಯಸಕ್ಕೆ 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 ಕೃಷ್ಣ ನಾಮ ಸಕ್ಕರೆ ವಿಠಲ ನಾಮ ತುಪ್ಪವ ಕಲಿಸಿ ವಿಠಲ ನಾಮ ತುಪ್ಪವ ಕಲಿಸಿ ಪಾಯ ಚಪ್ಪರಿಸಿರೋ ರಾಮ ನಾಮ ಪಾಯಸಕ್ಕೆ ಕೃಷ್ಣ ನಾಮ ಸಕ್ಕರೆ ರಾಮ ನಾಮ ಪಾಯಸಕ್ಕೆ ಕೃಷ್ಣ ನಾಮ ಸಕ್ಕರೆ ಹೃದಯವೆಂಬ ಮಡಿಕೆಯಲ್ಲಿ ಭಾವವೆಂಬ ಹೆಸರನ್ನಿಟ್ಟು ಹೃದಯವೆಂಬ ಮಡಿಕೆಯಲ್ಲಿ ಭಾವವೆಂಬ ಹೆಸರನ್ನಿಟ್ಟು ಹೃದಯವೆಂಬ ಮಡಿಕೆಯಲ್ಲಿ ಭಾವವೆಂಬ ಹೆಸರನ್ನಿಟ್ಟು ಹೃದಯವೆಂಬ ಮಡಿಕೆಯಲ್ಲಿ ಭಾವವೆಂಬ ಹೆಸರನ್ನಿಟ್ಟು ಬುದ್ಧಿಯಿಂದ ಪಾಕ ಮಾಡಿ ಬುದ್ಧಿಯಿಂದ ಪಾಕ ಮಾಡಿ ಹರಿವಾಣಗೆ ಬಡಿಸಿಕೊಂಡು ರಾಮ ನಾಮ ಪಾಯಸಕ್ಕೆ ಕೃಷ್ಣ ನಾಮ ಸಕ್ಕರೆ ರಾಮ ನಾಮ ಪಾಯಸಕ್ಕೆ ಕೃಷ್ಣ ನಾಮ ಸಕ್ಕರೆ ಆನಂದ ಆನಂದವೆಂಬ ಬೇಗು ಬಂದು ಕಾಣಿರೋ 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 ಆನಂದ ಮೂರುತಿ ನಮ್ಮ ಆನಂದ ಮೂರುತಿ ನಮ್ಮ ಆನಂದ ಮೂರುತಿ ನಮ್ಮ ಪುರಂದರ ವಿಠಲನ ನೆನೆಯಿರೋ ರಾಮ ನಾಮ ಪಾಯಸಕ್ಕೆ ಕೃಷ್ಣ ನಾಮ ಸಕ್ಕರೆ ರಾಮ ನಾಮ ಪಾಯಸಕ್ಕೆ ಕೃಷ್ಣ ನಾಮ ಸಕ್ಕರೆ ವಿಠಲ ನಾಮ ತುಪ್ಪವ ಕಲಿಸಿ ವಿಠಲ ನಾಮ ತುಪ್ಪವ ಕಲಿಸಿ ಪಾಯ ಚಪ್ಪರಿಸಿರೋ ರಾಮ ನಾಮ ಪಾಯಸಕ್ಕೆ ಕೃಷ್ಣ ನಾಮ ಸಕ್ಕರೆ ರಾಮ ನಾಮ ಪಾಯಸಕ್ಕೆ ರಾಮ ನಾಮ ಪಾಯಸಕ್ಕೆ ರಾಮ ನಾಮ ಪಾಯಸಕ್ಕೆ ಕೃಷ್ಣ ನಾಮ ಕಲಿಯುಗದಲ್ಲಿ ಹರಿನಾಮವ ನೆನೆದರೆ ಕಲಿಯುಗದಲ್ಲಿ ಹರಿನಾಮವ ನೆನೆದರೆ ಕಲಿಯುಗದಲ್ಲಿ ಹರಿನಾಮವ ನೆನೆದರೆ ಕಲಿಯುಗದಲ್ಲಿ ಹರಿನಾಮವ ನೆನೆದರೆ ಕುಲಕೋಟಿಗಳು ಧರಿಸುವವು ಕುಲಕೋಟಿಗಳು ಧರಿಸುವವು
ಹಲೋ. ಏಳನೇ ತಂಡದ ಭಜಕರಿಗೆ ಧನ್ಯವಾದ. ಅಂಚನೆ ದಯಮಲ್ತದು ಎಕಡೊಂಚೂರು ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಆಣಿ ಅಂಚಾದು ದಯಮಲ್ತದ ಅಲ್ಪ ಮಾತಿರ್ಲ ಪೀರಪೋದು ಬಿಡುವುದು ನಾಷ್ಟದ ವ್ಯವಸ್ಥೆ ಉಂಡು ಸ್ವೀಕಾರ ಮಲ್ಪಡೊಂದು ವಿನಂತಿ. ఆయన ಬೇಗ ಅಲ್ಪ ರೆಡಿ ಆದು ಮಾತಿರ್ಲ ಅಕಲ ಸೀಟ್ ಕುಲ್ದು ಅಲ್ಪ ಏರ್ಲ ಕಜಾವ್ ತಿರ್ತುಪಾಡು ಅಂದ್ರೆ ಡಸ್ಟ್ಬಿನ್ ಉಲಾಯಿ ಪಾಡು ವಿನಂತಿ ಮಲ್ತೊಂದಿಲ್ಲ. ದಯಮಲ್ತದು ಮೂಜೆ ಹಿಡ್ದು 4 ನಿಮಿಷದ ಕಾಲಾವಕಾಶಕ್ಕೆ ತಂದು ನಿಖಲು ಆಯ್ನಾತು ಭಜನೆನು ಸ್ಟಾರ್ಟ್ ಮಲ್ಪಡು. ಸ್ಟೇಜಿದ ಪಿರೌಡು ಮಾತಿರ್ಲ ಒಂತೆಲ್ಪ ಶಾಂತರು ಪಡುಕುಲ್ದು ದುಮ್ಮುದ ಭಜನ ತಂಡುಗು ನಿಖಲು ಸಹಕಾರ ಕೊರಡು ಪುನರಪಿ ವಿನಂತಿ ಮಲ್ತೊಂದುಲ್ಲ. हरि ओम हरि ओम हरि ओम.
ಪವಮಾನ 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 ಜಗದ ಪ್ರಾಣ ಸಂಕರುಷಣ ಭವ ಭಯರಣ್ಯ ದಹನಾ ದಹನಾ ಪವಮಾನ ಜಗದ ಪ್ರಾಣ ಸಂಕರುಷಣ ಭವ ಭಯರಣ್ಯ ದಹನಾ ಶ್ರವಣವೇ ಮೊದಲದ ನವವಿಧ ಭಕುತಿಯ ತವಕದಿಂದಲೇ ಕೊಡು ಕವಿ ಜನಪ್ರಿಯ ಪವಮಾನ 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 ಜಗದ ಪ್ರಾಣ ಸಂಕರುಷಣ ಭವ ಭಯರಣ್ಯ ದಹನಾ ದಹನಾ ಪ್ರಾಣಪಾನ ವ್ಯಾನೋದಾನ ಸಮಾನ ಆನಂದ ಭಾರತಿ ರಮಣ ಆನಂದ ಭಾರತಿ ರಮಣ ನೀನೇ ಸರ್ವಾದಿ ಗೀರ್ವಾಣ ಜಮರದಿಗೆ ಜ್ಞಾನಧನ ಪಾಲಿಪವರೇಣ್ಯ ಜ್ಞಾನಧನ ಪಾಲಿಪವರೇಣ್ಯ ನಾನು ನಿರುತದಲ್ಲಿ ಏನೇನೆಸಗಿದೆ ಮಾನಸಾದಿ ಕರ್ಮ ನಿನಗೊಪ್ಪಿಸಿದೆನು ಪ್ರಾಣನಾಥ ಸಿರಿ ವಿಜಯ ವಿಠಲನ ವಿಠಲ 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 ವಿಠಲನ ಕಾಣಿಸಿಕೊಡುವುದು ಭಾನು ಪ್ರಕಾಶ ಪವಮಾನ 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 ಜಗದ ಪ್ರಾಣ ಸಂಕರುಷಣ ಭವ ಭಯರಣ್ಯ ದಹನಾ ಶ್ರವಣವೇ ಮೊದಲದ ನವವಿಧ ಭಕುತಿಯ ತವಕದಿಂದಲೇ ಕೊಡು ಕವಿ ಜನಪ್ರಿಯ ಪವಮಾನ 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 ಜಗದ ಪ್ರಾಣ ಸಂಕರುಷಣ ಭವ ಭಯರಣ್ಯ ದಹನಾ ಪವಮಾನ ಪವಮಾನ ಛಲದಿ ಕಂಬದಿ ಬಂದು ಅಸುರನ ಸೇರಿದ ಛಲದಿ ಕಂಬದಿ ಬಂದು ಅಸುರನ ಸೇರಿದ ದಾಸಯ್ಯ ಬಂದ ಕಣೆ ದಾಸಯ್ಯ ಬಂದ
ಕೇಶವ ಮಾಧವ ಗೋವಿಂದ ವಿಠಲೆಂಬ ದಾಸೆಯ ಬಂದ ಗಣೆ ಕೇಶವ ಮಾಧವ ಗೋವಿಂದ ವಿಠಲೆಂಬ ದಾಸೆಯ ಬಂದ ಗಣೆ ದೋಷರಹಿತ ನರವೇಶವಧರಿಸಿದ ದೋಷರಹಿತ ನರವೇಶವಧರಿಸಿದ ದಾಸಯ್ಯ ಬಂದ ಗಣೆ ಕೇಶವ ಮಾಧವ ಗೋವಿಂದ ವಿಠಲೆಂಬ ದಾಸಯ್ಯ ಬಂದ ಗಣೆ ಬಂಧರ ಸದೆಯಲು ತುರಗಮನೇರಿದ ದಾಸಯ್ಯ ಬಂದ ಗಣೆ ಬಂಧರ ಸದೆಯಲು ತುರಗಮನೇರಿದ ದಾಸಯ್ಯ ಬಂದ ಗಣೆ ಪಾಂಡುರಂಗ ಪುರಂದರ ವೇತನ ಪಾಂಡುರಂಗ ನಮ್ಮ ಪುರಂದರ ವಿಠಲ ಪಾಂಡುರಂಗ ವಿಠಲ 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 ಕೇಶವ ಮಾಧವ ಗೋವಿಂದ ವಿಠಲೆಂಬ ದಾಸಯ್ಯ ಬಂದ ಗಣೆ ಕೇಶವ ಮಾಧವ ಗೋವಿಂದ ವಿಠಲೆಂಬ ದಾಸಯ್ಯ ಬಂದ ಗಣೆ ವಿಠಲ ಧನ್ಯವಾದ ಏಡುಮನೆ ತಂಡದ ಭಜಕರಿಗೆ ಅಂಚನೆ ಮಂಡಳಿದ ಕಲಾ ವಿಶೇಷ ವಿನಂತಿ ಭಿನ್ನಾಪ ಪನ್ನಾಗ ಕಿರಿಯರ್ನ ಉತ್ಸಾಹ ಅಂಚ ನಮ್ಮ ಹಿರಿಯರ್ನ ಪ್ರೋತ್ಸಾಹ ಅಲ್ಪ ಖಂಡಿತವಾದ ಬೋರ್ಡು ಅಂಚ ಸ್ಟೇಜಿದ ಪಿರಿಯಡ್ ಮಾತಿರ್ಲ ಶಾಂತ ರೀತಿಯಾದ ಅಲ್ಪ ನಮ್ಮ ಜೋಕುಲೆಗ್ ಸಹಕಾರ ಕೊರಡು ಬಂದು ವಿನಂತಿ ಮಲ್ಪಲೆಕ್ಕನಿ ದುಂಬುದ ತಂಡ ಭಜನಾ ತಂಡ 9 ತೀರ್ಪುಗಾರರ ಗಮನಗುಲ ಅಂಚನೆ ಮಂಡಳಿ ದಕ್ಕಲು ದಯಮಲ್ತದು ವರ್ಮ ನಂಬರ್ನ ಭಜಕ ತಂಡನು ಸ್ಟೇಜಿಗೆ ಬರ ಮಾಡಿ ಮಲ್ಪಡು ಅಂಚನೆ ಲಾಸ್ಟ್ ಸ್ಟೇಜಿದ ಪಿರೌಡಿತ್ತಿನಕಲು ದಯಮಲ್ತದಲ್ಪ ಶಾಂತ ಚಿತ್ತೊಡುಕುಲ್ದು ಅಕಲಿಗೆ ಸಹಕಾರ ಕೊರಡೊಂದು ಪುನರಪಿ ಎಂಕಲ ವಿನಂತಿ.
ದಯಮಲ್ತದು ಮೂಜೆ ಹಿಡ್ದು 4 ನಿಮಿಷದ ಕಾಲಾವಕಾಶಡು ಅಲ್ಪ ನಿಕಲ ಸಲಕರಣೆಯನ್ನು ನಿಖಲ್ ಅಲ್ಪ ನಿಯೋಜನೆ ಮಲ್ತದು ಆಯ್ನಾತ್ ಬೇಗ ಭಜನೆಗೆ ಚಾಲನೆ ಕೊರಡೊಂದು ವಿನಂತಿ ಮೂಜೆ ಹಿಡ್ದು 4 ಮಿನಿಟ್ Hello, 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 hello. ಕಂತೋ ಹರ ಶಿವ ಕಂತೋ ಹರ ಶಿವ ಚೆಲುವನೆನ್ನುತ್ತಾ ಮೆಚ್ಚಿದನೋ ನೋಡಮ್ಮಮ್ಮ ಮೆಚ್ಚಿದನೋ ನೋಡಮ್ಮಮ್ಮ ಎಂಥ ಚೆಲುವಗೆ ಎಂಥ ಚೆಲುವಗೆ ಎಂಥ ಚೆಲುವಗೆ ಮಗಳನ್ನು ಕೊಟ್ಟನು ಗಿರಿರಾಜನು ನೋಡಮ್ಮ ಎಂಥ ಚೆಲುವಗೆ ಎಂಥ ಚೆಲುವಗೆ ಎಂಥ ಚೆಲುವಗೆ ಮಗಳನ್ನು ಕೊಟ್ಟನು ಗಿರಿ
ವ್ಯಾಸರ ಪೂಜೆ ಮಾಡಿ ಮೊದದಿಂದ ಬಹು ಪಾದಗಳಾಡಿ ವೇದ ವ್ಯಾಸರ ಪೂಜೆಯ ಮಾಡಿ ಮೊದದಿಂದ ಬಹು ಪಾದಗಳಾಡಿ ಅಧಮ ಶಾಸ್ತ್ರಗಳ ಹೋಮವ ಮಾಡಿ ಅಧಮ ಶಾಸ್ತ್ರಗಳ
ಓರ್ಮನೆ ತಂಡದ ಭಜಕರಿಗೆ ಧನ್ಯವಾದ. ಅಂಚನೆ ದಯಮಲ್ತದು ಪತ್ನಿ ತಂಡ ವೇದಿಕೆಗೆ ಬರಲು ಬಂದು ವಿನಂತಿ. ಪರಿಕರಣೆ ಸಂಯೋಜನೆ ಮಲ್ಪನೆ ಮೂಜೆ ಹಿಡ್ದು 4 ಮಿನಿಟ್ದ ಕಾಲಾವಕಾಶ ದಯಮಲ್ತದು. ಮೂಜೆ ಹಿಡ್ದು 4 ಮಿನಿಟ್ದುಲಾಯಿ ನಿಖಿಲು ಭಜನೆಗೆ ಸ್ಟಾರ್ಟ್ ಮಲ್ತು ಕೊರಡು ಬಂದು ವಿನಂತಿ.
का बंदा मुददी मुकुंदा सदना का बंदा ददिया मीसलु बेन्ने तुंद निन्न कंद आनंद ಗೋಪಿಗೆ ನಿನ್ನ ಮಗದಾರ ಶಿವ ಚೋರ ಸುಕುಮಾರ ಗೋಪಿಗೆ ನಿನ್ನ ಮಗದಾರ ಶಿವ ಚೋರ
ಪತ್ತನೇ ತಂಡದ ಭಜಕರಿಗೆ ಧನ್ಯವಾದ ದಯಮಲ್ತದು ಇನಿತ ದಾಸರ ಭಜನ ಸ್ಪರ್ಧೆದ ಅಂತಿಮ ತಂಡ 11ನೇ ತಂಡ ಆಯ್ನಾತ್ ಬೇಗ ವೇದಿಕೆಗೆ ಬರಡೊಂದು ವಿನಂತಿ ಮಲ್ತೊಂದಲ್ಲ. ದಯಮಲ್ತದು ಮೂಜೆ ಹಿಡ್ದು 4 ಮಿನಿಟ್ ನಿಕಲ ಪರಿಕರಣೆಯನ್ನು ನಿಕಲು ಸಂಯೋಜನೆ ಮಲ್ತದು ಭಜನೆಗೆ ಚಾಲನೆ ಕೊರಡು ಬಂದು ವಿನಂತಿ.
hello, hello. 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 Hello, hello, sure, hello. वसुदेवसुतं देवं कंसचानूरमर्दनं देवकी परमानन्दं कृष्णं वन्दे जगद्गुरुं कृष्णं वन्दे जगद्गुरुं कृष्णं वन्दे जगद्गुरुं दासन माडिको एन्न दासन माडिको एन्न स्वामी सासिर नामद ವೆಂಕಟರಮಣ ದಾಸನ ಮಾಡಿಕೋ ಎನ್ನ ಸ್ವಾಮಿ ಸಾಸಿರ ನಾಮದ ವೆಂಕಟರಮಣ ದಾಸನ ಮಾಡಿಕೋ ಎನ್ನ ದುರ್ಬುದ್ಧಿಗಳನ್ನೆಲ್ಲ ಬಿಡಿಸೋ ಬಿಡಿಸೋ ದುರ್ಬುದ್ಧಿಗಳನ್ನೆಲ್ಲ ಬಿಡಿಸೋ ನಿನ್ನ ಕರುಣ ಕವಚವೆನ್ನ ಕರಣಕ್ಕೆ ತೊಡಿಸೋ ಕರುಣ ಕವಚವೆನ್ನ ಕರಣಕ್ಕೆ ತೊಡಿಸೋ ಚರಣ ಸೇವೆಯನಗೆ ಕೊಡಿಸೋ ಕೊಡಿಸೋ ಚರಣ ಸೇವೆಯನಗೆ ಕೊಡಿಸೋ ಅಭಯ ಕರ ಪುಷ್ಪ ಎನ್ನಯ ಕರ ಪುಷ್ಪ ಎನ್ನಯ ಶಿರದಲ್ಲಿ ಮುಡಿಸೋ ದಾಸನ ಮಾಡಿ ಎನ್ನ ಸ್ವಾಮಿ ಸಾಸಿರ ನಾಮದ ವೆಂಕಟರಮಣ ದಾಸನ ಮಾಡಿ ಎನ್ನ ಮೊರೆ ಹೊಕ್ಕವರ ಕಾವ ಬಿರುದು ಬಿರುದು ಮೊರೆ ಹೊಕ್ಕವರ ಕಾವ ಬಿರುದು ನೀ ಮರೆಯದೆ ರಕ್ಷಣೆ ಮಾಡಯ್ಯ ಪೊರೆದು ಮರೆಯದೆ ರಕ್ಷಣೆ ಮಾಡಯ್ಯ ಪೊರೆದು ದುರಿತ ರಾಶಿಗಳೆಲ್ಲ ತರಿದು ತರಿದು ದುರಿತ ರಾಶಿಗಳೆಲ್ಲ ತರಿದು ಸ್ವಾಮಿ ಪುರಂದರ ವಿಠಲನ ಪುರಂದರ ವಿಠಲನ ಪುರಂದರ ವಿಠಲನ ಕರುಣಾದಿ ಪೊರೆದು ದಾಸನ ಮಾಡಿ ಎನ್ನ ಸ್ವಾಮಿ ಸಾಸಿರ ನಾಮದ ವೆಂಕಟರಮಣ ದಾಸನ ಮಾಡಿ ಎನ್ನ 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 ದಾಸನ ಮಾಡಿಕೋ ಎನ್ನ ಸ್ವಾಮಿ ಸಾಸಿರ ನಾಮದ ವೆಂಕಟರಮಣ ದಾಸನ ಮಾಡಿಕೋ ಎನ್ನ ದಾಸನ ಮಾಡಿಕೋ ಎನ್ನ
ದಾಸನ ಮಾಡಿಕೋ ಎನ್ನ ದಾಸನ ಮಾಡಿಕೋ ಎನ್ನ ದಾಸನ ಮಾಡಿಕೋ ಎನ್ನ ದಾಸನ ಮಾಡಿಕೋ ದಾಸನ ಮಾಡಿಕೋ ದಾಸನ ಮಾಡಿಕೋ ಎನ್ನ ಓಡಿ ಓಡಿ ಬಂದು ಹಣೆಗೆ
ಪ್ರೀತಿಯೋದ ಮಾತಿಗೆ ನಿಮರುಗಬಾರದು, ಮೈ ಮೇಲೆ ಎಚ್ಚರಿಲ್ಲದಲೆ ತಿರುಗಬಾರದು. ಕೈ ಮೇಲಿಯೋದ ಮಾತಿಗೆ ನಿಮರುಗಬಾರದು, ಮೈ ಮೇಲೆ ಎಚ್ಚರಿಲ್ಲದಲೆ ತಿರುಗಬಾರದು. ಕೈ ಮೇಲಿಯೋದ ಮಾತಿಗೆ ನಿಮರುಗಬಾರದು, ಮೈ ಮೇಲೆ ಎಚ್ಚರಿಲ್ಲದಲೆ ತಿರುಗಬಾರದು. ಕೈ ಮೇಲಿಯೋದ ಮಾತಿಗೆ ನಿಮರುಗಬಾರದು. ತಂದೆ ತಾಯಿ ಮಾತು ಕೇಳದ ಮಕ್ಕಳಿರಲೇಬಾರದು, ಬಂಧು ಬಳಗದಲ್ಲಿ ಜಗಳವಾಡಬಾರದು. ತಂದೆ ತಾಯಿ ಮಾತು ಕೇಳದ ಮಕ್ಕಳಿರಲೇಬಾರದು, ಬಂಧು ಬಳಗದಲ್ಲಿ ಜಗಳವಾಡಬಾರದು. ನಡತೆ ಹೀನಳಾಗಿ ಹೆಣ್ಣು ಬಾಳಬಾರದು, ನಡತೆ ಹೀನಳಾಗಿ ಹೆಣ್ಣು ಬಾಳಬಾರದು. ಕಡುವೈರತ್ವ ಮಾಡುವವನ ಮಾತು ಕೇಳಬಾರದು, ಮಾತು ಕೇಳಬಾರದು, ಮಾತು ಕೇಳಬಾರದು. ಕೈ ಮೇಲಿಯೋದ ಮಾತಿಗೆ ನಿಮರುಗಬಾರದು, ಮೈ ಮೇಲೆ ಎಚ್ಚರಿಲ್ಲದಲೆ ತಿರುಗಬಾರದು. ಕೈ ಮೇಲಿಯೋದ ಮಾತಿಗೆ ನಿಮರುಗಬಾರದು. ಪಂಕ್ತಿಯೊಳಗೆ ಭೇದ ಮಾಡಿ ಬಡಿಸಬಾರದು, ಬಿಂಕದಿಂದ ಪರರ ಮನಸ್ಸು ನೋಯಿಸಬಾರದು. ಪಂಕ್ತಿಯೊಳಗೆ ಭೇದ ಮಾಡಿ ಬಡಿಸಬಾರದು, ಬಿಂಕದಿಂದ ಪರರ ಮನಸ್ಸು ನೋಯಿಸಬಾರದು. ಸಾವು ನೋವುಗಳಿಲ್ಲವೆಂದು ತಿಳಿಯಬಾರದು, ಆ ದೇವನೊಬ್ಬನಿರುವನೆಂದು ಮರೆಯಬಾರದು. ಸಾವು ನೋವುಗಳಿಲ್ಲವೆಂದು ತಿಳಿಯಬಾರದು, ಆ ದೇವನೊಬ್ಬನಿರುವನೆಂದು ಮರೆಯಬಾರದು. ಪರರ ಸಂಪತ್ತು ನೋಡಿ ಮನದಿ ಕೊರಗಬಾರದು, ಪರರ ಸಂಪತ್ತು ನೋಡಿ ಮನದಿ ಕೊರಗಬಾರದು. ಗುರು ಪುರಂದರ ವಿಠಲರಾಯನ ಕೊಂಡಾಡದೆ ಇರಲೇಬಾರದು, ಇರಲೇಬಾರದು, ಇರಲೇಬಾರದು. ಕೈ ಮೇಲಿಯೋದ ಮಾತಿಗೆ ನಿಮರುಗಬಾರದು, ಮೈ ಮೇಲೆ ಎಚ್ಚರಿಲ್ಲದಲೆ ತಿರುಗಬಾರದು. ಕೈ ಮೇಲಿಯೋದ ಮಾತಿಗೆ ನಿಮರುಗಬಾರದು, ಮೈ ಮೇಲೆ ಎಚ್ಚರಿಲ್ಲದಲೆ ತಿರುಗಬಾರದು. ಮೈ ಮೇಲೆ ಎಚ್ಚರಿಲ್ಲದಲೆ ತಿರುಗಬಾರದು, ಮೈ ಮೇಲೆ ಎಚ್ಚರಿಲ್ಲದಲೆ ತಿರುಗಬಾರದು. ಪತ್ತುಂಜಿನಿ ತಂಡದ ಸರ್ವ ಭಜಕರಿಗೆಲ್ಲ ಧನ್ಯವಾದ. ನಮ್ಮದು ಒಟ್ಟುಗುಂಡದೆ 14 ಚೇರ್ ಕೊಡು ಮಿತ್ತು 14 ಚೇರ್ ಜಗಲಿ ಅವರೆಲ್ಲ ಒಂಜಿ 10 ನಿಮಿಷ ಎಂಕಲು ಸಭಾ ಕಾರ್ಯನೂ ಇತ ಸುರ್ಮಲ್ಪರೆಲ್ಲ ಮಾತಿರ್ಲ ನೆಕ್ ಸಹಕಾರ ಮಲ್ಪಟ್ಟು ಬಂದನಿಗಳ ವಿನಂತಿ.
ಸೊಲ್ಮೆಲೆಡು ಎತ್ಕೊಂಡು ಇನ್ನಿತಾಯಿ ಸಮಾರೋಪ ಸಮಾರಂಭ ಬೊಕ್ಕ ಪ್ರೈಡ್ ಡಿಸ್ಟ್ರಿಬ್ಯೂಷನ್ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ನಮ್ಮ ಮಂದಿರದ ಅಧ್ಯಕ್ಷರಾಯನ ಶ್ರೀಯುತ ಇಂದುಶೇಖರ್ ಸುವರ್ಣರು ವಹಿಸೊಂದು ಅರ್ನ ಒಟ್ಟುಗು ಗೌರವ ಅಧ್ಯಕ್ಷರು ಶ್ರೀಯುತ ನಿತಿನ್ ಪ್ರಕಾಶ್ ಪುತ್ರನ್ ಅಂಚನೆ ಎಂಕಲ್ಲ ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷೆ ಶ್ರೀಮತಿ ಸವಿತಾ ಸಾಲಿಯಾನ್ ಅಂಚನೆ ಇನ್ನು ಈ ಕಾರ್ಯಕ್ರಮಕ್ಕೆ ಬೈದಿನ ಮುಖ್ಯ ಅತಿಥಿ ಶ್ರೀಯುತ ದಿವಾಕರ್ ಶೆಟ್ಟಿ ಇಂದ್ರಾಳಿ ಅಂಚನೆ ಅರ್ನ ಒಟ್ಟುಗು ಶ್ರೀ ಸುಬ್ಬಯ್ಯ ಶೆಟ್ಟಿ ಅಂಚನೆ ಶ್ರೀ ಅಶೋಕ್ ಶೆಟ್ಟಿ ಶ್ರೀ ಸುಕುಮಾರ್ ಶೆಟ್ಟಿ ಶ್ರೀಯುತ ರವಿ ಸನಿಲ್ ಶ್ರೀಯುತ ರಾಜೀವ ಭಂಡಾರಿ ಶ್ರೀ ಆನಂದ್ ಶೆಟ್ಟಿ ಎಕ್ಕರ್ ಶ್ರೀ ಚಂದ್ರ ಅಸ್ಪಾಲನ್ ಅಂಚನೆ ಇನಿ ಸನ್ಮಾನ ಸ್ವೀಕಾರ ಮಲ್ಪರೆ ಎಂಕಲನೆ ಫೌಂಡರ್ ಮೆಂಬರ್ ಆಯ್ನ ಶ್ರೀ ರತ್ನಾಕರ್ ಬಮ್ಗೇರ ಬೊಕ್ಕ ತೀರ್ಪುಗಾರರಾದ ಇನಿ ಬೈದಿನ ಶ್ರೀಯುತ ಸೋದನ್ ಎಲ್ ಸುವರ್ಣ ಶ್ರೀ ಚಂದ್ರಶೇಖರ್ ಸುವರ್ಣ ಬೊಕ್ಕ ಅರುಣ್ ಕುಂದರ್ ಕಲ್ಯಾಣ್ಪುರ್ ಮೊಗಲ್ ಮಾತಾ ಸರ್ವೇರ್ಲ ವೇದಿಕೆಗೆ ಬತ್ತದ ಸಹಕಾರ ಮಲ್ಪಡು ಬಂದ ನಿಗಳ ವಿನಂತಿ ಮಲ್ತೊಂದುಲ್ಲೆ ಇನ್ನಿತ ಈ ದಾಸರ ಭಜನಾ ಸ್ಪರ್ಧೆ 2023 ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿದಿನ ನಮ್ಮನೆ ಮಂದಿರದ ಅಧ್ಯಕ್ಷರಾಯನ ಶ್ರೀಯುತ ಇಂದುಶೇಖರ್ ಸುವರ್ಣರನ್ನು ಯಾನ ನಿಗಲ್ಲ ಮಾತೇರ್ನ ಪರವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ಇನ್ನಿತ ಈ ಸಮಾರೋಪ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಯಾದ ಬೈದಿನ ನಮ್ಮನೆ ಶ್ರೀ ದಿವಾಕರ್ ಶೆಟ್ಟಿ ಇಂದ್ರಾಳಿ ಮೇರೆನ್ನ ಈ ಕಾರ್ಯಕ್ರಮಕ್ಕೆ ನಾನು ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ಅತಿಥಿ ಗಣ್ಯರಾದ ಬೈದಿನ ಶ್ರೀಯುತ ಸುಬ್ಬಯ್ಯ ಶೆಟ್ಟಿ ಮೆರೆಗ್ಲ ಈ ಕಾರ್ಯಕ್ರಮಕ್ಕೆ ನಾನು ಸ್ವಾಗತ ಮಲ್ತೊಂದು ಅಂಚನೆ ಕುಡೊಂಜಿ ಅತಿಥಿ ಗಣ್ಯರು ಶ್ರೀಯುತ ಅಶೋಕ್ ಶೆಟ್ಟಿ ಮೆರೆಗ್ಲ ಯಾನು ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ಕುಡೊಂಜಿ ಅತಿಥಿ ಗಣ್ಯರು ಸುಕುಮಾರ್ ಶೆಟ್ಟಿ ಮೆರೆಗ್ಲ ಯಾನು ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ಶ್ರೀ ರವಿ ಸನಿಲ್ ಮೆರೆಗ್ಲ ಯಾನು ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ಕುಡೊಂಜಿ ಅತಿಥಿ ಆನಂದ್ ಶೆಟ್ಟಿ ಎಕ್ಕರ್ ಮೆರೆಗ್ಲ ಸ್ವಾಗತ ಮಲ್ತೊಂದು ಅಂಚನೆ ಶ್ರೀಯುತ ಚಂದ್ರ ಅಸ್ಪಾಲನ್ ಮೆರೆಗ್ಲ ಸ್ವಾಗತ ಮಲ್ತೊಂದು ನಮ್ಮ ಮಂದಿರದ ಗೌರವ ಅಧ್ಯಕ್ಷರಾಯನ ಶ್ರೀಯುತ ನಿತಿನ್ ಪ್ರಕಾಶ್ ಪುತ್ರನ್ ಮೆರೆಗ್ಲ ಸ್ವಾಗತ ಮಲ್ತೊಂದು ಅಂಚನೆ ಕುಡೊಂಜಿ ಅತಿಥಿ ಇಲ್ಲರೆ ಶ್ರೀ ರಾಜೀವ್ ಭಂಡಾರಿ ಮೆರೆಗ್ಲ ಯಾನು ಸ್ವಾಗತ ಮಲ್ತೊಂದು ಅಂಚನೆ ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷೆ ಶ್ರೀಮತಿ ಸವಿತಾ ಸಾಲಿಯಾನ್ ಮೆರೆಗ್ಲ ಸ್ವಾಗತ ಮಲ್ತೊಂದು ಅಂಚನೆ ಇನಿ ನಮಕ್ ತೀರ್ಪುಗಾರರಾದ ಬೈದಿನ ಶ್ರೀ ಸೋದನ್ ಎಲ್ ಸುವರ್ಣ ಮೆರೆಗ್ಲ ಸ್ವಾಗತ ಮಲ್ತೊಂದು ಬೊಕೊಂಜಿ ಶ್ರೀಯುತ ಚಂದ್ರಶೇಖರ್ ಸುವರ್ಣ ಮೆರೆಗ್ಲ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ಶ್ರೀಯುತ ಅರುಣ್ ಕುಂದರ್ ಮೆರೆಗ್ಲ ಸ್ವಾಗತ ಮಲ್ತೊಂದು ಇನಿ ಸನ್ಮಾನಿತರಾದ ನಮ್ಮನೆ ಫೌಂಡರ್ ಮೆಂಬರ್ ಉಲ್ಲೆರೆ ಶ್ರೀಯುತ ರತ್ನಾಕರ್ ಬಂಗೇರ ಮೆರೆಗ್ಲ ಸ್ವಾಗತ ಮಲ್ತೊಂದು ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ನಿಗಲು ಮಾತಾ ಬೈದಿನ ಸರ್ವ ಭಿನ್ನರೆನೆಯನ್ನು ಕುಡರ ಸ್ವಾಗತ ಮಲ್ತೊಂದು ಸ್ವಾಗತ ಮಲ್ತೊಂದುಲ್ಲೆ
ಶ್ರೀ ಮುಂಬ್ರಾ ಮಿತ್ರ ಭಜನಾ ಮಂಡಳಿ 1973 ಮುಂಬ್ರದ ಒಂಜಿ ಊರುಡು ಸ್ಥಾಪನೆ ಆಂಡ್ ಶ್ರೀಯುತ ನೆತ್ತ ಮುಂದಾಲತ್ವರನ್ ಶ್ರೀಯುತ ಧನಂಜಯ ಗುರುಕಾರೆ ಕೋಡಿ ಹೆಜಮಾಡಿ ಮೇರು ಮುಂದಾಳತ್ವಡು ಮೇರ್ನ ಒಟ್ಟುಗು ಐನಾಜಿ ಜನನು ಒಟ್ಟು ಕೂಡಾದ ಮುಂಬ್ರದ ಊರುಡು 1978 ಸ್ಥಾಪನೆ ಮಲ್ತೇರು ಅವಿಡು ಬೊಕ್ಕ ಎಂಕಲು 2017 ಅಲ್ಪದ ಒಂತೆ ಅಲ್ಪ ನಮ್ಮ ಜನಕುಲು ಕಮ್ಮಿ ಆದ ಅನ್ಯ ಧರ್ಮೀಯರು ಹೆಚ್ಚಾಯಿನಾದ್ರದ ಎಂಕಲು ಡೊಂಬೇಲಿಡು ಒಂಜಿ ಕಿಂಜ ಜಾಗನು ತೂದು ಅಲ್ಪ ಬತ್ತದ ಈ ದೇವಸ್ಥಾನಕ್ಕೆ ಎಂಕಲು ಚಾಲನೆ ಕೊರಿಯ ಅಂಚನೆ ಆ ಜಾಗ ಎಂಕಲಿಗೆ ಕೆಲವು ಕಾರ್ಯಕ್ರಮಗೂ ಮಲ್ಪರೆಗೆ ಭಾರಿ ತೊಂದರೆ ಆಯ್ನ ಕಾರಣ 2017 ಒಂಜಿ ಹೊಸ ಕಮಿಟಿನ ಎಂಕಲ ಹಿರಿಯರು ಯುವಕರಿಗೆ ಕೊರಿಯರು ಆ ಪೊರ್ತುಡು ಅಧ್ಯಕ್ಷರಾಯನ ಶ್ರೀಯುತ ಇಂದುಶೇಖರ್ನ ಸುವರ್ಣರ್ನ ಮುಂದಾಳತ್ವಡು ಎಂಕಲು 2013 ಪ್ರಥಮವಾದ ಎಂಕಲು ಮುಲ್ಪ ದಾಸರ ಭಜನಾ ಸ್ಪರ್ಧೆ ನಟ ಆಯೋಜನೆ ಮಲ್ತ ಅವಿಡು ಬೊಕ್ಕ 2017 ಎಂಕಲು ಒಂಜಿ ಹೊಸ ಮಂದಿರ ಅವಾರ್ಡು ಪನ್ಪಿನ ಒಂಜಿ ಉದ್ದೇಶಡು ಎಂಕಲು ಭಜನಾ ಸ್ಪರ್ಧೆನು 2ನೇ ಸಲ ಎಂಕಲು ನಟ ದೀದು ಅಲ್ಪ ಅಪೀಲು ಬಿಡುಗಡೆ ಮಲ್ತದು ಎಂಕಲು 17 ಈ ಮಂದಿರಗೂ ಒಂಜಿ ಎಂಕಲ್ಲ ಮಲ್ಲ ಮಂದಿರ ಅವಾರ್ಡು ಪನ್ಪಿನ ಒಂಜಿ ಉದ್ದೇಶಡು ಆ ಒಡೆ ಮಹಾವಿಷ್ಣುನ ದಯಟು ಎಂಕಲು 2020 ಮಂದಿರದ ಒಂಜಿ ಮಲ್ಲ ಎಂಕಲ್ಲ ಕನಸನು ಆ ದೇವೇರು ಎಂಕಲಿಗೆ ನನಸು ಮಲ್ತು ಕೊರಿಯರು ಒಂಜಿ ಒಟ್ಟುಗು 85 ಲಕ್ಷದ ಒಂಜಿ ಮಲ್ಲ ಮೊತ್ತನು ಎಂಕಲಿಗೆ ಮಲ್ಪೊಡ್ಡ 17 ಇರುವ ಮುಟ್ಟ ಒಂಜಿ ಎಂಕಲು ಪೊರ್ತುನಿಗೆ ತಂದು ಎಂಕಲು ಮಂದಿರದ ಉದ್ಘಾಟನೆ ಮಲ್ತ ಆ ಪೊರ್ತುಡು ಮಂದಿರ ಆಪಿನ ಎಂಕಲ್ಲ ಲಾಸ್ಟ್ದ ಒಂಜಿ ಮುಂಬೈಡ್ ಆತಿನ ಕಾರ್ಯಕ್ರಮ 2020 13 ಎಂಕಲ್ಲ ಮಂದಿರ ಉದ್ಘಾಟನೆ ಆತನು 15 ತಾರೀಕಿಗೆ ಶ್ರೀಯುತ ಉದ್ಧವ್ ಠಾಕ್ರೆ ಮುಲ್ಪ ಲಾಕ್ಡೌನ್ನು ಅನೌನ್ಸ್ ಮಲ್ತೀರ್ ಅವಿಡು ಬೊಕ್ಕ ಎಂಕಲು 2 ವರ್ಷ ಒಲ್ಪಲ ದಾಲ ಕಾರ್ಯಕ್ರಮ ಓಲಾ ಆತಜಿ ಅವಿಡು ಬೊಕ್ಕ ಎಂಕಲು ಕರಿನ ವರ್ಷ ಒಟ್ಟುಗು 16 ಕಾರ್ಯಕ್ರಮನ ಎಂಕಲು ಮಲ್ತದು ಮಂದಿರದ ಒಂಜಿ ಯಶಸ್ವಿಗೆ ಎಂಕಲು ಕಾರಣ ಪ್ರಥಮ ಬಾರಿಗೆ ಎಂಕಲು ಏಕಹ ಭಜನೆ ಕಾಂಡೆ 6 ಗಂಟೆಗೆ ಶುರುವಾಯಿನ ಮರ್ದಿನ ಕಾಂಡೆ 6 ಗಂಟೆ ಮುಟ್ಟ ಒಟ್ಟು ನಲ್ಪ ಭಜನಾ ಮಂಡಳಿ ಒಟ್ಟುಗು ಒಂಜಿ ನೂತ ಇರುವ ನಿರಂತರ ಭಜನೆನು ಎಂಕಲು ಒಂಜಿ ಮಲ್ಪುನ ಯೋಗ ಎಂಕಲ್ಲ ಮಂದಿರಗೂ ಸಲ್ಲನು ಅವಿಡ ಪಕ್ಕ ಪ್ರಥಮ ಬಾರೆಡು ಎಂಕಲು ಮಹಾವಿಷ್ಣು ಮಂದಿರದ ಒತ್ತಿಟ್ಟು ಕರಿನ ವರ್ಷ ಎಂಕಲು ರಕ್ತದಾನ ಶಿಬಿರನು ಆಯೋಜನೆ ಮಲ್ತದು 100 ಯೂನಿಟ್ ರಕ್ತನು ಎಂಕಲು ಮಲ್ತದು ಕೊರ್ತ ಪನ್ಪಿನ ಒಂಜಿ ಕೀರ್ತಿಲ ಎಂಕಲ ಮಂದಿರಗೊಂಡು ಈ ಮಾತ ಕಾರ್ಯಕ್ರಮದ ಒಂಜಿ ಸಹಕಾರ ಬೊಡ್ಡ ಒಂಜಿ ಎಂಕಲ್ಲ ಮಂದಿರದ ಸದಸ್ಯರು ಅತ್ತ ಒಂದೇ ನಿಗಲ ಮಾತ ಒಂಜಿ ಸಹಕಾರೋಡು ಆತನ ಪನರ ಯಾನು ಖುಷಿ ಪಡೆವೆ ಅಂಚನೆ ಇನ್ನಿತ ಈ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸೊಂದಿನ ನಮ್ಮನೆ ಅಧ್ಯಕ್ಷರಾಯಿನ ಶ್ರೀಯುತ ಇಂದುಶೇಖರ್ ಸುವರ್ಣರೇ ಒಂಜಿ ಕಿಂಜ ಪ್ರಾಯಡು ಆರು ಈ ಮಂದಿರದ ಅಧ್ಯಕ್ಷತೆಯನ್ನು ವಹಿಸೊಂದು ಅರ್ನ ಕಾಲಾವಧಿಡು ಅನೇಕ ಎಡ್ಡೆ ಕೆಲಸನು ಮಲ್ಪಿನ ಒಂಜಿ ಕೀರ್ತಿ ಅರೆಗೆ ಸಂದುಂಡು ಅತ್ತು ಅವತ್ತಂದೆ ಇನಿಕಿಲ ಒಂಜಿ ಹೊಸ ಯೋಜನೆ ಹೊಸ ಕಾರ್ಯಕ್ರಮನು ಮಲ್ಪುನ ಒಂಜಿ ವಿಷಯನು ಆರು ಮಂದಿರದ ನಮ್ಮ ಸಭೆಟ ದೀದು ನಿಂಕುಲು ಅವೇನು ನಿರಂತರ ಮಲ್ಪುನ ಒಂಜಿ ವ್ಯಕ್ತಿತ್ವ ಪನರೆ ಇಂಕ ಬಾರಿ ಒಂಜಿ ಖುಷಿ ಆಪುಂಡು ಅರೆಗೆ ಎಂಕಲು ಇನ್ನಿತ ಮುಖ್ಯ ಅತಿಥಿಯಾಯನ ಶ್ರೀಯುತ ಇಂದ್ರಾಳಿ ದಿವಕರ್ ಶೆಟ್ಟಿ ಅರೆಗೆ ಪುಷ್ಪ ಗುಚ್ಛ ಕೊರ್ದು ಈ ಕಾರ್ಯಕ್ರಮಕ್ಕೂ ಅರೆಗೆ ಸ್ವಾಗತ ಮಲ್ಪಡು ಬಂದೆ ಅನ್ನರಡಕ್ಕೆ ಏನೊಂದಿಲ್ಲ ಅಂಚನೆ ಇನ್ನಿತ ಮುಖ್ಯ ಅತಿಥಿಯಾದಿ ಎಂಕಲ್ಲ ಕರೆಗೆ ಹೋಗೋರ್ದು ಬೈದಿನ ಶ್ರೀಯುತ ಇಂದ್ರಾಳಿ ದಿವಕರ್ ಶೆಟ್ರು ಆರು
ಸುರೂರು ದಿಂಚಲ ಎಂಕಲ್ಲ ಒವ್ವೇ ಒಂಜಿ ಕಾರ್ಯಕ್ರಮ ಎಂಕಲು ಮಲ್ಪೋ ಪಂಡ ನಡೆ ಪೋಂಡ ಆರು ಯಾಪಲ ಇಜ್ಜಿ ಪನಂದೆ ನಿಗಲು ದುಂಪೋಲೆ ಯಾನು ಉಲ್ಲೇಪ ಅನ್ಪಿನ ಒಂಜಿ ಭರವಸೆನ ಕೊರ್ಪಿನ ಅಂಚಿನ ಒಂಜಿ ವ್ಯಕ್ತಿ ಕರ್ನಾಟಕ ಸಂಘ ಡೊಂಬಿವಲಿದ ವತಿಯಟ ನಡಪುನ ಒಂಜಿ ಮಲ್ಲ ವಿದ್ಯಾ ಸಂಸ್ಥೆ ಸುಮಾರು ಒಂಜಿ 5,000 ಹೆಚ್ಚಿನ ವಿದ್ಯಾರ್ಥಿಗಳು ಒಂದು ವಿದ್ಯಾಭ್ಯಾಸ ನಟ ಪಡೆಯರು ಪನ್ನಾಗ ಒಂಜಿ ತಾನೆದ ಒಂಜಿ ಊರುಡು ನಮ್ಮನೆ ಒಂಜಿ ಕರ್ನಾಟಕ ಸಂಘದ ಮಂಜುನಾಥ್ ಸ್ಕೂಲ್ ಪನ್ನರೆ ನಮಕ್ ಭಾರಿ ಒಂಜಿ ಹೆಮ್ಮೆ ಆಪುಂಡು ಅವು ಅತ್ತಂದೆ ಪ್ರತಿಷ್ಠಿತ ಜಾತೀಯ ಸಂಸ್ಥೆ ಬಂಟರ ಸಂಘ ಮುಂಬೈನೆತ್ತ ಜೊತೆ ಕಾರ್ಯದರ್ಶಿ ಆದಲ ಕೆಲಸವನ್ನು ಮಲ್ತೊಂದುಲ್ಲೇರು ಅವು ಅತ್ತಂದೆ ಡೊಂಬಿವಲಿಡು ಹೆಚ್ಚಿನ ತುಳು ಕನ್ನಡಿಗರನ ಸಂಘ ಸಂಸ್ಥೆ ಆರು ಒಂಜಿ ಒಡನಾಟನು ದೀತಿನಂಚಿತಿನ ವ್ಯಕ್ತಿ ಬಕೊಂಜಿ ವಿಶೇಷ ಪನ್ನ ಎಂಕಲ ಕರಿನ ವರ್ಷ ಎಂಕಲು ರಕ್ತದಾನದ ಶಿಬಿರ ಮಲ್ಪರೆ ಮುಖ್ಯ ಕಾರಣ ಪಂಡ ಇಂದ್ರಾಳಿ ದಿವಾಕರ್ ಶೆಟ್ರು ಆಯ್ತಾ ಒಂಜಿ ಪ್ರತಿ ಒಂಜಿ ಕಿಂಜ ಎಂಕಲ ಕೆಲಸಗೂ ಎಂಕಲಿಗೆ ಫೋನ್ ಮಲ್ತದು ಆನೆ ಕಾಂಡೆಡ್ದು ಭಯ ಮುಟ್ಟ ಎಂಕಲೊಟ್ಟು ಇತ್ತದು ಅವು ಒಂಜಿ ಕಾರ್ಯಕ್ರಮ ಒಂಜಿ ಬ್ಲಡ್ದ ಡೊನೇಷನ್ದ ಕಾರ್ಯಕ್ರಮ ಯಶಸ್ವಿ ಅವರೆಗೆ ಆರು ಕಾರಣೀಭೂತರಿಂದ ಯಾನು ಪನೊಂದು ಅವರೆಗೆ ಎಂಕಲ್ಲ ಅಧ್ಯಕ್ಷರು ಬೊಕ್ಕ ಗೌರವ ಅಧ್ಯಕ್ಷರು ಶಾಲ್ ಪಾರ್ದು ಪುಷ್ಪ ಗುರುದರೇನು ಗೌರವ ಮಲ್ಪಡು ಬಂದ್ಯಾನು ಕೇನಂದುಲ್ಲೆ ಧನ್ಯವಾದ. ಅಂಚನೆ ನಮ್ಮೊಟ್ಟಿಗೂ ಕುಡೊಂಜಿ ಸಮಾಜ ಸೇವಕರು ಕೊಡುಗೈ ದಾನಿ ಶ್ರೀಯುತ ಸುಬ್ಬಯ್ಯ ಶೆಟ್ರು ಇಂಕಲ್ಲ ಮಂದಿರದ ಉದ್ಘಾಟನಾ ಪೊರ್ತುಡ್ಲ ಆರು ಇತ್ತದು ಎಂಕಲೆಗೆ ಸಹಕಾರ ಮಲ್ದಿರು ಬೊಕ್ಕ ಆರು ಬಂಟರ ಸಂಘ ಮುಂಬೈ ನೆತ್ತ ಭಿವಂಡಿ ಕಲ್ಯಾಣ್ ಬದ್ಲಾಲ್ಪುರ ನೆತ್ತ ಸ್ಥಳೀಯ ಕಚೇರಿದ ಕೋಆರ್ಡಿನೇಟರ್ ಆದ ಕಲ್ಯಾಣದ ಶಾರಡ್ದ ಮೂಕಾಂಬಿಕ ಮಂದಿರಡು ಸಕ್ರಿಯವಾದ ಕೆಲಸ ಮಲ್ಪನ ಒಂಜಿ ಕಾರ್ಯಕರ್ತೆ ಕೊಡುಕೈ ದಾನಿ ಸಮಾಜ ಸೇವಕರು ಮೆರೆಗಲ ಎಂಕಲ ಮಂದಿರದ ಗೌರವ ಪ್ರಧಾನ ಕಾರ್ಯದರ್ಶಿ ಸಚಿನ್ ಪೂಜಾರಿ ಅರೆಗೆ ಗೌರವ ಮಲ್ಪಡು ಪಂದ್ಯಾನ ಕೇನಂದಿಲ್ಲ. ಅಂಚನೆ ನಮ್ಮೊಟ್ಟಿಗೂ ಕುಡೊಂಜಿ ಅತಿಥಿ ಗಣ್ಯರು ಧರ್ಮದರ್ಶಿ ಅಶೋಕ್ ಶೆಟ್ಟಿ ನಮ್ಮೊಟ್ಟಿಗುಲ್ಲೆರು ಆರ್ಲ ಎಂಕಲ್ಲ ಈ ಕಾರ್ಯಕ್ರಮಗೂ ಸುರು ಕತ್ತು ಬರ್ಪಿನಿ ಆರು ಒಂದೆರಡು ದುಂಬುಲ ಎಂಕಲ್ಲ ಹಲವು ಕಾರ್ಯಕ್ರಮಗೂ ಬರ್ತದೆ ಎಂಕಲೆಗೆ ಸಹಕಾರ ಮಲ್ದಿನಿ ಮುಲ್ಪ ಮುಂಬೈಡ್ ಒಂಜಿ ಮಲ್ಲ ಸಂಸ್ಥೆ ಧಾರ್ಮಿಕ ಸಂಸ್ಥೆ ಇತ್ತಂಡ ಒಂಜಿ ಅಚ್ಪ ವರ್ಷೋರ್ದಿಂಚಿ ಪಶ್ಚಿಮ ವಿಭಾಗ ನವರಾತ್ರೋತ್ಸವ ಮಂಡಲಿ ಪನ್ಪಿನ ಒಂಜಿ ಮಲ್ಲ ದೇವಿನ ಒಂಜಿ ಸನ್ನಿಧಾನ ಮುಂದೇನು ಒಂಜಿ ಭಾರಿ ಪೊರ್ಲುಡು ಆರು ನಡುಪಡೊಂದು ಕೊನೊಂದು ಲೆರ್ಪನರೆಗೆ ನಮಕೊಂಜಿ ಹೆಮ್ಮೆ ಆಪುಂಡು ಅಂಚಿನ ಅಲ್ಪ ಬಡವೆರೆಗೆ ಮಸ್ತ್ ಬಂಗದಗಲೆಗೆ ಮದ್ಮೆನ್ನ ಒಂಜಿ ಮಲ್ಪುನ ಅಂಚಿತ್ತಿನ ಆರು ಮಲ್ಲ ಕೆಲಸನು ಅಲ್ಪ ಮಲ್ತೊಂದುಲ್ಲೆರು ಅರೆಗೆಲ ನಮ್ಮ ಮಂದಿರದ ಉಪಾಧ್ಯಕ್ಷರಾಯನ ಶ್ರೀಯುತ ಅರವಿಂದ್ ಪದ್ಮಶಾಲಿ ಬತ್ತದು ಅರೆಗೆ ಗೌರವ ಮಲ್ಪಡು ಪಂದ್ಯಾನು ಕೇನೊಂದಿಲ್ಲ. ಅಂಚನೆ ನನ್ನೊಂಜಿ ಅತಿಥಿ ಗಣ್ಯರು ಶ್ರೀಯುತ ಸುಕುಮಾರ್ ಶೆಟ್ರು
ಮೇರ ಎಂಕಲ್ಲ ಕಾರ್ಯಕ್ರಮಗೂ ಬೈದಿರು ಆಂಡ ಒಂಜಿ ಅತಿಥಿಯಾದ ಸುರುಕಾದ ಬರ್ಪಿನಿ ಒಂಜಿ ಜಾತೀಯ ಸಂಸ್ಥೆ ಆಯ್ನ ಬಂಟರ ಸಂಘ ಮುಂಬೈ ನೆತ್ತ ಡೊಂಬಿವಲಿ ವಲಯದ ಕಾರ್ಯಾಧ್ಯಕ್ಷರಾದ ಕರ್ನಾಟಕ ಸಂಘ ಡೊಂಬಿವಲಿದ ಕಾರ್ಯಾಧ್ಯಕ್ಷರಾದ ಅತಿ ಉತ್ತಮ ರೀತಿಡ್ ಮಲ್ಲಮಲ್ಲ ಕಾರ್ಯಕ್ರಮನು ಮಲ್ತು ಕೊರ್ತಿನ ಒಂಜಿ ಕೀರ್ತಿ ಶ್ರೀಯುತ ಸುಕುಮಾರ್ ಸೆಟ್ರಿಗೆ ಸಂದುಂಡು ಕರ್ನಾಟಕ ಸಂಘಡು ಆರು ಬತ್ತಿ ಬಕ್ಕ ಸುವರ್ಣ ಮಹೋತ್ಸವಲ ಟೈಮ್ಡ್ಲ ಆರೆ ಸೊಂದುದು ಅವೇನು ಯಶಸ್ವಿ ಮಲ್ದ ಕೊರ್ತಿನ ಒಂಜಿ ಕೀರ್ತಿ ಶ್ರೀಯುತ ಸುಕುಮಾರ್ ಸೆಟ್ರಿಗೆ ಅರೆಗೆ ನಮ್ಮ ಮಂದಿರದ ಸದಸ್ಯರಾಯನ ಶ್ರೀಯುತ ಸಂಜೀವ ಕರ್ಕೇರ ಬತ್ತದ ಗೌರವನು ಮಲ್ಪೊಡು ಪಂದ್ಯಾನರಡ ಕೇನೊಂದುಲ್ಲೆ ಧನ್ಯವಾದ. ಅಂಚನೆ ಕುಡೊಂಜಿ ಅತಿಥಿ ಗಣ್ಯರು ಶ್ರೀಯುತ ರವಿ ಎಸ್ ಅನಿಲ್ ಮೇರ್ನಲ ಪರಿಚಯದಾಂತಿನಗಲು ಮುಲ್ಪ ಏರ್ಲ ಉಪ್ಪರಿಜ್ಜಿ ದೇಪನ್ನ ಮೇರ್ಲ ಒಂಜಿ ಮಲ್ಲ ದಾನಿ ಅಂಚನೆ ಸಮಾಜ ಸೇವಕರು ಒಂಜಿ ವೈದ್ಯಕೀಯ ನೆರವು ಇತ್ತುಂಡ ಅಲ್ಪ ಎದುರು ಬತ್ತದ ಅವೇನು ಒಂಜಿ ಸಂಪೂರ್ಣ ರೀತಿಡ್ ಸಹಕಾರ ಮಲ್ತು ಕೊರ್ಪೇರಿಂದ ಅವು ರವಿ ಸನಿಲ್ ದಾಲ ಒಂಜಿ ಓಲ ಅರ್ನ ಕೆಲಸಡು ಒಂಜಿ ಸಮಯ ಪ್ರಜ್ಞೆ ಒಲ್ಪಲ ಇತ್ತುಂಡ ಟೈಮ್ಡು ಪೋದು ಬೊಕ ಪ್ರತಿ ಒಂಜಿ ಕಾರ್ಯಕ್ರಮಗೂ ಪೋದು ಅಲ್ಪ ಅಟೆಂಡ್ ಆಪಿನ ಒಂಜಿ ಮಲ್ಲ ವ್ಯಕ್ತಿತ್ವ ಶ್ರೀ ರವಿ ಸನಿಲ್ ಪ್ರತಿಷ್ಠಿತ ಜಾತೀಯ ಸಂಸ್ಥೆ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ನೆತ್ತ ಜೊತೆ ಕಾರ್ಯದರ್ಶಿಯಾದ ತುಳು ವೆಲ್ಫೇರ್ ಅಸೋಸಿಯೇಷನ್ದ ಅಧ್ಯಕ್ಷರಾದ ಅಂಚನೆ ರಾಧಾಕೃಷ್ಣ ಶನೀಶ್ವರ ಮಂದಿರಡು ಉಪಾಧ್ಯಕ್ಷರಾದ ಹಲವು ಧಾರ್ಮಿಕ ಸಂಸ್ಥೆ ಅವತ್ತಂದೆ ಸಾಮಾಜಿಕ ಸಂಸ್ಥೆಗಳ ಕೆಲಸನು ಕಾರ್ಯನು ಮಲ್ತೊಂದಿತ್ಪುನ ವ್ಯಕ್ತಿ ಶ್ರೀಯುತ ರವಿ ಸನಿಲ್ ಮೇರೆಗ್ಲ ನಮ್ಮ ಸದಸ್ಯರಾಯನ ಶ್ರೀಯುತ ಸಚಿನ್ ಅಂಚನ್ ಬತ್ತದರೆಗೆ ಗೌರವನು ಮಲ್ಪೊಡು ಪಂದ್ಯಾನರಡಕ್ಕೆ ಏನೊಂದಿಲ್ಲ. ಧನ್ಯವಾದ. ಅಂಚನೆ ನರೋರಿ ನಮ್ಮೊಟ್ಟು ಅತಿಥಿ ಗಣ್ಯರೇ ಸಮಾಜ ಸೇವಕರು ಹೋಟೆಲ್ ಉದ್ಯಮಿ ಶ್ರೀಯುತ ರಾಜೀವ್ ಭಂಡಾರ್ಲು ಮೇರ್ಲ ಕರ್ನಾಟಕ ಸಂಘ ಡೊಂಬಿವಲಿ ನೆತ್ತ ಕ್ರೀಡಾ ವಿಭಾಗದ ಕಾರ್ಯಾಧ್ಯಕ್ಷರಾದ ಹಲವು ವರ್ಷದಿಂಚಿ ಕೆಲಸವನ್ನು ಮಲ್ತೊಂದುಲ್ಲೇರು ಮೇರನ ಒಂಜಿ ಈ ಕಾರ್ಯಾಧ್ಯಕ್ಷರು ನಮಕ್ ಡೊಂಬಿವಲಿಡು ತುಳು ಕನ್ನಡರಿಗೆ ಪ್ರತಿ ವರ್ಷ ಒಂಜಿ ಕ್ರೀಡೆನು ಒಂಜಿ ಅದ್ದೂರಿಡು ಮಹಾ ಅದ್ದೂರಿಡಾಗಲು ಮಲ್ತು ಕೊರೊಂದುಲ್ಲೇರು ಕ್ರಿಕೆಟ್ ಅತ್ತ ಒಂದೇ ಹಲವು ಕ್ರೀಡೆನು ನೆಟ ಆಯೋಜನೆ ಮಲ್ಪನ ಒಂಜಿ ಕೀರ್ತಿ ಶ್ರೀಯುತ ರಾಜೀವ್ ಭಂಡಾರ್ಲಿಗೆ ಸಂದುಂಡು ಅರೆಗಿಲ ಎಂಕಲ್ಲ ಮಂದಿರದ ಸದಸ್ಯರಾಯನ ಶ್ರೀಯುತ ಲೀಲೇಶ್ ಸುವರ್ಣ ಬತ್ತದ ಗೌರವವನ್ನು ಮಲ್ಪೊಡು ಪಂದ್ಯಾನರಡಕ್ಕೆ ಏನೊಂದುಲ್ಲೆ. ಧನ್ಯವಾದ. ಅಂಚನೆ ನಮ್ಮೊಟ್ಟಿಗೂ ಕುಡೊಂಜಿ ಅತಿಥಿ ಗಣ್ಯರು ಶ್ರೀಯುತ ಆನಂದ್ ಶೆಟ್ಟಿ ಎಕ್ಕರ್ ಮೇರ್ಲ ಒಂಜಿ ಮಲ್ಲ ದಾನಿ ಸಮಾಜ ಸೇವಕರು ಅಂಚನೆ ಅರ್ನ ಸ್ವಂತ ಕಂಪನಿ ನೋವಾ ಕೆಮ್ ಇಂಡಸ್ಟ್ರಿ ಮುಂಬೈ ನೆತ್ತ CMD ಆದ ಕಾರ್ಯ ನಿರ್ವಹಿಸೊಂದುಲ್ಲೇರು ಅಂಚನೆ ಬಂಟರ ಸಂಘ ಮುಂಬೈ ನೆತ್ತ ಡೊಂಬಿವಲಿ ವಲಯದ ಉಪ ಕಾರ್ಯದರ್ಶಿಯರಾದ ಸೇವೆನ ಮಲ್ತೊಂದು ನಮ್ಮ ಡೊಂಬಿವಲಿಡ್ ತುಳು ಗನ್ನಡಿಗರನ್ನ ಪ್ರತಿ ಒಂಜಿ ಕಾರ್ಯಕ್ರಮದಲ್ಲಿ ಅಲ್ಪ ಪೋದು ಸಹಕಾರ ಕೊರ್ಪಿನ ಒಂಜಿ ಮಲ್ಲ ಮನಸ್ಸದ ವ್ಯಕ್ತಿತ್ವ ಶ್ರೀಯುತ ಆನಂದ್ ಶೆಟ್ಟಿ ಎಕ್ಕರ್ ಅಂಚ ಮೆರೆಗ್ಲ ನಮ್ಮ ಮಂದಿರದ ಸದಸ್ಯರಾಯನ ಮೋಹನ್ ಕೋಟಿಯಾನ್ ಬತ್ತದ ಅರೇನು ಗೌರವ ಮಲ್ಪೊಡು ಪಂದ್ಯಾನಕ್ಕೆ ಏನೊಂದಿಲ್ಲ.
ಧನ್ಯವಾದ. ಅಂಚೆನೆ ನಮ್ಮೊಟ್ಟಿಗೂ ಕುಡೊಂಜಿ ಕುಡೊಂಜಿ ಅತಿಥಿ ಗಣ್ಯರು ಶ್ರೀಯುತ ಚಂದ್ರಹಾಸ್ ಪಾಲನ್ ಮೇರ್ಲ ಉದ್ಯಮಿ ಅಂಚೆನೆ ಸಮಾಜ ಸೇವಕರು ಅತ್ತ ಒಂದೇ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ಡೊಂಬಿಲಿ ಸ್ಥಳೀಯ ಕಚೇರಿದ ಯುವ ಕಾರ್ಯಾಧ್ಯಕ್ಷೆ ದಯ ಬನ್ನಗ ಆರು ಬತ್ತದ ಅರನ ಕಾರ್ಯಾವಧಿಡು ಮಸ್ತ್ ಕಮ್ಮಿ ಟೈಮಿಡು ಮಸ್ತ್ ಕೆಲಸನು ಮಲ್ದಿನ ಒಂಜಿ ಕೀರ್ತಿ ಅವು ಶ್ರೀಯುತ ಚಂದ್ರಹಾಸ್ ಪಾಲನ್ರೆಗೆ ಪೋಪುಂಡು ಆರು ಪರೆದದ ಪಿರವುಡು ಇತ್ತದು ಕೆಲಸ ಮಲ್ಪನ ಒಂಜಿ ವ್ಯಕ್ತಿ ಆರು ಮಸ್ತ್ ಸಮಯದಿಂಚಿ ಸಮಾಜ ಸೇವೆಯನ್ನು ಮಲ್ತಂದುಲ್ಲೇರು ಆ ರೀತಿ ವೇದಿಕೆಗೆ ಬತ್ತೀನಿ ಅರ್ನ ಅಧ್ಯಕ್ಷತೆನ ಮುಲ್ಪ ಕಾರ್ಯಾಧ್ಯಕ್ಷರ ಆಯ್ ಬೊಕ್ಕ ಇಂಚ ವೇದಿಕೆಗೆ ಬತ್ತ ತೂಪಿನ ಒಂಜಿ ನಮಕ್ ತೂವರೆ ತಿಕ್ಕೊಂದುಂಡು ಆರು ಒಲ್ಪಲ ಪುದರ್ ಪನಂದೆ ಅರ್ನ ಕೆಲಸನು ವೈದ್ಯಕೀಯ ಅವಾರ್ಡ್ ಏತೋ ಜೋಕ್ಲೆಗೆ ವಿದ್ಯಾಭ್ಯಾಸಗೂ ಒಂಜಿ ಸಹಕಾರ ಮಲ್ಪನ ಪಣ್ಣಗ ಒಂಜಿ ಪುಣ್ಯದ ಕೆಲಸ ಏತೋ ಜೋಕ್ಲೆಗೆ ಆಯ್ತಾ ಪೂರ್ಣ ಖರ್ಚಿನ ಕೊರ್ದು ಮಸ್ತ್ ಜೋಕ್ಲೆಗೆ ಆರ ಒಂಜಿ ವಿದ್ಯಾಭ್ಯಾಸದ ಒಂಜಿ ಮಲ್ಲ ಒಂದೇನೆ ಕೊಡ್ತೀರ ಪನರಿಗೆ ಎಂಕ್ ನಟ ಖುಷಿ ಆಪುಂಡು ಅರೆಗೆ ಎಂಕೆಲ್ಲ ಸದಸ್ಯರಾಯನ ಶ್ರೀಯುತ ಪ್ರಶಾಂತ್ ಪೂಜಾರಿ ಬತ್ತದ ಅರೆಗೆ ಗೌರವ ಮಲ್ಪಡು ಬಂದೆ ಅನ್ಕೇನೊಂದಿಲ್ಲ. ಧನ್ಯವಾದ. ಅಂಚನೆ ಎಂಕಲ್ಲನೆ ಸದಸ್ಯರು ಶ್ರೀಯುತ ನಿತಿನ್ ಪ್ರಕಾಶ್ ಪುತ್ರನ್ ಮೇರ್ಲ ಚಂದ್ರಹಾಸ್ ಪಾಲನ್ನಕ್ಕನೆ ಸೇಮ್ ಕಾಪಿ ಆರ್ಲ ಓಲ್ಲ ದತ್ತಕ ಇಟ್ಟುಕೊಂಡ ಬಲ್ತಕೈಕ್ ಗೊತ್ತವರೆ ಬಲ್ಲಿ ಪನ್ಪಿನಂಚಿತ್ತಿನ ಒಂಜಿ ವ್ಯಕ್ತಿತ್ವ ಎಂಕಲ ಮಂದಿರಗೂ ಗೌರವ ಅಧ್ಯಕ್ಷರು ಪನ್ಪಿನ ಇತ್ತಜಿ ಎಂಕಲು ಕರಿನ ವರ್ಷ ಒಂಜಿ ಗೌರವ ಅಧ್ಯಕ್ಷರು ಬಂದ ಎಂಕಲು ಅರೇನು ನೇಮಕ ಮಲ್ತ ಆಂಡ ಅವಿಡು ಬೊಕ್ಕ ಮಂದಿರದ ಪ್ರತಿ ಒಂಜಿ ನಮಕ್ ಅವ್ವಡು ನಮ್ಮ ಒಂದು ಕಾರ್ಯಕ್ರಮ ಮಲ್ಪಡು ಪನ್ಪಿನ ಒಂಜಿ ಹುಮ್ಮಸ್ಸಡು ಒಂಜಿ ಯುವಕರಿಗೆ ಪ್ರೋತ್ಸಾಹ ಕೊರ್ಪಿನ ವ್ಯಕ್ತಿತ್ವ ಅವು ಶ್ರೀಯುತ ನಿತಿನ್ ಪ್ರಕಾಶ್ ಪುತ್ರನ್ ಉದ್ಯಮಿ ಅತ್ತ ಒಂದೇ ಆರು ಹೋಟೆಲ್ ಉದ್ಯಮಿಲ ಒಂಜಿ ಎಡ್ಡೆ ಕಂಪೆನಿಡ್ ಆರು ಡೈರೆಕ್ಟರ್ ಆದ ಸೇವೆಯನ್ನು ಮಲ್ತೊಂದುಲ್ಲೇರು ಅಂಚಾದು ಪನಗ ಅರೆಗಿಲ ಇನ್ನಿತ ಎಂಕಲ್ಲ ಅತಿಥಿ ಆಯ್ನಂಚಿತ್ತಿನ ಶ್ರೀ ಸುಬ್ಬಯ್ಯ ಶೆಟ್ರು ಅರೆಗೆ ಪುಷ್ಪಗುಚ್ಛವನ್ನು ಕೊರೋಡು ಪಂದ್ಯ ನರಡ ವಿನಂತಿ ಮಲ್ತೊಂದಿಲ್ಲ. ಅಂಚನೆ ಎಂಕಲ್ಲ ಮಂದಿರದ ಮಹಿಳಾ ವಿಭಾಗ ದಯಪನ್ನಗ ಮಂದಿರ ಒಂಜಿನಿ ಎಡ್ಡ ರೀತಿ ನಡಪುಡೊಂಡ ನೆತ್ತ ಬೆನ್ನಲೆಬೋ ಎಂಕಲ್ಲ ಮಹಿಳೆಯರು ಒವ್ವೆ ಒಂಜಿ ಕಾರ್ಯಕ್ರಮ ಆಪುಂಡ ಎದುರು ಬತ್ತದು ಅವೇನು ಲೀಡ್ ಮಲ್ತೊಂದು ಪುನು ಎಂಕಲ್ಲ ಶ್ರೀಮತಿ ಸವಿತಾ ಸಾಲಿಯನ್ ತೂವರೆ ಪೊಂಡ ಎಂಕಲು ನೆತ್ತ ದುಂಬು ಮಹಿಳೆಯರ್ನ ಒವ್ವೆ ಒಂಜಿ ಕಾರ್ಯಕ್ರಮಡು ಆ ಬಾಬ್ಗೆ ಆಪಿನ ಮಸ್ತ್ ಐತ ಸಂಖ್ಯೆ ಮಸ್ತ್ ಕಮ್ಮಿ ಇತ್ತುಂಡು ಯಾಪ ಸವಿತಾ ಸಾಲಿಯನ್ ಬತ್ತೇರು ಅರ್ನ ಮುಂದಲತ್ಪಡು ಒಲ್ಪಲ ಡ್ಯಾನ್ಸ್ ಆವಡು ಭಜನಾ ಸ್ಪರ್ಧೆ ಒಪ್ಪಡು ಅತ್ತ ಒಂದೇ ಜಾನಪದ ಗೀತೆ ಒಪ್ಪಡು ಮಂದಿರಡು ಆಪಿನಂಚಿತ್ತಿನ ಕಾರ್ಯಕ್ರಮಲ ಹಲವು ಕಾರ್ಯಕ್ರಮವನ್ನು ಮಲ್ತದು ಯಶಸ್ವಿ ಮಲ್ತಿನ ಒಂಜಿ ಕೀರ್ತಿ ಶ್ರೀಮತಿ ಸವಿತಾ ಸಾಲಿಯನ್ಗೆ ಸಂದುಂಡು ಅರ್ನ ಒಟ್ಟು ಇತ್ತಿನ ಮಾತೆರೆಗಳ ಯಾನ ಒಂಜಿ ಅಭಿನಂದನೆನು ಪನ್ನೊಂದು ಅರೆಗೆ ಎಂಕಲ್ಲ ಮಹಿಳಾ ವಿಭಾಗದ ಕಾರ್ಯದರ್ಶಿ ಶ್ರೀಮತಿ ಗೀತಾ ಪುತ್ರನ್ ಬತ್ತದು ಅರೆಗೆ ಒಂಜಿ ಪುಷ್ಪ ಗೌರವನು ಮಲ್ಪೊಡು ಬಂದೆ ಅನಕ್ಕೆ ಏನೊಂದಿಲ್ಲ. ಧನ್ಯವಾದ. ಅಂಚನೆ ಇನಿ ಈ ಒಂಜಿ ಕಾರ್ಯಕ್ರಮಡು ಎಂಕಲು ಎಂಕಲ್ಲನೆ ಸದಸ್ಯರಾಯನ ಶ್ರೀಯುತ
ಎಂಕಲ್ಲ ಮಂದಿರದ ಫೌಂಡರ್ ಮೆಂಬರ್ ಶ್ರೀಯುತ ರತ್ನಾಕರ್ ಬಿ ಬಂಗೇರ ಆಗಲ್ಲ ದಂಪತಿಗೆ ಎಂಕಲೊಂಜಿ ಸನ್ಮಾನನು ಮಲ್ಪಡು ಪಂದ ಎಂಕಲು ಯೋಜನೆ ಮಲ್ತಿತ್ತ ಆಗಲು ಸನ್ಮಾನಿತರು ದಂಪತಿಗಳು ಎದುರು ಬರ್ತದ ಆಸನನ್ನು ಸ್ವೀಕಾರ ಮಲ್ಪಡು ಪಂದ ಅನ್ಕೆ ಏನೊಂದಲ್ಲೇ ಅರ್ನ ಸುಪುತ್ರಿಯರು ಅಂಚನೆ ಪುಲ್ಲಾಡ್ಲು ಬೊಕ್ಕ ಅರ್ನ ಮರ್ಮಲಾಡ್ಲುಲ್ಲೇರು ಅಗುಲ್ಲ ವೇದಿಕೆಗೆ ಬರೋಡೆ ಅಂದು ಕೇನೊಂದುಲ್ಲೆ ಶ್ರೀಯುತ ರತ್ನಾಕರ್ ಬಂಗೇರ್ಲು ಎಂಕೆಲ್ಲ ಮಂದಿರದ ಫೌಂಡರ್ ಮೆಂಬರ್ ಅತ್ತ ಒಂದೇ ಹಲವು ಹೆಚ್ಚಿನ ಹುದ್ದೆನ ಆರು ಯಶಸ್ವಿಯಾದ ಮಲ್ತದ ಕೊರ್ತಿನ ಒಂಜಿ ವ್ಯಕ್ತಿ ಬೊಕ್ಕ ಎಂಕಲ್ಲ ಮಂದಿರದ ಪ್ರತಿ ಒಂಜಿ ಇತ್ತೆಲ್ಲ ಈ ಪ್ರಾಯೋಡ್ಲ ಆರು ಒಂಜಿ ಯುವಕರ್ನ ಉತ್ಸಾಹಡು ಕೆಲಸ ಕಾರ್ಯನು ಮಲ್ತೊಂದುಲ್ಲೆರು ಪನರಿಗೆ ಎಂಕಲೆಗೆ ಒಂಜಿ ಮಸ್ತ್ ಖುಷಿ ಆಪುಂಡು ಅವು ಒತ್ತಂದೆ ಯುವಕರಿಗೆ ತಪ್ಪು ಸರಿ ಓವು ಸರಿ ಮಂದಿರು ಡಾಪಿನ ಅವೊಂಜಿ ಸಲಹೆ ಸೂಚನೆಯನ್ನ ಕುರೊಂದುಪ್ಪುನ ಒಂಜಿ ವ್ಯಕ್ತಿ ಅರೆನ ಪರಿಚಯನು ಎಂಕಲ್ಲ ಮೆಂಬರ್ ಶ್ರೀಮತಿ ವಿದ್ಯಾ ಹರೀಶ್ ಪದ್ಮಶಾಲಿ ಬತ್ತ ಮಲ್ಪೊಡು ಪಂದೆ ನರಡ ವಿನಂತಿ ಮಲ್ತೊಂದುಲ್ಲೆ ಶ್ರೀಮಾನ್ ರತ್ನಾಕರ್ ಬಂಗೇರರವರು ಮೂಲತಃ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಚಿತ್ರಾಪು ಗ್ರಾಮದವರು. ಚಿತ್ರಾಪು ಬಾಬು ಕಾಂಚನ್ ಮತ್ತು ಮಿತ್ರಪಟ್ನ ಮುಕ್ಕ ರಂಜನಿ ಬಾಬು ಕಾಂಚನ್ ಇವರ ಹಿರಿಯ ಸುಪುತ್ರರು. ತನ್ನ ಪ್ರಾಥಮಿಕ ವಿದ್ಯಾಭ್ಯಾಸವನ್ನು ಚಿತ್ರಾಪು ಹಿರಿಯ ಪ್ರಾಥಮಿಕ ಶಾಲೆಯಲ್ಲಿ ಮುಗಿಸಿ ತದನಂತರ ಮುದ್ದಿನ ವಿದ್ಯಾಭ್ಯಾಸವನ್ನು ಹೆಜಮಾಡಿಕೋಡಿ ಸರ್ಕಾರಿ ಫಿಶರೀಸ್ ಹೈಸ್ಕೂಲ್ನಲ್ಲಿ ಮುಗಿಸಿದರು. ಶ್ರೀಯುತರು ಉದರ ಪೋಷಣೆಗಾಗಿ 1968ರಲ್ಲಿ ಜನ್ಮಭೂಮಿಯನ್ನು ಬಿಟ್ಟು ಈ ಮಾಯಾನಗರಿ ಕರ್ಮಭೂಮಿಗೆ ಆಗಮಿಸಿದ ಇವರು 1977ರಲ್ಲಿ ಏರ್ ಫ್ರೈ ಪ್ರೈವೇಟ್ ಲಿಮಿಟೆಡ್ ಎಂಬ ಕಂಪನಿಯಲ್ಲಿ ಕೆಲಸಕ್ಕೆ ಸೇರಿ ಸುಮಾರು 30 ವರ್ಷ ಸೇವೆಗೈದು ನಿವೃತ್ತಿ ಹೊಂದಿದರು. ಶ್ರೀಯುತರು ಧಾರ್ಮಿಕ ಪ್ರವೃತ್ತಿಯನ್ನು ಹೊಂದಿದವರು. ಮುಂಬಯಿಯ ಹಿರಿಯ ಸಂಸ್ಥೆಯಾದ ಶ್ರೀಮದ್ ಭರತ್ ಭಜನಾ ಮಂಡಳಿಯಲ್ಲಿ ಪ್ರತಿ ವರ್ಷ ಜರುಗುತ್ತಿರುವ ಕಥಾ ಪ್ರವಚನದಲ್ಲಿ ಗ್ರಂಥವಾಚಕರಾಗಿ ಹಾಗೂ ಅರ್ಥ ಪಾರಾಯಣದಲ್ಲಿ ಅನೇಕ ವರ್ಷಗಳಿಂದ ಸೇವೆಯನ್ನು ಮಾಡುತ್ತಿದ್ದಾರೆ. ಪೌರಾಣಿಕ ವಾಚಕ ಸಮಿತಿಯ ಸ್ಥಾಪಕ ಸದಸ್ಯರಾಗಿ ಸುಮಾರು 15 ವರ್ಷಗಳಿಂದ ಅಧ್ಯಕ್ಷರಾಗಿ ಶನಿಗ್ರಂಥ ಅರ್ಥಧಾರಿಯಾಗಿ ಸೇವೆಯನ್ನು ಮಾಡುತ್ತಿದ್ದಾರೆ. ಮಾತ್ರವಲ್ಲದೆ ಚಿತ್ರಾಪು ಮೊಗವೀರ ಮಹಾಸಭಾ ಮುಂಬೈ ಸಮಿತಿಯ ಉಪಾಧ್ಯಕ್ಷರಾಗಿ ಸೇವೆ ಸಲ್ಲಿಸುತ್ತಿದ್ದಾರೆ. 1978ರಲ್ಲಿ ಸ್ಥಾಪನೆಗೊಂಡ ಶ್ರೀ ಮುಂಬ್ರಾ ಮಿತ್ರ ಭಜನ ಮಂಡಳಿಯ ಸ್ಥಾಪಕ ಸದಸ್ಯರಾಗಿ, ಅಧ್ಯಕ್ಷರಾಗಿ, ಕಾರ್ಯದರ್ಶಿಯಾಗಿ, ಕೋಶಾಧಿಕಾರಿಯಾಗಿ, ಸಹಾಯಕ ಬುವಾಜಿಯಾಗಿ, ಸಲಹೆಗಾರರಾಗಿ ಮಾತ್ರವಲ್ಲದೆ ಪ್ರಸ್ತುತ ಸಮಿತಿಯ ಮೇಲ್ವಿಚಾರಕರಾಗಿ ಶ್ರೀ ಮಹಾವಿಷ್ಣು ದೇವರ ಸೇವೆಯನ್ನು ಮಾಡುತ್ತಿದ್ದಾರೆ. ಶ್ರೀಯುತರು ಪೊಲಿಪು ಶ್ರೀಮತಿ ಉಮಾವತಿ ಅವರನ್ನು ವರಿಸಿದ ಇವರು ರೋಹಿತ್ ಮತ್ತು ರೋಷನ್ ಎಂಬ ಇಬ್ಬರು ಸುಪುತ್ರರೊಂದಿಗೆ ದೇವರ ದಯೆಯಿಂದ ಸುಖ ಜೀವನವನ್ನು ಸಾಗಿಸುತ್ತಿರುವ ಇವರಿಗೆ ದೇವರು ಆರೋಗ್ಯ, ಆಯುಷ್ಯ, ನೆಮ್ಮದಿ ನೀಡಲಿ, ಮುಂದಿನ ಜೀವನ ಸುಖಮಯವಾಗಲಿ ಎಂದು ನಾವೆಲ್ಲರೂ ಹಾರೈಸುವ.
ಏನಲ್ಲ ಬೋಡಿಯಂ ಬೋರ್ಡ್ ಬಂತು ಟೇಬಲ್ ಸನ್ಮಾನನ ಸ್ವೀಕಾರ ಮಲ್ದಿನ ಶ್ರೀಯುತ ರತ್ನಾಕರ್ ಬಂಗೇರ ಮೇರೆ ಹಿಡ್ದು ರಡ್ಡು ಪಾತ್ರ ಪ್ರಥಮ ಭಾಗಡು ಎನ್ನ ಆರಾಧ್ಯ ಮೂರ್ತಿ ಆದಿತ್ಯನ ಮಹಾವಿಷ್ಣುನು ನೇಮರಿಕೆ ಮಲ್ತಂದು ಅಂಚೆನೆ ಮುಂಬ್ರಾ ಮಿತ್ರ ಭಜನಾ ಮಂಡಳಿಗಳು ಇನ್ನೇ ಸಂಯೋಗ ಮಲ್ತಿದ್ದ ಈ ಕಾರ್ಯಕ್ರಮಕ್ಕೂ ಅತಿಥಿಯಾದ ಬೈದಿತ್ತಿನ ಎನ್ನ ಸ್ಟೇಜಿದ ಮಿತ್ತು ಕುಲ್ದಿತ್ತಿನ ಮಾತಾ ಗಣ್ಯರಿಗಳ ಎನ್ನ ನಮಸ್ಕಾರ ಅಂಚನೆ ಈ ಕೆಲಸ ಪೊರ್ಲುಡ ಆವಡ್ದಂಡ ಪ್ರೇಕ್ಷಕರಿಗೆಲ್ಲ ಅಗತ್ಯ ಉಂಡೆ ಅಂಚಾದಿ ಮೂಲು ವಸ್ತೋ ಜನ ಬತ್ತದುಲ್ಲಾರು ಭಾರಿ ಸಂತೋಷ ಆಪಡು ಬೈದಿತ್ತಿನ ಎನ್ನ ಪೂರ ಅಕ್ಕನ ಕಲೆಗೂ ಅನ್ನನ ಕಲೆಗೆ ಎನ್ನ ಒಂದನೇ ಮಲ್ತೊಂದಿಲ್ಲ ಇನ್ನೀಗ ಮುಂಬ್ರಾ ಮಿತ್ರ ಭಜನಾ ಮಂಡಳಿ ಎನ್ನಲ್ಲಿ ಎತ್ತದಿನಿ ಸ್ವಾಗತ ಪಲ್ಪಿನ ಮಲ್ತುವರಿಯರು ಒಂದು ಎಂಗತಿಗಿನ ಅಕ್ಕಲು ಎಂಗಿನ ಮಾನ ಮರ್ಯಾದೆ ಮಲ್ತಿರಂದಾಂಡಲ್ಲ ಅವು ಮರ್ಯಾದೆ ಎಂಕ ಹತ್ತು ಎನ್ನ ಇಡೀ ಮಂಡಳಿದ ಮೆಂಬರ್ಗೆ ಸಿಗುಂದು ಪಲ್ಪಿ ಲೆಕ್ಕ ಯಾನು ಪಣ್ಣೊಂದು ಎನ್ನ ಈ ಕಿಂಚಿತ್ ಭಾಷಣೆಯನ್ನು ಮುಕ್ತಾಯ ಮಲ್ಪುವೆ ಶ್ರೀಯುತ ರತ್ನಾಕರ್ ಬಂಗೇರ್ಲು ಅರ್ನ ಅನಿಸಿಕೆಯನ್ನು ನಮ್ಮ ಎದುರುಡಿದಿಯರು ಅಂಚನೆ ಎಂಕಲ್ಲ ಅತಿಥಿ ತೀರ್ಪುಗಾರರಾದ ಬೈದಿನ ಇನ್ನಿತ ತೀರ್ಪುಗಾರರು ಶ್ರೀಯುತ ಸೋದನ್ ಎಲ್ ಸುವರ್ಣ ಮೇರೆಗ್ಲ ಒಂಜಿ ಗೌರವನ ಎಂಕಲು ಮಲ್ಪರಲ್ಲ ಅರ್ನ ಪರಿಚಯನು ಶ್ರೀಮತಿ ಸ್ವಪ್ನ ಕೆ ಮೊಗವೀರ ಮೇರ್ಬ ಮಲ್ತುಕೊರೋಡು ಪಂದ್ಯನರಡ ವಿನಂತಿ ಮಲ್ತಂದಲ್ಲ ಶ್ರೀ ಮಹಾವಿಷ್ಣು ಮಂದಿರ ಸಂಚಾಲಕರು ಮುಂಬ್ರಾ ಮಿತ್ರ ಭಜನಾ ಮಂಡಳಿ ಡೋಂಬಿವಿಲಿ ಪಶ್ಚಿಮ ಇದರ ಆಶ್ರಯದಲ್ಲಿ ನಡೆದ ಭಜನಾ ಸ್ಪರ್ಧೆಯ ತೀರ್ಪುಗಾರರಾಗಿ ಆಗಮಿಸಿರುವ ಶೋಧನ್ ಎಲ್ ಸುವರ್ಣ ಇವರ ಕಿರುಪರಿಚಯ. ಶ್ರೀಯುತ ಶೋಧನ್ ಎಲ್ ಸುವರ್ಣರವರು ಯರ್ಮಾಳುಗಡ ಗ್ರಾಮದವರು. ಇವರ ತಂದೆ ಲಕ್ಷ್ಮಣ್ ಕೆ ಸುವರ್ಣ, ತಾಯಿ ಶೋಭಾ ಎಲ್ ಸುವರ್ಣ. ಇವರು BSc BEd ಶಿಕ್ಷಣ ಪಡೆದಿರುತ್ತಾರೆ ಮತ್ತು ಶಾಸ್ತ್ರೀಯ ಸಂಗೀತದಲ್ಲಿ ವಿದ್ವತ್ ಪದವಿ ಪಡೆದಿರುತ್ತಾರೆ. ಶ್ರೀಯುತರು ಆನಂದ ತೀರ್ಥ ವಿದ್ಯಾಲಯ ಪಾಜಕ ಕುಂಜಾರುಗಿರಿ ಉಡುಪಿ ಜಿಲ್ಲೆ ಇಲ್ಲಿ ಸಂಗೀತ ಹಾಗೂ ಗಣಿತ ಶಿಕ್ಷಕರಾಗಿ ಸೇವೆ ಸಲ್ಲಿಸಿರುತ್ತಾರೆ. ಸಾಧನೆಗಳು: ಹಿಂದೂಸ್ತಾನಿ ಶಾಸ್ತ್ರೀಯ ಸಂಗೀತದ ಗುರುಗಳಾದ ದಿವಂಗತ ವಿದ್ವಾನ್ ಯೋಗೇಶ್ ಬಾಳಿಗ ಕಾರ್ಕಳ ಇವರಲ್ಲಿ ಜೂನಿಯರ್ ಸಂಗೀತವನ್ನು ಪೂರೈಸಿದ ಇವರು ಉಡುಪಿಯ ಹಿಂದೂಸ್ತಾನಿ ಸಂಗೀತ ಗುರುಗಳಾದ ವಿದ್ವಾನ್ ಮಹಾಬಲೇಶ್ವರ ಭಾಗವತ್ ಇವರಲ್ಲಿ ಸೀನಿಯರ್ ಹಿಂದೂಸ್ತಾನಿ ಸಂಗೀತವನ್ನು ಕಲಿತರು. ನಂತರ ಜಿಲ್ಲೆಯ ಪ್ರಸಿದ್ಧ ಹಿಂದೂಸ್ತಾನಿ ಸಂಗೀತಗಾರರಾದ ಸತ್ಯಚರಣ್ ಶೆಣೈ ಉಡುಪಿ ಇವರಲ್ಲಿ ವಿದ್ವತ್ ಸಂಗೀತವನ್ನು ಕಲಿಯುತ್ತಿದ್ದಾರೆ. ಪ್ರಸ್ತುತ ಪ್ರತಿಷ್ಠಿತ ಪೇಜಾವರ ಸ್ವಾಮೀಜಿಯವರ ಸಂಸ್ಥೆಯಾದ ಆನಂದ ತೀರ್ಥ ವಿದ್ಯಾಲಯದಲ್ಲಿ ಸುಮಾರು 350ಕ್ಕೂ ಹೆಚ್ಚಿನ ಮಕ್ಕಳಿಗೆ ಹಿಂದೂಸ್ತಾನಿ ಶಾಸ್ತ್ರೀಯ ಸಂಗೀತವನ್ನು ಕಲಿಸಿಕೊಡುತ್ತಿದ್ದಾರೆ. ತಮ್ಮ ಸ್ವಂತ ಸಂಸ್ಥೆಯಾದ ಸೋಹಾನಿ ಸಂಗೀತ ಕೇಂದ್ರದಲ್ಲಿ 100ಕ್ಕೂ ಅಧಿಕ ಮಕ್ಕಳಿಗೆ ಹಿಂದೂಸ್ತಾನಿ ಶಾಸ್ತ್ರೀಯ ಸಂಗೀತ ತರಬೇತಿಯನ್ನು ನೀಡುತ್ತಿದ್ದಾರೆ ಹಾಗೂ ದೇಶ ವಿದೇಶಗಳಲ್ಲಿ ಆನ್ಲೈನ್ ಮುಖಾಂತರ ಸಂಗೀತ ಪಾಠ ನೀಡುತ್ತಿದ್ದಾರೆ.
ಹಲವು ಖಾಸಗಿ ವಾಹಿನಿಗಳಲ್ಲಿ ತಮ್ಮ ಸಂಗೀತ ಪ್ರತಿಭೆ ಹಾಗೂ ಸಂದರ್ಶನ ನೀಡಿರುತ್ತಾರೆ. ರಂಗಭೂಮಿಯ ಹಾಗೂ ಶಾರ್ಟ್ ಫಿಲ್ಮ್ಗಳಲ್ಲಿ ತಮ್ಮ ಸಂಗೀತ ನಿರ್ದೇಶನ ನೀಡಿರುವ ಇವರು ರಾಜ್ಯದ ನಾನಾ ಕಡೆ ಕಾರ್ಯಕ್ರಮವನ್ನು ನೀಡಿರುತ್ತಾರೆ. ಪ್ರತಿಷ್ಠಿತ ಮೈಸೂರು ದಸರಾ ವೇದಿಕೆ, ಬೆಂಗಳೂರಿನ ರಂಗಶಂಕರ, ನಟನಾ ಮೈಸೂರು ರಂಗಭೂಮಿ ಸಂಸ್ಥೆಗಳಲ್ಲಿ ಸಂಗೀತ ನಿರ್ದೇಶನ ನೀಡಿರುತ್ತಾರೆ. ಇವರು ಸಂಗೀತ ನಿರ್ದೇಶನ ನೀಡಿದ ಸತ್ಯನಾಪುರ ಸಿರಿ ಎಂಬ ಏಕ ವ್ಯಕ್ತಿಯ ನಾಟಕ ಪ್ರತಿಷ್ಠಿತ ಮೈಸೂರಿನ ದಸರಾ ವೇದಿಕೆಯಲ್ಲಿ ಹಾಗೂ ರಾಜ್ಯದ ನಾನಾ ಕಡೆ 50ಕ್ಕೂ ಹೆಚ್ಚಿನ ಪ್ರದರ್ಶನ ಕಾಣುತ್ತಿದೆ. ಶ್ರೀ ಕ್ಷೇತ್ರ ಉಚ್ಚಿಲ ಜೀರ್ಣೋದ್ಧಾರ ಶುಭ ಸಂದರ್ಭದಲ್ಲಿ ತಾವು ಬರೆದು ಸಂಗೀತ ನಿರ್ದೇಶನ ನೀಡಿದ ಆಲ್ಬಮ್ ಸಾಂಗ್ ಉಚ್ಚಿಲದ ಅಪ್ಪೆ ಭಾರೀ ಜನಮನ್ನಣೆ ಗಳಿಸಿರುತ್ತದೆ. ಪ್ರತಿಷ್ಠಿತ ರಿಯಾಲಿಟಿ ಶೋ ಮೊಗವೀರ ಗಾಟ್ ಟ್ಯಾಲೆಂಟ್ ಇಲ್ಲಿ ತೀರ್ಪುಗಾರರಾಗಿ ಹಾಗೂ ರಾಜ್ಯದ ಹಲವು ಕಡೆ ಭಜನಾ ಸ್ಪರ್ಧೆಗಳಲ್ಲಿ ತೀರ್ಪುಗಾರರಾಗಿ ಗುರುತಿಸಿಕೊಂಡಿದ್ದಾರೆ. 2016ರಲ್ಲಿ ಇವರು ಸಂಗೀತ ನಿರ್ದೇಶನ ನೀಡಿದ ದಾರಾ ಶೀಕೋ ಎಂಬ ಕನ್ನಡ ನಾಟಕಕ್ಕೆ ರಂಗಭೂಮಿ ನೋಂದಣಿ ಉಡುಪಿ ಇವರು ಶ್ರೇಷ್ಠ ಸಂಗೀತ ನಿರ್ದೇಶಕ ರಾಜ್ಯ ಪ್ರಶಸ್ತಿಯನ್ನು ನೀಡಿ ಗೌರವಿಸಿರುತ್ತದೆ. ಇವರ ಅತ್ಯುತ್ತಮ ಹಾರ್ಮೋನಿಯಂ ವಾದನಕ್ಕೆ ಹಲವು ರಾಜ್ಯ ಹಾಗೂ ಜಿಲ್ಲಾ ಪ್ರಶಸ್ತಿಗಳು ದೊರೆತಿವೆ. ಭಜನಾ ಕ್ಷೇತ್ರದಲ್ಲಿ ಪ್ರಥಮ ಬಾರಿಗೆ 2017ರಲ್ಲಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಯನ್ನು ಮುಡಿಗೇರಿಸಿಕೊಂಡ ಶ್ರೀ ವಿಷ್ಣು ಭಜನಾ ಮಂಡಳಿ ಎರ್ಮಾಳು ಬಡ ಇದರ ಹಾರ್ಮೋನಿಯಂ ವಾದಕರಾಗಿ ಹಾಗೂ ಹಿಂದೂಸ್ತಾನಿ ಗಾಯಕರಾಗಿ ಗುರುತಿಸಿಕೊಂಡಿದ್ದಾರೆ. ಇವರ ಮುಂದಿನ ಜೀವನ ಸುಖ, ನೆಮ್ಮದಿ, ಸಮೃದ್ಧಿಗಳೆಂಬ ಸಂಗೀತದೊಂದಿಗೆ ಸಂಭ್ರಮದಿ ಸಾಗುತ್ತಾ ಇವರ ಸಾಧನೆ ಇನ್ನಷ್ಟು ಎತ್ತರಕ್ಕೇರಿ ಇವರ ಬದುಕಿನ ಕನಸುಗಳೆಲ್ಲ ನನಸಾಗುವಲ್ಲಿ ನಮ್ಮ ಆರಾಧ್ಯ ದೇವರಾದ ಶ್ರೀ ಮಹಾವಿಷ್ಣು ಸ್ವಾಮಿಯ ಅನುಗ್ರಹ ಸದಾ ಇವರ ಮೇಲಿರಲಿ ಎಂದು ಶ್ರೀ ಮಹಾವಿಷ್ಣು ಮಂದಿರದ ಸರ್ವ ಪದಾಧಿಕಾರಿಗಳ ಪರವಾಗಿ ಶುಭ ಹಾರೈಸುತ್ತೇನೆ. ಹಾಗೂ ಇಂತಹ ಓರ್ವ ಮಹಾನ್ ವ್ಯಕ್ತಿಯ ಜೀವನ ಪರಿಚಯ ಮಾಡುವಂತಹ ಸುಯೋಗವನ್ನು ನನ್ನ ಪಾಲಿಗೆ ಒದಗಿಸಿದಂತಹ ಮಹಾವಿಷ್ಣು ಭಜನ ಮಂದಿರದ ಸರ್ವ ಪದಾಧಿಕಾರಿಗಳಿಗೆ ಮನದಾಳದ ಕೃತಜ್ಞತೆಯನ್ನು ಸಲ್ಲಿಸುತ್ತೇನೆ. ಜೈ ಹಿಂದ್. ಧನ್ಯವಾದ. ಅಂಚನೆ ಕುಡಂಜಿ ಎಂಕಲ್ಲ ತೀರ್ಪುಗಾರ್ಯರು ಶ್ರೀಯುತ ಚಂದ್ರಶೇಖರ್ ಸುವರ್ಣ ಮೆರೆಗಿಲ ಎಂಕಲು ಗೌರವ ಮಲ್ತಂದುಲ್ಲ ಮೇರ್ನ ಪರಿಚಯನು ಶ್ರೀಮತಿ ಪೂರ್ಣಿಮಾ ಕರ್ಕೇರ ಮಲ್ತು ಕೊರಡು ಪಂದ್ಯ ನರಡ ವಿನಂತಿ ಮಲ್ತಂದಲ್ಲಿ. ಶ್ರೀ ಮಹಾವಿಷ್ಣು ಮಂದಿರ ಸಂಚಾಲಕರು ಮುಂಬ್ರಾ ಮಿತ್ರ ಭಜನಾ ಮಂಡಳಿ ಡೊಂಬಿವಲಿ ಇದರ ಆಶ್ರಯದಲ್ಲಿ ನಡೆದ ದಾಸರ ಭಜನಾ ಸ್ಪರ್ಧೆಗೆ ತೀರ್ಪುಗಾರರಾಗಿ ಆಗಮಿಸಿದ ಚಂದ್ರಶೇಖರ್ ಕೆ ಸುವರ್ಣ ಇವರ ಕಿರುಪರಿಚಯ. ಶ್ರೀಯುತ ಚಂದ್ರಶೇಖರ್ ಕೆ ಸುವರ್ಣರವರು ಮೂಲತಃ ಎರ್ಮಾಳು ಬಡ ಇಲ್ಲಿಯವರು. ಚಂದ್ರಶೇಖರ್ ಕೆ ಸುವರ್ಣ ವೃತ್ತಿಯಲ್ಲಿ ದೈಹಿಕ ಶಿಕ್ಷಣ ಶಿಕ್ಷಕರು, ಸರಕಾರಿ ಪದವಿ ಪೂರ್ವ ಕಾಲೇಜ್, ಮುದರಂಗಡಿ, ಉಡುಪಿ. ಇವರು ಸಂಗೀತ, ಹಾರ್ಮೋನಿಯಂ, ಕೀಬೋರ್ಡ್ ಹಾಗೂ ಸ್ಯಾಕ್ಸೋಫೋನ್ ವಾದ್ಯ ನುಡಿಸುತ್ತಾರೆ. 2012ರಲ್ಲಿ ದುಬೈ ತುಳು ಸಂಘದ ವತಿಯಿಂದ ಸ್ಯಾಕ್ಸೋಫೋನ್ ವಾದನ ಮತ್ತು ಭಜನಾ ಕಾರ್ಯಕ್ರಮ ನೀಡಿರುತ್ತಾರೆ. 2014ರಲ್ಲಿ ಬೆಹರೇನ್ ತುಳು ಸಂಘ ಇಲ್ಲಿ ಸಂಗೀತ ರಸಮಂಜರಿ ಮತ್ತು ವಾದ್ಯ ಸಂಗೀತದ ಕಾರ್ಯಕ್ರಮವನ್ನು ನೀಡಿರುತ್ತಾರೆ. ಇವರು ರಾಷ್ಟ್ರಮಟ್ಟದ 12.5 ಕಿಲೋಮೀಟರ್ ಓಟದಲ್ಲಿ ಚಿನ್ನದ ಪದಕ ಪಡೆದಿರುತ್ತಾರೆ.
ಸುಮಾರು 70ಕ್ಕೂ ಹೆಚ್ಚಿನ ಭಜನಾ ಸ್ಪರ್ಧೆಗೆ ತೀರ್ಪುಗಾರರಾಗಿ ಕಾರ್ಯನಿರ್ವಹಿಸಿದ್ದಾರೆ. ಇವರು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತ ಶ್ರೀ ವಿಷ್ಣು ಭಜನಾ ಮಂಡಳಿ. ಇದರ ಮುಖಂಡರಾಗಿ ಸುಮಾರು 50ಕ್ಕೂ ಹೆಚ್ಚಿನ ಭಜನಾ ಸ್ಪರ್ಧೆಯಲ್ಲಿ ಭಾಗವಹಿಸಿ ಪ್ರಶಸ್ತಿಯನ್ನು ಪಡೆದಿರುತ್ತಾರೆ. ರಾಷ್ಟ್ರಮಟ್ಟದ ಭಜನಾ ಸ್ಪರ್ಧೆಯಲ್ಲಿ ಕೂಡ ತೀರ್ಪುಗಾರರಾಗಿ ಕಾರ್ಯನಿರ್ವಹಿಸಿದ್ದಾರೆ. ಇವರ ಮುಂದಿನ ಜೀವನ ಸುಖಮಯವಾಗಿರಲಿ, ಇವರ ಸಾಧನೆ ಇನ್ನಷ್ಟು ಎತ್ತರಕ್ಕೆ ಏರಲಿ ಹಾಗೂ ಶ್ರೀ ಮಹಾವಿಷ್ಣುವಿನ ಅನುಗ್ರಹ ಸದಾ ಇವರ ಮೇಲಿರಲೆಂದು ಶುಭ ಹಾರೈಸುತ್ತೇನೆ. ಹಾಗೂ ಇಂತಹ ಓರ್ವ ಗಣ್ಯ ವ್ಯಕ್ತಿಯನ್ನು ಪರಿಚಯಿಸುವ ಅವಕಾಶ ಮಾಡಿಕೊಟ್ಟಂತಹ ಶ್ರೀ ಮಹಾವಿಷ್ಣು ಮಂದಿರದ ಸರ್ವ ಪದಾಧಿಕಾರಿಗಳಿಗೂ ಕೃತಜ್ಞತೆಯನ್ನು ಸಲ್ಲಿಸುವೆನು. ಧನ್ಯವಾದ. ಧನ್ಯವಾದ ಚಂದ್ರಶೇಖರ್ ಕರ್ಕೆರ್ರೆ. ಅಂಚನೆ ಕುಡಂಜಿ ತೀರ್ಪುಗಾರರು ಶ್ರೀಯುತ ಅರುಣ್ ಕುಮಾರ್ ಕಲ್ಯಾಣ್ಪುರ್. ಮೇರ್ನ ಪರಿಚಯನು ಶ್ರೀಮತಿ ನೇತ್ರ ಕಂಚ ಮಲ್ತುಕರುಡು ಪಂದ್ಯನರಡ ವಿನಂತಿ ಮಲ್ತಂದಲ್ಲೇ. ಶ್ರೀ ಮಹಾವಿಷ್ಣು ಮಂದಿರ ಸಂಚಾಲಕರು, ಮುಂಬ್ರಾ ಮಿತ್ರ ಭಜನಾ ಮಂಡಳಿ, ಡೋಂಬಿವಿಲಿ ಪಶ್ಚಿಮ ಇದರ ಆಶ್ರಯದಲ್ಲಿ ನಡೆದ ದಸರಾ ಭಜನಾ ಸ್ಪರ್ಧೆಯ ತೀರ್ಪುಗಾರರಾಗಿ ಆಗಮಿಸಿರುವ ಶ್ರೀಯುತ ಅರುಣ್ ಕುಂದರ್ ರವರ ಕಿರುಪರಿಚಯ. ಶ್ರೀಯುತ ಅರುಣ್ ಕುಂದರ್ ರವರು ಮೂಲತಃ ಕಲ್ಯಾಣಪುರ ಇಲ್ಲಿಯವರು. ಕಲ್ಯಾಣಪುರ ಮಿಲಾಗ್ರಿಸ್ ಕಾಲೇಜಿನಲ್ಲಿ ಬಿಕಾಂ ಪದವಿಯನ್ನು ಪೂರೈಸಿ ಪ್ರಸ್ತುತ ಮಲ್ಪೆಯಲ್ಲಿ ಸ್ವಂತ ಉದ್ಯಮವನ್ನು ಹೊಂದಿದ್ದಾರೆ. ಪ್ರವೃತ್ತಿಯಲ್ಲಿ ಇವರು ಒಬ್ಬ ಚಿತ್ರಕಲಾವಿದರಾಗಿದ್ದಾರೆ. ಸಣ್ಣ ವಯಸ್ಸಿನಲ್ಲಿಯೇ ಕಲ್ಯಾಣಪುರ ಶ್ರೀ ಮಹಾವಿಠೋಬ ರುಕ್ಮಯಿ ಭಜನಾ ಮಂದಿರದಲ್ಲಿ ತನ್ನನ್ನು ತಾನು ತೊಡಗಿಸಿಕೊಂಡು ಸುಮಾರು 12 ವರ್ಷಗಳಿಂದ ಮಂದಿರದ ಪ್ರಧಾನ ಕಾರ್ಯದರ್ಶಿಯಾಗಿ ಸೇವೆ ಸಲ್ಲಿಸಿ ಮಹಿಳಾ ಮಾತೃ ಮಂಡಳಿ, ಮಹಿಳಾ ಚಂಡೆ ಬಳಗ, ಮಹಿಳಾ ಕುಣಿತ ಭಜನಾ ತಂಡ ಮತ್ತು ಚಿಣ್ಣರ ಭಜನಾ ತಂಡವನ್ನು ರಚಿಸಿ ಊರಿನಲ್ಲಿ ಒಂದು ಮಾದರಿ ಭಜನಾ ಮಂದಿರವಾಗಿ ರೂಪಿಸುವಲ್ಲಿ ಬಹಳಷ್ಟು ಶ್ರಮಪಟ್ಟಿರುತ್ತಾರೆ. ಅಲ್ಲದೆ ಮಂದಿರದ ಸುತ್ತಮುತ್ತಲಿನ ಹಲವಾರು ಪುಟಾಣಿ ಮಕ್ಕಳಿಗೆ ಪ್ರತಿ ಶನಿವಾರ ಮತ್ತು ಆದಿತ್ಯವಾರ ಸಂಜೆ ಉಚಿತವಾಗಿ ಭಜನಾ ತರಬೇತಿಯನ್ನು ನೀಡುತ್ತಿದ್ದಾರೆ. ಒಬ್ಬ ಭಜಕನಾಗಿ ಸುಮಾರು 18 ವರ್ಷಗಳಿಂದ ಹಲವಾರು ಭಜನಾ ತಂಡದಲ್ಲಿ ಭಜನಾ ಸೇವೆಯನ್ನು ಮಾಡಿಕೊಂಡು ಬಂದಿರುತ್ತಾರೆ. ಸುಮಾರು 4 ವರ್ಷಗಳಿಂದ ಒಬ್ಬ ಪ್ರಬುದ್ಧ ಕುಣಿತ ಭಜನಾ ತೀರ್ಪುಗಾರರಾಗಿ ರಾಷ್ಟ್ರ, ರಾಜ್ಯ, ಜಿಲ್ಲಾ ವಲಯ ಮಟ್ಟದ ಸುಮಾರು 30ಕ್ಕೂ ಮಿಕ್ಕಿದ ಸ್ಪರ್ಧೆಯಲ್ಲಿ ತೀರ್ಪುಗಾರರಾಗಿ ಭಾಗವಹಿಸಿದ ಅನುಭವವನ್ನು ಹೊಂದಿರುತ್ತಾರೆ. ಹಿಂದೂಸ್ತಾನಿ ಸಂಗೀತ ಮತ್ತು ಹಾರ್ಮೋನಿಯಂ ತರಬೇತಿಯನ್ನು ಉಡುಪಿಯಲ್ಲಿ ಪಡೆದುಕೊಳ್ಳುತ್ತಿದ್ದಾರೆ. ಹಿಂದೂ ಯುವ ಸೇನೆ ಉಡುಪಿ ಜಿಲ್ಲೆಯ ಜಿಲ್ಲಾ ಪ್ರಧಾನ ಕಾರ್ಯದರ್ಶಿಯಾಗಿ ಹಾಗೂ ಹಲವಾರು ಸಂಘ ಸಂಸ್ಥೆಯಲ್ಲಿ ಸಕ್ರಿಯವಾಗಿ ತನ್ನನ್ನು ತಾನು ತೊಡಗಿಸಿಕೊಂಡಿದ್ದಾರೆ. ರಾಜಕೀಯವಾಗಿ ಕಲ್ಯಾಣಪುರ ಗ್ರಾಮ ಪಂಚಾಯತ್ ಸದಸ್ಯರಾಗಿ ಸೇವೆ ಸಲ್ಲಿಸಿರುತ್ತಾರೆ ಮತ್ತು ಇವರು ಒಬ್ಬ ರಕ್ತದಾನಿಯಾಗಿ 64 ಬಾರಿ ರಕ್ತದಾನ ಮಾಡಿ ಹಲವಾರು ಸಂಘ ಸಂಸ್ಥೆಯಲ್ಲಿ ಗೌರವವನ್ನು ಪಡೆದುಕೊಂಡಿದ್ದಾರೆ. ಸುಮಧುರ ಕಾರ್ಯಕ್ರಮದ ಸುಂದರ ಸಂಜೆಯಲ್ಲಿ ಶ್ರೀಯುತ ಅರುಣ್ ಕುಂದರ್ ರವರ ಬಗ್ಗೆ ಮಾತನಾಡಲು ಅವಕಾಶ ಮಾಡಿಕೊಟ್ಟ ಎಲ್ಲ ಪದಾಧಿಕಾರಿಗಳಿಗೆ ನನ್ನ ಹಾರ್ದಿಕ ಅಭಿನಂದನೆಗಳು. ಜೈ ಹಿಂದ್, ಜೈ ಮಹಾರಾಷ್ಟ್ರ, ಜೈ ಕರ್ನಾಟಕ.
ಧನ್ಯವಾದ ಮಾತಾ ಎಂಕಲ ಮೂಜಿ ತೀರ್ಪುಗಾರರು ದಯಪನ್ನಗ ಸಮಯದ ಅಭಾವ ಇತ್ತಿನಾದ್ರೆ ಅದು ಎಂಕಲು ಜಾಸ್ತಿ ಪಾತರಂದೆ ಇತ್ತೆ ಮೂಜಿ ತೀರ್ಪುಗಾರರದು ಚಂದ್ರಶೇಖರ್ ಉರಿ ಸಲಹೆನು ನೆಟೆ ನಮ್ಮ ಮತ್ತು ದಿಯರಲ್ಲರು ದಯಪನ್ನಗ ಮೂಜು ಜನಲ ಅಗಲಗಲ ಕ್ಷೇತ್ರಡು ಮಹಾ ಸಾಧನೆನೂ ಒಂಜಿ ಮಲ್ದಿನಂಜಿತ್ತಿನ ವ್ಯಕ್ತಿತ್ವ ನಮ್ಮ ಒಟ್ಟು ಉಲ್ಲರು ಬಣ್ಣ ಇನಿ ಬಾರಿ ಒಂಜಿ ನಮಕ್ ಖುಷಿ ಆಪುಂಡು ಅಗಲ ಬದ್ಗೆ ಇತ್ತೆ ಪನ್ನನೆ ನಮಕ್ ಅರ್ಥಾಂಡು ಎಂಕಲು ಇನಿ ಮುಟ್ಟಲ ಜಡ್ಜಿ ಏರ್ ಎಂಕಲಿಗೆ ಮಸ್ತ್ ಎಂಕಲ ಮೆಂಬರ್ ನಗಲಿಕ್ಕೆ ಏನು ಅಂತೀರಿ ಏರ್ ಜಡ್ಜಿಂದು ಎಂಕಲು 11 ಗಂಟೆ ಮುಟ್ಟಲ ಇರೆಗಿಲ ಪಂದಿತ್ತಜ ಅಗಲು ಕೋಡೆನೆ ಊರು ಹೊಡೆದು ಪಿದಾಡ್ದು ಇನಿ ಡೈರೆಕ್ಟ್ ಆದ ನಮ್ಮ ಈ ಒಂಜಿ ಕಾರ್ಯಕ್ರಮಡು ಪೊರ್ತುಡು ಬತ್ತದ ಒಂಜಿ ಈ ಸೇವೆಯನ್ನು ನಮಕ್ ಮಲ್ತು ಕೊರಿಯರ್ ಅಗಲ ಪರಿಯಾದ ಅರ್ನ ಚಂದ್ರಶೇಖರ್ ಅಗಲ್ಲ ಇನಿ 11 ತಂಡದಗಲ್ಲ ಒಂಜಿ ಭಜನದ ಬಗ್ಗೆ ಒಂಜಿ ರೆಡ್ ಪಾತೆರನು ಅಗಲು ಆರು ನಮ್ಮ ಎದುರು ದಿಯೋಡು ಪಂದ್ಯನ ರೆಡ್ ವಿನಂತಿ ಮಲ್ತೊಂದಲ್ಲ. ಮಹಾವಿಷ್ಣು ಭಜನಾ ಮಂಡಳಿ ಮಿತ್ರ ಭಜನಾ ಮಂಡಳಿ ರಿಜಿಸ್ಟರ್ ಮುಂಬೈ ನೆತ್ತ ಈ ಒಂಜಿ ಭಜನಾ ಕಾಂಪಿಟೇಷನ್ದ ವೇದಿಕೆ ಉಡುಪನ ಅಧ್ಯಕ್ಷರಾಯನಂತಿನ ಈ ಮಂಡಳಿದ ಇಂದುಶೇಖರ್ ಅಂಚನೆ ವೇದಿಕೆ ಉಡುಪನ ಪೂರ ಎನ್ನ ಆತ್ಮೀಯರೇ ತರಬೇಕಾದ ವಂದಿಸಾದ ಅಂಚನೆ ಭಜನಾಸಕ್ತರೇ ಭಜನಾ ಮಂಡಳಿದ ಸದಸ್ಯರೇ ಭಜನಾ ಮಂಡಳಿನಿ ಲೆತೊಂದು ಬೈದಿನಂಚಿನ ಟೀಮ್ ಮ್ಯಾನೇಜರ್ರೇ ಪೂರ ಭಜನಾಸಕ್ತರೇ ಇನಿ ಬಾರಿ ಪೊರ್ಲುದ ಈ ಒಂಜಿ ಭಜನಾ ಕಾಂಪಿಟೇಷನ್ ಮಲ್ತದೇರು ಊರುಡಾಂಡ ಭಜನಾ ಮಂಡಲದಾಗ ಮಾತ್ರ ಒಪ್ಪೇರು ಭಜನಾ ಕಾಂಪಿಟೇಷನ್ ಎತ್ತಂಡ ಬೊಕ್ಕ ಏರ್ಲು ಒಪ್ಪುಜೇರು ಆಂಡ ಮೂಲು ಪೂರ ನಮ್ಮ ಊರ್ದ ಏತ್ ಜನಕುಲು ರಕ್ಲು ಪೂರ ಒಂಜಿ ಆಸಕ್ತಿ ಈ ಭಜನಾ ಕಾಂಪಿಟೇಷನ್ ತೂವರ ಬೈದೇರು ಅಂಜದಕಲಿಗೆ ಹೃತ್ಪೂರ್ವಕ ಅಭಿನಂದನೆ ಸಲ್ಲಿಸ್ತವೆ ಅಂಚನೆ ಎಂಗ್ರೆ ಒಂಜಿ ಕಾನಡೆ ಮಧ್ಯ ನಡೆದು ಬಯ್ಯ ಮುಟ್ಟ ಒಂಜಿ ಕಿಂಜ ಕೆಲಸ ಮಲ್ತದ ಜರ್ಜಸಾದ ಆಂಡೆಂಗ್ಲೇನು ಮಲ್ಲ ಹೊಂತದ ಒಂಜಿ ಸನ್ಮಾನ ಮಲ್ತಾರೆ ಐಕ್ಲು ಮಂಡಳದ ಪೂರ ಸದಸ್ಯರಿಗೆ ಅಭಿನಂದನೆ ಸಲ್ಲಿಸೋ ಸುಮಾರು ನಮ್ಮ ಭಜನೆ ಇತ್ತಿನಲ್ಪ ವಿಭಜನೆ ಹೆಜ್ಜಿಗೆ ಅಂಚನೆ ನಮ್ಮ ಪರಿಸರಡು ನಾವು ಭಜನೆ ಮಲ್ ತಂದಿತ್ತಾರೆ ಇಲ್ಲಾಡು ಭಜನೆ ಮಲ್ ತಂದಿತ್ತಾರ ಇಲ್ಲ ಬರ್ಪಿನ ಅವು ಒಂಜಿ ದುರಿತ ಇತ್ತನಲ್ಲ ಅವು ನಮ್ಮ ಈ ಭಜನ ತಾಳದ ಶಬ್ದಗೂ ಅವು ಪೂರ ಪೋಪುಂಡು ಈ ಕಲಿಗೋಡು ಭಜನೆಗೆ ಏತು ಮಹತ್ವ ಬಂಡ ಏತು ನಮ್ಮ ಒಂಜಿ ನಾಗಮಂಡಲ ಮಲ್ಪಿನ ಶಕ್ತಿ ಈ ಭಜನೆಗೆ ಇತ್ತೇ ಉಂಡು ಅಂಚದ ನಮ್ಮ ಪ್ರತಿ ಜೋಕುಲ್ಲ ಭಜನೆಯನ್ನು ನಮ್ಮ ಮಲ್ತಂದು ಪೋಡು ಜೋಕುಲಿಗೆ ಆಸಕ್ತಿ ಕೊರಡು ಕೊರೋನಾದ ಟೈಮಡು ಐಟು ದುಂಬು ಭಜನಾ ಮಂಡಳಿ ಮಸ್ತ್ ಕಡಿಮೆ ಇತ್ತಂಡು ಕೊರೋನಾ ದುಂಬು ಕೆಲವೇ ಭಜನಾ ಮಂಡಳಿಗಳಿತ್ತೇನೆ ಊರುಳ್ಳ ಅಂಚನೆ ಬೊಂಬೆಳ್ಳ ಅಂಚನೆ ಆದರೆ ಕೊರೋನಾದ ಒಂದು 3 ವರ್ಷಡು ಜೋಕುಲಿಗೆ ಇಲ್ಲಡಿತದ ಭಜನದ ಟೀಮ್ ಜಾಸ್ತಿ ಆದ್ಕೊಂಡು ಸುಮಾರು ಇತ್ತೆ ಊರುಡು ರಡ್ಡರ ಸಾರ ಟೀಮ್ ಉಂಡು ಭಜನೆ ಪ್ರತಿ ಈತ ವಲ್ಪ ಪಂಡಲ ನಮ್ಮ ಒಂಜಿ ಮೆರವಣಿಗೆಡು ಕುಣಿತ ಭಜನಾ ಸ್ಪರ್ಧೆ ಭಾರಿ ಒಂಜಿ ಹೈಲೈಟ್ ಆವೊಂದುಂಡು ಪ್ರತಿ ಮೆರವಣಿಗೆ ನಮ್ಮದು ಎಲ್ಲಂಜಿ ಮೊಗವೀರ ನಮ್ಮ ಮಹಾಲಕ್ಷ್ಮಿ ಭಜನೆ ಒಂದು ದೇವಸ್ಥಾನೋಡು ವರ್ಮಾದಿಂತ ಪತ್ತಿಂತ ಭಜನಾ ಕಾರ್ಯಕ್ರಮ ಉಂಡು ಐಟ್ಲ ಕುಣಿತ ಅಂಚನೆ ಮೆರವಣಿಗೆಡು ಸುಮಾರು ಯಾನೆ ಒಂಜಿ 10 ಕುಣಿತ ಭಜನೆ ಸಟ್ಟು ಮಲ್ದೆ ಆ ಕುಣಿತ ಭಜನೆಡೆ ನಮ್ಮ ಈ ಸತಿ ಮೆರವಣಿಗೆ ಜಾಸ್ತಿ ಮಹತ್ವ ಉಂಡು ಅಂಚನೆ ಈ ಒಂಜಿ 11 ಟೀಮುಗಳು ಇನಿ ಈ ಒಂಜಿ ವೇದಿಕೆ ಬೈದಂಡು ಫಸ್ಟ್ ಆಫ್ ಆಲ್ ಅಕ್ಕಲಿಗೆ ಪೂರಕಲ ನಾನು ಏನು ಅಭಿನಂದನೆ ಸಲ್ಲಿಸೋದೇ ಪಂಡ ಭಾರಿ ಶಿಸ್ತುಡು ಒಂಜಿ ಯೂನಿಫಾರ್ಮ್ ಆಡು ಆ ಭಜನೆ ಆಡು ಭಾರಿ ಪೊರ್ಲುಡ ಪಂಡೇರು ಕೆಲವೇ ಟೀಮ್ ಒಂತೆ ಶ್ರುತಿ ಒಂಚೂರು ಅಂಚಿಂಚು ಆತಂಡು ಆಂಡಲ ಲೈಕ್ ಮಂತ್ ಭಜನೆ ಪಂಡೇರು ಬೊಕ ಕೆಲವೊಂದೇಟು ತಬ್ಲಾ ಹಾರ್ಮೋನಿಕ್ ಅಂತ ಹೊಂದಕ್ಕೆ ಆವಣಿತ್ತಜಿ ಭಜನೆ ಅವೆನ್ನ ದುಂಬದ ಒಂದೇಟು ನಿಕ್ಲು ಸರಿ ಮಲ್ಪೋಡು ಶ್ರುತಿಗೆ ಹೆಚ್ಚು ಗಮನ ಕೊರಡಾಪುಂಡು ಬೊಕ್ಕ ಕೋರಸ್ ಶ್ರುತಿ ಮಾತ್ರ ಇತ್ತನ ಸಾಧ್ಯ ಆಯ್ತು ಪದ್ಯ ಮಾತ್ರ ಪನ್ಪಣ ಸಾಧ್ಯ ಆಯ್ತು ಆಯ್ತೊಟ್ಟಿಗೂ ಕೋರಸ್ಲ ಬರೋಡು 11 ಜನ 16 ಜನ ತಂಡ ಆ ಫುಲ್ ಕೋರಸ್ಲ ಎಂಕಲು ಗಮನಿಸದ ತಬ್ಲಾ ಹಾರ್ಮೋನಿಗೆ ಮಾತ್ರ ಎಂಕಲು ಪನ್ನ ನೆಟ್ಟು ಮಾರ್ಕಡ್ ತಬ್ಲಾ ಹಾರ್ಮೋನಿಗೆ
ಮಾರ್ಕ್ ಎಂಕಲ್ ಒಟ್ಟು ಓವರಾಲ್ ಆದ ಎಂಕಲ್ ಈಗ ತಂದ ಐಗೆ ಸಪರೇಟ್ ಮಾರ್ಕ್ ಅಂತ ಎಂಕಲ್ ಕೊಡ್ತಿಜ ಪ್ರತಿ ಟೀಮ್ಲ ಎಡ್ಡೆ ಒಂಜಿ ಭಜನೆ ಮಲ್ತಿರು ಅಕಲೆ ದುಂಬು ಕುಡಲ ಹೆಚ್ಚಿನ ಒಂಜಿ ಅವಕಾಶ ತಿಕ್ಕದು ಅಕಲು ಕೂಡ ನಮ್ಮ ಜಿಲ್ಲೆಡತ್ತು ರಾಜ್ಯಡತ್ತು ರಾಷ್ಟ್ರ ಮಟ್ಟೋಡ್ಲ ಭಾಗವಹಿಸಿದ ಪ್ರಶಸ್ತಿ ಬರ್ಪಿಲಕ್ಕ ಆ ದೇವರ ಕರುಣೆ ಸರ್ಡ್ ಬೊಕ್ಕ ಎಂಕಲ್ ಮುಜ್ಜನಲ್ಲ ಒಂಜೇ ಲೆಕ್ಕ ಮಾರ್ಕ್ ಫಸ್ಟ್ ಸೆಕೆಂಡ್ ಥರ್ಡ್ ಮಾತ್ರ ಇಲ್ಲಿ ಮೂಲು ಅವಕಾಶ 11 ಟೀಮ್ಗಳ ಪ್ರೈಸ್ ಗೊರ್ಪಿನ ಅವಕಾಶ ಇಜ್ಜಿ ಮೂಲು ಅಂಚದು ದಾಲ ಬೇಜಾರ ಮೇಲೆ ಬಂದೆ ಪೂರಕಲ್ಲ ವಿನ್ನಿಂದೆ ಎನ್ನದು ಒಂಜಿ ಅರ್ಧ ಮಾರ್ಕ್ ಒಂಜಿ ಮಾರ್ಕ್ಡ್ ವ್ಯತ್ಯಾಸ ಪರಿಯವು ಮುಜ್ಜಂತ ಜಡ್ಜಸ್ ಎಂಕಲ್ ತೂವನಗ ಮಾರ್ಕ್ ಒಂಜೇ ಲೆಕ್ಕ ಉಂಡು ಫಸ್ಟ್ ಸೆಕೆಂಡ್ ಥರ್ಡ್ ಒಂಜೆರಡು ಮಾರ್ಕ್ಡ್ಲ ಡಿಫರೆನ್ಸ್ ಬರ್ತದೆ ಫಸ್ಟ್ ಸೆಕೆಂಡ್ ಥರ್ಡ್ ಎಂಕಲ್ ದೇವರ ಸಮಾನ ಅದು ಕೊರ್ತ ಅಂದು ಪಂಡ್ರನ್ನು ಇಚ್ಛೆ ಪಡೊಂದಿಲ್ಲ ಅವಕಾಶಕ್ಕೆ ಹೊಂದಿಸಾದು ಊರುಡಿದು ಇಡಮುಟ್ಟ ಎಂಗೆಲ್ಲ ಲೆಪ್ಪಡಾದು ಎಂಗೆಲ್ಲಿಗೆ ಒಂದು ಅವಕಾಶ ಕೊರನೆಕ್ಕೆ ಮುಜ್ಜಂತ ತೀರ್ಪುಗಾರರ ಪರವಾದ ಮಹಾಮಂಡಲಿಗೆ ಅಭಿನಂದನೆ ಸಲ್ಲಿಸೋದನ್ನು ಪಾತ್ರ ಮುಗಿಸ್ತಾ ಜೈ ಹಿಂದ್ ಜೈ ಕರ್ನಾಟಕ. ತೀರ್ಪುಗಾರರು ಅರ್ನ ಅನಿಸಿಕೆಂದಿಯರು ಭಜನೆ ಇತ್ತಿನಲ್ಪ ವಿಭಜನೆ ಇಜ್ಜಿಗೆ ಅಂಡ ಭಜನೆ ಇನಿ ನಮ್ಮ ಮಾಯಾನಗರಿಡು ಊರುರ್ದು ಜಾಸ್ತಿ ನೆಟ ನಮ್ಮ ಪನ್ಪನಂಡ ಐತ ಒಂಜಿ ಕೀರ್ತಿ ಇನಿ ಸೇರ್ದಿನ ಸರ್ವೇರೆಗಲ ಸಂದುಂಡು ಅವೊಂಜಿ ಭಕ್ತಿ ಅತ್ತ ಒಂದೆ ನಮ್ಮ ಅಲ್ಪ ಮಂದಿರ ಅತ್ತ ಅಂದೆ ತುಳು ಕನ್ನಡಿಗರು ಸಂಘ ಸಂಸ್ಥೆಯನ್ನು ಮಲ್ತದು ಎಡೆಡ್ಡೆ ಕಾರ್ಯಕ್ರಮ ಧಾರ್ಮಿಕ ಕಾರ್ಯಕ್ರಮ ನಮ್ಮ ಮಲ್ತೊಂದುಲ್ಲ ದೇವರೇನು ಒಂಜಿ ಮುಟ್ಟೊಡ್ತು ಪುಂಡ ನಮಗಿತ್ತೆ ಒಂಜಿ ತಾದಿ ಅವು ಭಜನೆ ಅಂಚಾದ ನನಲ ಇಂಚಿನ ಕಾರ್ಯಕ್ರಮ ಮಲ್ತದು ಅಂಚೆನೆ ಆಗಲು ಜಡ್ಜಿನಗಲು ನಮ್ಮ ಲೆಪ್ಪುನಂಚಿತನ ನಿಗಲು ಅವಕಾಶ ಮಲ್ಪಡು ಯಾನು ಪನೊಂದು ಇನ್ನಿತ ಒಂಜಿ ಈ ಕಾರ್ಯಕ್ರಮ ಆ ಒಡ್ಡ ಎಂಕಲ್ಲ ಭೂವಜಿನಗಲು ಮಸ್ತ್ ಸೊಂದುದು ಈ ಒಂಜಿ ಯಶಸ್ವಿ ಕಾರ್ಯಕ್ರಮ ಅವರೇ ಆಗಲು ಸಹಕಾರ ಮಲ್ದಿರು ಶ್ರೀಯುತ ಅರವಿಂದ್ ಪದ್ಮಶಾಲಿ ಬೊಕ್ಕ ಶ್ರೀಯುತ ಲೀಲೇಶ್ ಸುವರ್ಣ ವೇದಿಕೆಗೆ ಬತ್ತದು ಎಂಕಲ್ಲ ಅತಿ ಗನ್ನೆರಡ ಪುಷ್ಪಗುಚ್ಚನು ಗೌರವ ಮಲ್ತಿಗೆತ್ತು ನೋಡ್ಪಂದೇನಗಲ್ಡ ವಿನಂತಿ ಮೊದಲೊಂದಲ್ಲೇ ಧನ್ಯವಾದ. ಅಂಚನೆ ಎಂಕಲ್ಲ ಮಂದಿರಡು ನಿರಂತರ ಒಂಜಿ ಬತ್ತಿ ಪೊತ್ತೊಡ್ಡ ಎಂಕಲ್ಲ ಅರ್ಚಕ ವೃಂದದಗಲು ಕಾರಣ ಮಂದಿರ ಸ್ಥಾಪನೆ ಆಯ್ನ 2020 ಇನಿ ಮುಟ್ಟ ಎಂಕಲು ಒವೇ ಒಂಜಿ ಬ್ರ್ಯಾನರ್ನ ಮುಖಾಂತರ ಎಂಕಲು ಪೂಜೆನ ಮಲ್ತೊಂದಿಜ್ಜ ಅವು ಇನಿ 47 ವರ್ಷದಿಂಚಿಲ ಎಂಕಲ್ಲ ಸದಸ್ಯರೇ ಪೂಜೆ ಕಂಕೈರೇನೆ ಎಂಕಲ್ಲ ಮಲ್ತೊಂದು ಬರಂದುಲ್ಲ ಅಂಚ ಅದು ಪನಗ ಎಂಕಲ್ಲ ಭಟ್ರೇನಗಲು ಶ್ರೀಯುತ ಹರೀಶ್ ಪದ್ಮಶಾಲಿ ಪ್ರಶಾಂತ್ ಪೂಜಾರಿ ವೆಂಕಟೇಶ್ ಮೆಂಡನ್ ಲತೇಶ್ ಸಾಲಿಯನ್ ಬೊಕ್ಕ ಚಂದ್ರಶೇಖರ್ ಸಾಲಿಯನ್ ಬತ್ತದ ಅತಿಥಿ ಗಣ್ಯರಟ ಒಂಜಿ ಪುಷ್ಪ ಗೌರವನು ಸ್ವೀಕಾರ ಮಲ್ಪಡು ಬಂದೆ ನಗಳ್ಡಕ್ಕೆ ಇನ್ನೊಂದುಲ್ಲೆ ಧನ್ಯವಾದ. ಅಂಚನೆ ಇನಿ ನಮ್ಮೊಟ್ಟಿತ್ತಿನ ಅತಿಥಿ ಗಣ್ಯರು ಶ್ರೀಯುತ ಸುಕುಮಾರ್ ಶೆಟ್ರು ಅರೆಗೆ ಇತ್ತೆ ಪೋವರ ಉಂಡು ಅಂಚಾದ 60 ரெண்டு ಪಾತೆರನು ಮುಲ್ಪ ನಮ್ಮ ಎದುರು ದೀವೋಡು ಪಂದ್ಯ ನರಡ ವಿನಂತಿ ಬಲ್ತಂದಲ್ಲೇ ಮಾತೆರ್ಲ ನಮಸ್ಕಾರ. ಸಭೆತ ಅಧ್ಯಕ್ಷರೈನ ಇಂದುಶೇಖರ್ರೆ ಅಂಜನೆ ವೇದಿ ಗಿಡಪನ ಎನ್ನ ಪಲಾಯನ ಸಮರ್ಪಣ ಇಂದ್ರಾಳಿ ದಿವಾಕರ್ ಶೆಟ್ರೆ ಸುಬ್ಬಯ್ಯಣ್ಣ ಬೊಕ್ಕ ಮಾತ ಗಣ್ಯರೇ ಪದಾಧಿಕಾರಿಣಗುಲೆ ಅಂಜನೆ ಸದ್ಭಕ್ತ ಬಾಂಧವರೇ ಭಾರಿ ಖುಷಿಯ ಒಂದುಂಡು
ದೇವನ್ನಗ ಡೊಂಬಿವಿಲಿಡ್ ಈ ಭಜನಾ ಸ್ಪರ್ಧೆನ ಈ ಕರ್ನಾಟಕ ಸಂಘದ ಮುಖಾಂತರ ಯಾನು ಗೋಲ್ಡನ್ ಜುಬ್ಲಿಡ್ ಶುರು ಮಲ್ದಿನಿ. ಪುರಂದರದಾಸರ ಆರಾಧನಾ ಸ್ಪರ್ಧೆ ಎಂಕುಲು ಬಾರಿ ಪೊರ್ಲುಡು ಒಂಜಿ ಶುರು ಮಲ್ದ ಕರಿನ ಕೆಲವು ವರ್ಷಡುಂಚಿ ಅವೇನು ಮಲ್ತೊಂದುಲ್ಲ. ಒಂದು ಮಲ್ಪರೆಗ್ಲ ಬಾರಿ ಅದು ಸುಲಭಜ್ಜಿ ದೇಪನ್ನಗ ಭಜನಾ ತಂಡೊಲಿತ್ತೆ ಮಸ್ತಾತ ದುಂಬು ಮಸ್ತ್ ಕಡಿಮೆ ಎತ್ತಂಡು ಅಂಡ ಇತ್ತೆ ಜೋಕುಲ್ನ ಒಂಜಿ 2 ವರ್ಷೋಡಿಂಚಿ ಜೋಕುಲ್ನ ತಂಡಗುಲ ಎಂಕುಲು 17 ವರ್ಷ ತೀರ್ಥ ಜೋಕುಲಿಗೆ ಒಂಜಿ ಅವಕಾಶ ಕೊಡ್ದು ಜೋಕುಲ್ನಲ್ಲ ಒಂಜಿ ಕಾಂಪಿಟಿಷನ್ ಚಾಲು ಮಲ್ತಿತ್ತ ಅವೇಡ್ದು ಮಿತ್ತು ಬೋದು ಇನಿ 22 ವರ್ಷದ ಜೋಕುಲಿಗೆ ಮಾತ್ರ ಈ ಒಂಜಿ ಭಜನೆ ನದಿ ಇದು ಇನಿ ಮಹಾವಿಷ್ಣು ಮಂದಿರದಗುಲು ಬಾರಿ ಎಡ್ಡ ಕೆಲಸ ಮಲ್ದಿರು ಅಗಲಿಗೆ ನಾನು ಅಭಿನಂದನೆ ಮಲ್ತಂದುಲ್ಲೆ. ಅವೇಡ್ಲ ಮಿತ್ತು ಬಾರಿ ಶೋಕದ ಒಂಜಿ ವೆಲ್ಕಮ್ ಮಲ್ತದ್ದು ಪ್ರತಿ ಟೀಮ್ನ ವೆಲ್ಕಮ್ ಮಲ್ತದ್ದು ಒಂಜಿ ಹೊಸ ರೀತಿ ಒಂಜಿ ಚೇಂಜಸ್ ಹೆಂಗೆ ಬಾರಿ ಖುಷಿ ಅವು ದೇಪನ್ನಗ ಪ್ರತಿ ಒಂಜಿ ಸಂಸ್ಥೆಗಳ ಬದಲಾವಣೆ ಅಗತ್ಯ. ಯಾನು ಅಧ್ಯಕ್ಷರ ಬೊಕ್ಕ ಮಾತ ಸಮಿತಿಗಳೇನು ಅಭಿನಂದನೆ ಮಲ್ತಂದುಲ್ಲೆ. ಅವೇ ರೀತಿ ಜೋಕುಲ್ಡ ವಿನಂತಿ ಒಂಜಿ ಇನಿ ಇಂಗ್ಲೀಷ್ ಅಥವಾ ಹಿಂದಿಡ್ ಒಂಜಿ ಭಜನೆ ಬರೆದು ಬಾರಿ ಪೊರ್ಲುದ ಒಂಜಿ 33 ಭಜನೆ ಪಂಡದು ಬಾರಿ ಶೋಕುಡು ಅವೇನು ಪಂಡರು ನಿಗಲಿಗೆ ಅಭಿನಂದನೆ ಮಲ್ಪುವೆ ಅಂಡ ಅವೇನು ಮಾತ್ರ ಬುಡಂದೆ ಪ್ರತಿ ದಿನ ಆಪುಂಡ ಬೈಯಡು ಇದನ್ನ ಅಟ್ಲೀಸ್ಟ್ ಶುಕ್ರವಾರ ಅಂಡಲ ಇಲ್ಲಡು ಪಣ್ಣದು ಭಜನೆ ಪನಡು ಪಣ್ಣದು ಯಾನು ನಿಗಳ ರಿಕ್ವೆಸ್ಟ್ ಮಾಡ್ತಂದುಲ್ಲೆ. ನೆಟ್ಟು ನಿಗಲ ಸಂಸ್ಕಾರ ಸಂಸ್ಕೃತಿ ಈ ಜೋಕುಲಿಗೆ ಖಂಡಿತ ಬುಲೆ ಉಂಡು. ಈ ಮಾಡರ್ನ್ದ ಮೊಬೈಲ್ ಗೊಬ್ಬನ ಟೈಮಡು ಭಜನೆ ಪನ್ಪೀಡಿ ಬರ್ನಾಗ ಅವು ಬಾರಿ ಮಲ್ಲ ವಿಷಯ ಆಗಲ್ನ ಪೇರೆಂಟ್ಸ್ ಅಪ್ಪಮ್ಮಗ ಯಾನು ಅಭಿನಂದನೆ ಮಲ್ಪೆ. ಅಂಚೆನೆ ಜವನೇರ್ನ ಬಾರಿ ಶೋಕದ ಟೀಮ್ ಮುಂಬ್ರಾ ಮಿತ್ರ ಭಜನಾ ಮಂಡಳಿ ದೇಗನ್ನಗ ಎಡೆಡ್ಡ ಕೆಲಸ ಮಲ್ತೊಂದುಲ್ಲೇರು. ದೇಗನ್ನಗ ನಮ್ಮ ಈಶ್ವರ ಮಂದಿರ ದೇವಿನ ಮಂದಿರ ಮಸ್ತ್ ಕೊಡಿದ ತೂಪ ಅಂಡ ಮಹಾವಿಷ್ಣು ಮಂದಿರ ಪನ್ಪಿನ ಬಾರಿ ಕಡಿಮೆ ಕೊಟ್ಟು ನಮ್ಮ ಹೆಚ್ಚಿ ನಂಬನ್ ಪನ್ನಗ ತಿರುಪತಿ ತಿಮ್ಮಪ್ಪನ ಅಡಿ ಪೋಪ ಅಂಚಿನ ಬಂತೆ ಬಾರಿ ಶೋಕದ ವಿಷ್ಣು ಪನ್ನ ನಮ್ಮ ಲೋಕಗೂ ಬಾರ ಪೂರ ತೂಪಿನ ಪಾಲನೆ ಮಲ್ಪುನ ದೇವರು ಪಂಡ ವಿಷ್ಣು ದೇವರು ಅಂಚಾದ ಬಾರಿ ಶಿಸ್ತುಬದ್ಧವಾದ ಬಾರಿ ಪೊರ್ಲ್ ಗಂಟಾದ ಈ ಕಾರ್ಯಕ್ರಮವನ್ನು ಮಲ್ದೇರು ಯಾನಾಗಲಿ ಕುಡಾರ ಅಭಿನಂದನೆ ಮಲ್ತಿದ್ದು ನನಲ ಮಗಳ ಕಾರ್ಯಕ್ರಮ ವಿಷ್ಣು ದೇವರು ಮಲ್ಪಡು ಪಣದು ವಿನಂತಿ ಮಲ್ತಿದ್ದು ಎನ್ನರಾಡ ಪಾತ್ಯರ ಮುಗಿಪು. ಶ್ರೀಯುತ ಸುಕುಮಾರ್ ಶೆಟ್ರು ಬಾರಿ ಪೊರ್ಲುದ ಪಾತೆರಂದಿಯರು ಆರು ನಮ್ಮೊಟ್ಟಿಗೆ ಪಿದಾಡೊಂದುಲ್ಲೇರು ಅವರಿಗೆ ಧನ್ಯವಾದನು ನಾನು ಸಮರ್ಪಣೆ ಮಲ್ತೊಂದುಲ್ಲೆ. ಅಂಚನೆ ಈ ಒಂಜಿ ಕಾರ್ಯಕ್ರಮ ಆ ಒಡ್ಡ ಹಲವು ಸಂಘ ಸಂಸ್ಥೆಗಳು ನಮ್ಮೊಟ್ಟಿಗೂ ಉಲ್ಲೇರು ಯಾನು ಒಂಜಂಜಿ ಸಂಘ ಸಂಸ್ಥೆದ ಪುದಾರನ ಪನ್ನಂ ಪೋಪೆ ಅಗಲು ಬತ್ತದ ಒಂಜಿ ಗೌರವನು ಸ್ವೀಕಾರ ಮಲ್ಪಡು ಪಂದೆ ಅನಗಳ್ಡ ವಿನಂತಿ ಮಲ್ತೊಂದುಲ್ಲೆ. ಜಗಜ್ಯೋತಿ ಕಲಾವೃಂದ ಡೊಂಬಿವಿಲಿ, ಬಣ್ಸಂಘ ಡೊಂಬಿವಿಲಿ, ಬಿಲ್ಲವರ ಅಸೋಸಿಯೇಷನ್ ಡೊಂಬಿವಿಲಿ ಲೋಕಲ್ ಆಫೀಸ್, ಸಿರಿನಾಡ ವೆಲ್ಫೇರ್ ಅಸೋಸಿಯೇಷನ್, ತುಳುಕೂಟ ಡೊಂಬಿವಿಲಿ, ಶ್ರೀ ಸಾಯಿನಾಥ್ ಮಿತ್ರ ಮಂಡಳಿ, ಗುರುನಾರಾಯಣ ನೈಟ್ ಹೈಸ್ಕೂಲ್, ಪಶ್ಚಿಮ ವಿಭಾಗ ನವರಾಶ್ರೀ ಸಾರ್ವಜನಿಕ ನವರೋತ್ಸವ ಮಂಡಳಿ, ತುಳು ವೆಲ್ಫೇರ್ ಅಸೋಸಿಯೇಷನ್, ಶ್ರೀ ರಾಧಾಕೃಷ್ಣ ಭಜನಾ ಮಂಡಳಿ, ಶ್ರೀ ಜಗದಂಬ ಭಜನಾ ಜಗದಂಬ ಮಂದಿರ, ದೇವಡಿಗ ಸಂಘ ಡೊಂಬಿವಿಲಿ, ಶ್ರೀ ಅಯ್ಯಪ್ಪ ಭಕ್ತ ಮಂಡಳಿ, ಕುಲಾಲ ಸಂಘ ಡೊಂಬಿವಿಲಿ, ಕರ್ನಾಟಕ ಸಂಘ ಡೊಂಬಿವಿಲಿ, ಶ್ರೀ ಕಲ್ಕಿ ಭಜನಾ ಮಂಡಳಿ, ಅಮೃತಾನಂದಮಯಿ ಭಜನಾ ಮಂಡಳಿ, ಮಗವೂರ ಮಹಾಜನ ಸೇವಾ ಸಂಘ, ಶ್ರೀ ಜೈಭವಾನಿ ಶನಿ ಮಂದಿರ, ಹರಿ ಓಂ ಭಕ್ತ ಮಂಡಳಿ, ಮಾತಾ ಅಮೃತಾನಂದಮಯಿ ಸತ್ಸಂಗ ಡೊಂಬಿವಿಲಿ, ವಿವೇಕಾನಂದ ಡಿವೈನ್ ಸ್ಪಾರ್ಕ್, ಶ್ರೀ ವೆಸ್ಟರ್ನ್ ಇಂಡಿಯಾ ಶನಿ ಮಹಾತ್ಮ ಸೇವಾ ಸಮಿತಿದ ಮಾಜಿ ಅಧ್ಯಕ್ಷರು ಅರ್ಲ ಬತ್ತದ ಒಂಜಿ ಪುಷ್ಪ ಗೌರವನು ಸ್ವೀಕಾರ ಮಲ್ಪಡು ಬಂದೆ ಅನ್ಕೆ ಏನಂದಲ್ಲ.
ಅಂಚನೆ ನಮ್ಮೊಟ್ಟಿಗೂ ಪತ್ರಿಕಾ ವರ್ಗದ ಕರ್ನಾಟಕ ಮಲ್ಲದ ಶ್ರೀಯುತ ರವಿ ಅಂಚನ್ ಮೂಲುಲ್ಲೇರು ಆರ್ಲ ಒಂಜಿ ಬತ್ತದ ವೇದಿಕೆಡು ಮಂದಿರದ ಅಧ್ಯಕ್ಷರ ಗೌರವವನ್ನು ಸ್ವೀಕಾರ ಮಲ್ಪಡು. ಅಂಚನೆ ಛಾಯಾಗ್ರಾಹಕರು ಫೋಟೋಗ್ರಾಫರ್ ನಮ್ಮ ಧನಂಜಯ್ ಪೂಜಾರ್ಲೇರು ಆರ್ಲ ಬತ್ತದ ಒಂಜಿ ಪುಷ್ಪ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಬಂದಕ್ಕೆ ಏನೊಂದಿಲ್ಲ. ಧನ್ಯವಾದ. ಇನ್ನಿತ ಧನ್ಯವಾದ. ಇನ್ನಿತ ಅತಿಥಿ ಗಣ್ಯರಾಯನ ಶ್ರೀಯುತ ಸುಬ್ಬಯ್ಯ ಸೆಟ್ರು ರೆಡ್ ಪಾತೆರೇನು ನಮ್ಮ ಎದುರು ದಿಯೋಡು ಪಂದ್ಯ ನರಡ ವಿನಂತಿ ಮಲ್ತೊಂದಿಲ್ಲ. ಸುರುತುಗಾದ ಶ್ರೀ ಮಹಾವಿಷ್ಣು ದೇವರನ ಪಾದಚರಣ ಸಾಷ್ಟಾಂಗ ಅಡ್ಡ ಬುರೊಂದು ಅಂಚನೆ ಸೇರ್ದಿನ ಅಂಚಿನ ಮಾತೆರೆಗಳ ನಮಸ್ಕಾರ ಪನೊಂದು. ಇನ್ನಿತ ಈ ಒಂಜಿ ಮಹಾವಿಷ್ಣು ದೇವಸ್ಥಾನದ ಮುಂಬ್ರ ಮಿತ್ರ ಭಜನಾ ಮಂಡಳಿ ದಾಖಲ ಈತ ಮಲ್ಲ ಒಂಜಿ ಕಾರ್ಯಕ್ರಮ ತೂನಗ ಬಾರಿ ಖುಷಿ ಆಪುಂಡು. ಇತ್ತೆ ಎಂಗ್ಲ ಊರುಡು ಬೈದಿನಾರು ತೀರ್ಪುಗಾರರು ಪಂಡೇರು ಊರುಡು ಖಾಲಿ ಭಜನೆ ಮಂಡಳಿಲು ಮಾತ್ರ ಒಪ್ಪುವ ಜನಕುಲು ಪೂಜೆರನ್ನದು ಆಂಡ ಎಂಗ್ಲ ಬೊಂಬೈಡ್ ಅಂಚತ್ತು ಒವ್ವೊ ಒಂಜಿ ಕಾರ್ಯಕ್ರಮ ಅನಗಲ ಒಂಜಿ 10 ಜನ ಒಂಜಿ 1000 ಗಟ್ಟಲೆ ಜನ ಮೂಲು ಸೇರುವೇರು ಒಂದೊಂಜಿ ಎಂಕಲ್ನ ಬಾರಿ ಮಲ್ಲತನ ಮಲ್ತ ಜನಕುಲ್ನ ಎಂಗ್ಲ ಊರ್ದಾಕಲ್ನ ಎಂಕುಲಿತ್ತೆ ಈ ಕಾರ್ಯಕ್ರಮ ತೂನಾಗ ಎಂಕುಲು ಊರುಡುಲ್ಲನ ಅತ್ತ ಬೊಂಬೈಡುಲ್ಲ ಅನ್ಪಿನ ಒಂಜಿ ಅಂಚಿನ ಎಂಕಲೇಗನ ಆತ ಒಂಜಿ ಒಮ್ಮಸಾಪುಂಡು ಇತ್ತೆ ನನ್ನ ಎಂಕುಲು ಊರು ಬರ್ಪಿನ ಪೊಡ್ಚಿ ನಮ್ಮ ಮೂಲೆ ಉಪ್ಪು ಕನಪಿನ ಅಡೆಬಟ್ಟನ ಒಂಜಿ ಮನಸ್ಸು ದಯಗನ್ನಾಗ ಈತು ಶೋಕದ ಜವಾನೇರು ಎಂಕಲ ಈ ದೇವಸ್ಥಾನ ಮೆಂಬರ ಮಿತ್ರ ಭಜನ ಮೊಗ್ಲೆ ತೂನಾಗ ಎಂಕ್ಲೆ ಬಾರಿ ಖುಷಿ ಆಪುಂಡು ಮನಸ್ಸಿಗೆ ಒಂಜಿ ಮುದವಾಪುಂಡು ದಯಗನ್ನ ಯಾನೊಂಜಿ ಜವನೇರನ ಕೂಟ ಕಟ್ಟದಿನ ಒಂಜಿ ಟೈಮ್ ಉಡು ಅಂಚೆ ಅದೊಬ್ಬನ ಈ ಜವನೇರ ಮಾತ ತೂನಾಗ ಆಯ್ತು ಅಧ್ಯಕ್ಷರುಳ್ಳೇರು ಇಂದ್ರಶೇಖರ ಸುವರ್ಣೇರು ಅದೇ ಅಂದ ಆರೇನು ಆರ್ನ ಬಲಗನು ತೂನಾಗ ಭಾರಿ ಒಂಜಿ ಅಭಿನಂದನೆ ಭಾರಿ ಒಂಜಿ ಖುಷಿ ಆಪುಂಡು ಅಂಚನೆ ದೇವಸ್ಥಾನ ನನಾತ ಬೆಳಗಾಡು ಈ ಮುಂಬ್ರ ಮಿತ್ರ ಭಜನಾ ಮಿತ್ರ ಮಂಡಳಿ ಒಂಜಿ ಆತು ಎಡೆಡ್ಡೆ ಕೆಲಸಗಳನ್ನು ಮಲ್ಪಾಡು ಇನ್ನೊಂಜಿ 11 ಭಜನಾ ತಂಡೋಲಲ್ಲಿ ಎತ್ತದು ಈ ಕಾರ್ಯಕ್ರಮ ಕೊಡ್ತೇರು ಐಕ್ ಬೋಡ್ತಿನ ತೀರ್ಪುಗಾರನ್ನು ಊರುಡ್ದಲ್ಲಿ ಎತ್ತದು ಈತ ಎಂಗೆಲ್ಲ ಸಚಿನ್ ಪಂಡೇರು ಎಂಗುಲು ಏರೆಗಳ ಪಂತಜ 11 ಗಂಟೆ ಮುಟ್ಟ ಏರೆಗಳ ಗೊತ್ತು ಜಿಂದು ಒಂದು ಓವಂಜಿಲ ಕಾರ್ಯಕ್ರಮ ಪ್ರತಿಯೊಂದು ಸರ್ತಿಲ ಆನಾಗ ಇಂಚೆನೆ ಒಪ್ಪೋಡು ದಯಗನ್ನಾಗ ಕೆಲವು ಕೋಡಿಡು ಬಾರಿ ಎಂಕಲೈತೆ ಬಣ್ಸಂಗೋಡ್ಲ ಬಂಜಿನ ಅವು ಒಂದು ಮಾತ ಕಾರ್ಯಕ್ರಮ ಕೆಲವು ಸರ್ತಿ ಬಾರಿ ಪ್ರಾಬ್ಲಮ್ ಅಪ್ಪಡು ದಯಗನ್ನಾಗ ಅವು ಮಾತಾಕಲು ಮಾತಾ ಒರಿಯರೇ ಗೊತ್ತು ಮಾರ ಗೊತ್ತದ ಅಂತ ಇಂಚೆ ಅಂಚಾದ ಅವು ನಂಬರ್ ಕೊಡ್ತೇರು ಅವು ಕೊಡ್ತೇರು ಮಾಡೋದು ಅಂಚೆ ಯಾರೇ ಬಲ್ಲಿ ಒಂದೊಂದು ಕಿಲೋಮಲ್ ದಿನ ಬಾರಿ ಒಂಜಿ ಎಡ್ಡೆ ಕೆಲಸ ಏರೆಗಳ ಗೊತ್ತದಂತೆ ಊರುದ ಪರ ನಮ್ಮಕ್ಲೇ ನಮ್ಮ ಬಂದುಲೆ ನಂಗೆ ಯಾನು ಬನ್ಪಿನ ನಂಡ ನನ್ನ ನಂಗೆ ಇದ ಮುಟ್ಟ ಒಂಜಿ ಕೆಲವು ಸರ್ತಿ ಕೆಲವು ಕೊಟ್ಟು ನಮ್ಮ ಜಾತಿಯಪ್ಪೆ ಬಾಲೆ ಆ ಬಾಲೆ ಎಂಬಿ ಬುಡ್ಚಿ ನಮ್ಮ ಒಂಜಪ್ಪೆ ಬಾಲೆ ಲೆಕ್ಕ ಇಂಚೆನೆ ಮಾತ ಸರ್ವೇರ್ಲ ಸೇರ್ದು ನಮ್ಮ ಇಂದು ಒರಿಯೋಡು ಅಂಡ ನಮ್ಮ ನಿಜವಾದ ಇಂಚಿನ ಕಾರ್ಯಕ್ರಮವನ್ನು ಖಂಡಿತ ಮಲ್ತೊಂದು ಪೋಡು ಅದಾಗ ನಮ್ಮ ಒರಿಯಾಗ ಒಂಜಪ್ಪೆ ಬಾಲೆ ಲೆಕ್ಕ ಬದುಕೇರ ಸಾಧ್ಯ ಉಂಡು ನನ್ನ ದುಂಬುಗೆ ಜಿನ್ನವಂತೆ ಒಂತೆ ಕಠಿಣ ದಿನಗಳು ಬರ್ಪಿನಂಚಿನಲ್ಲ ಸಂದರ್ಭ ಒಪ್ಪುನಾಗ ನಮ್ಮ ಈ ನಮ್ಮಿಂದ ಕಾರ್ಯ ಒಂಜಾತ್ ಇದ್ದ 11 ನನ್ನ ಬರ್ಪಿದಾರ್ದು ಒಂದು 21 ತಂಡಗಳಲ್ಲಿ ಎತ್ತದು ಇಂಜಿನ ಕಾರ್ಯಕ್ರಮ ನಿಕ್ಕಲು ಕೊರಿಯರ್ ದಂಡಲ ಬಾರಿ ಎಡ್ಡೆ ಐಕ ಬೋಡ್ತಿನ ಸಹಾಯ ಸಹಕಾರ ಕೊರುಪಿನ ಜನಕುಲು ನಮ್ಮ ಈ ಬೊಂಬೈದ ಈ ಸಮಾಜೋಡು ಮಸ್ತ್ ಜನ ಒಲ್ಲೇರು ಅಂಚೆ ಅದು ಪುನಃ ಅಧ್ಯಕ್ಷರೇ ನನ್ನ ದುಮ್ಮು ಬನ ನನ್ನ ಎಡೆಡ್ಡೆ ಕಾರ್ಯಕ್ರಮ ಮಲ್ಪಲಿ ಇನ್ನು ಅಶೋಕನಿತ್ತೆ ತಬರಿ ಒಂದು ಉಳ್ಳೇರು ನನ್ನ ಎಲ್ಲಂಜಿತ್ತೆ ನವರಾತ್ರಿ ಉತ್ಸವ ಬರೋದುಂಡು ಆಯ್ತಾದಾಗ ಅಶೋಕನ ಪಾತ್ರೆ ಹೆಂಗಿಲ್ಲ ಒಂದು 10 ನಿಮಿಷ ಕಾಪಾಡಪ್ಪಣ್ಣ ಅಶೋಕನ ನಾನು ಬೈದೆ ಅಂತ ಬರ್ಯಾರೆ ಅಂಚೆ ಅಶೋಕನ್ನೇ ಬಾರಿ ತೆಲ್ತೋದುಲ್ಲೇರು ಅಂಚೆ ಅದು ಪುನಃ ಅಂಚಿನ ನನೈತೆ ಎಲ್ಲಂಜಿ ಎಂಕಿಲ್ಲ ನವರಾತ್ರಿ ಉತ್ಸವನ್ನ ಎಂಕಿಲೆ ಒಂಜಿ ಪರ್ಬ ಬಾರಿ ಮಲ್ಲ ಪರ್ಬ ಎಂಕಿಲೆ ಮೂಲು ಅವು ಒಂಜಿ ಪಶು ಒಂದು ನವರಾತ್ರಿ ಉತ್ಸವ ಬಂದಾಗ ಅಶೋಕನ ಮುಖಾಂತರ ಆಪುಂಡು ಅವೇನು ನಿಕುಲು ಯಾಪಲ ಒಂಜಿ ಪುಡ್ಸೋ ತಂಡವರ ಬೊಂಬೈ ಬತ್ತಂಡ ಬತ್ತು ತೂಲೆ ಆತೊಂಜಿ ಬರಲು ಈತೆಲ್ಲಿ ಜಾಗ ಅಂಡ್ ಅವಳು ಇತ್ತಲ್ಪ ಇರ್ಪೋಯಾರ್ದಂಡ ಅಲ ಗೊತ್ತಾವಂದು ಅಂಚಿನ ಜಾಗಡು ಎತೋ ಮಲ್ಲ ಒಂಜಿ ದೇವಸ್ಥಾನ ಕಾರ್ಯಕ್ರಮ ಲಕ್ಷಗಟ್ಟಲೆ ಜನ ಬರ್ಪೇರು ಅಂಚೆ ಎತೋ ದೇವಸ್ಥಾನ ಉಲ್ಲ ಎಂಕಲ ಅಪ್ಪೆಲ್ಲನ ಅಂಚೆ ಅದು ಪುನಃ ನಿಕಲು ಊರುಡ್ಲು ಬೈದಾರು ನಿಕಲು ಮಾತಾಡ ನಿಕಲ ಕೀರ್ತಿನಿಗೆ ಎನ್ನಾಗ ಎಂಗ್ಲೆ ರೋಮಾಂಚನ ಆತಂಡು ದಯಗನ ಹತ್ತತ್ತು ನಿಕಲ ಪಿರಾವಡ್ದು ಉಂಡು ನಿಕಲು ಮಲ್ದಿನ ಕೆಲಸಲು ನಿಕಲಿಗೆ ಖಂಡಿತ ಮಹಾವಿಷ್ಣು ದೇವರು ಪಾಲನ ಕರ್ತೆಯಾರು
ಆರು ನಿಕ್ಲೆ ಸದಾ ರಕ್ಷಣೆ ಮಲ್ತದ್ದು ನಿಕುಲು ನನ್ನಾತು ಉನ್ನತ ಕೀರ್ತಿನ ಪಡೆವನಂಚಿನ ಶಕ್ತಿ ಆ ದೇವರು ನಿಕ್ಲೆ ಕೊರಡು ಅಂಚನೆ ಮಾತೆರೆಲ್ಲ ನಂಗೆ ಆ ದೇವರ ನಮ್ಮನ್ನು ಮಾತೆರ ರಕ್ಷಣೆ ಮಲ ಪಡೆದು ಪನೊಂದು ನನ್ನಾತು ಈ ಕಾರ್ಯಕ್ರಮ ಹೆಚ್ಚೆಚ್ಚು ಆವಡನ್ ಪಡೆದಿಯಾನು ಆ ದೇವರ ಕೈ ಮುಗಿದು ಎನ್ನರಡ ವಿರಾಮ್ ಕೊರ್ಪೆ ಎನ್ನ ಲೆತ್ತಿನಕ್ಕೆ ಧನ್ಯವಾದ ಪನೊಂದು ಎನ್ನರಡ ಪಾತೆರ ಉಂಟ ಶ್ರೀಯುತ ಸುಬ್ಬಯ್ಯ ಶೆಟ್ರು ಎಡ್ಡೆ ಪಾತೆರಗಾರಿ ಯುವಕರನ್ನ ಒಂಜಿ ಟೀಮನು ಮಲ್ತೊಂದಿತ್ತಿನ ವ್ಯಕ್ತಿತ್ವ ಅಂಚಾದ ಒಂಜಾರಿಗಿತ್ತೆ ತೂವನಗ ಬಾರಿಗೊಂಜಾರಿ ಹೆಮ್ಮೆ ಆಪುಣ್ ಅಂಚಾದ ಎಂಕಲೆಗೆ ಮಹಾವಿಷ್ಣು ದೇವರು ಎಂಕಲೆಗೆ ನನಾತ್ ಆ ಮಲ್ಪುನ ಒಂಜಿ ಶಕ್ತಿನ ಎಂಕಲು ಕೊರಡು ನನ್ನ ಮಿತ್ತಗಲ ಎಂಕಲು ಒಂದೆರಡು ದೆಡ್ಡೆ ಕಾರ್ಯ ಚಟುವಟಿಕೆನ ಎಂಕಲು ಮಲ್ತು ತೋಜವ ಅನ್ಪಿನ ಒಂಜಾರಿಗೆ ಭರವಸೆಯನ್ನು ಕೊರೊಂದು ಕುಡೊಂಜಿ ಎಂಕಲ್ಲ ಅತಿಥಿ ಗಣ್ಯರು ಶ್ರೀಯುತ ಧರ್ಮಸರ್ಸಿ ಅಶೋಕ್ ಶೆಟ್ರುಲ್ಲೇರು ಆ ರೆಡ್ ಪಾತಿರ ನಟ ದಿಯುಡು ಪಂದ್ಯ ನರಡೆ ವಿನಂತಿ ಮಲ್ತಂದಲ್ಲ ಪ್ರಥಮ ಪೂಜ್ಯನ ಗಣಪತಿನ ಪಾದಬದ್ಧವತ್ತೊಂದು ಸರ್ವಮಂಗಳ ಮಾಂಗಲ್ಯ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯ ತ್ರಂಬಕೆ ಗೌರಿ ನಾರಾಯಣಿ ನಮಸ್ತುದೆ ಒಂದು ಅಪ್ಪ ಜಗದೀಶ್ವರಿ ಗಡ್ಡ ಬುರಂದು ಮಂದಿರದ ಆರಾಧ್ಯ ದೇವರ ಹಂಚಿನ ವಿಷ್ಣು ದೇವರನ್ನು ವಂದನೆ ಮಲ್ತೊಂದು ರೆಡ್ಡು ಪಾತೆರ ಸುಕುಮಾರನೇ ಬಣ್ಣೆ ಲೆಕ್ಕ ಸುಬ್ಬಯ್ಯನೇ ಬಣ್ಣೆ ಲೆಕ್ಕ ಭಾರಿ ಮಲ್ಲ ಕೆಲಸ ನಿಗಳು ಮಲ್ತಾರೆ ದಯಪಣ್ಣಗ ಈ ಮಲ್ಲಗನ ಭಜನಾ ಸ್ಪರ್ಧೆಯನ್ನು ಮಸ್ತು ತೂತನಮ್ಮ ಆಂಡ ಜೋಕಲೆಗೆ ಹತ್ರ ಮಲ್ದಿನ ಒಂದು ಭಜನಾ ಸ್ಪರ್ಧೆ ಉಂಟೈತೆ ಈತ ಪೂರ್ವದ ಒಂದು ನಿಕಲೆಗೆ ಏತ ಅಭಿನಂದನೆ ಮಲ್ತಲ್ಲ ಕಮ್ಮಿ ದಯಪಣ್ಣಗ ಜೋಕಲು ಒಂಜು ವೇಳೆ ಈ ಪ್ರಾಯಡು ಭಜನೆ ಕಲ್ತಂದ ಭಜನೆ ದ ಮಿತ್ ಆಸಕ್ತಿ ಬುಡುಂಡ ಖಂಡಿತವಾದ ನಮ್ಮ ಧರ್ಮ ಉರಿಯರ ಸಾಧ್ಯ ಉಂಟು ನಮ್ಮ ಈ ಸಂಸ್ಕಾರ ಉರಿಯರ ಸಾಧ್ಯ ಉಂಟು ಏರವರಿ ಮಂಡ್ಯ ಬೆಚ್ಚದೆ ಬನ್ನೊಂದುಪ್ಪಿ ನಮ್ಮ ಸನಾತನ ಧರ್ಮ ಬೆತ್ತರೆ ಮನೊಂದುಪ್ಪೇರು ಆ ಸಂದರ್ಭಡು ನಮ್ಮ ಸನಾತನ ಧರ್ಮ ಬನ್ನಗೇನ ನಮ್ಮ ಹಿಂದೂ ಧರ್ಮ ಬನ್ನಗೇನ ನಮ್ಮ ಬನ್ನಗೇನ ನಮ್ಮ ಶಕ್ತಿ ಬನ್ನಗೇನ ನಮ್ಮ ದೇವರ ಬನ್ನಗೇನ ತೋಜಾಡುದಂದ್ರೆ ಇಂಚಿನ ಭಜನೆ ಕಾರ್ಯಕ್ರಮ ನಡೆಯೋಡು ಐಟ್ ಮಾತ್ರ ಸಾಧ್ಯ ಅಂಚಾದುಪ್ನಾಗ ಅವಲ್ಲಿ ಭಾರೀ ಪೊರದ ಕಲ್ಸೊಂಡಿಗಳು ಮಲ್ತುಕೊರಿಯಾರೆ ನೂದು ನುತ್ತ ಒಂಜಿ ಜೋಕುಲು ಬತ್ತದ ಮೂಲ ಈ ಜಾಗಡು ಭಜನೆ ಮಲ್ತಂಡ ನೆಟ್ಟೆ ಸಾಕ್ಷಾನಿಗಳ ವಿಷ್ಣು ದೇವರೇ ಉಂದುದುಪ್ಪರ ಸಾಧ್ಯ ಉಂಟು ಐಕೆ ಉಲೇ ಬನ್ನಾಗ ಹಸುರು ಪ್ರಥಮವಾದ ಮುಟ್ಟಿಗೆತ್ತು ಉಲೇ ಬತ್ತೀನಿ ದೇ ಬನ್ನಾಗ ನೆಟ್ಟು ಮುಟ್ಟು ಬಾಣ ಯೋಗಿತಲೆ ನಂಗೆ ಕಿಚ್ಚಿ ಬಂದು ನುತ್ತ ಒಂಜಿ ಜನಕುಲು ಮೂಲು ಜೂತ್ತ ಒಂಜಿ ಜೋಕುಲು ಮೂಲು ಭಜನೆ ಮಲ್ತ ನನ್ನ ಸಾಮಾನ್ಯ ಕ್ಷೇತ್ರ ತಾಪುಜೋ ಅಂಚಿನ ಒಂದು ಅವಕಾಶ ಮಲ್ತು ಕೊರಿಯ ನಿಗಳು ಐಕಾತ್ರ ಪ್ರಥಮವಾದ ನಿಗಳಿಗೆ ಅಭಿನಂದನೆ ಇಂಚಿನ ಸ್ಪರ್ಧೆ ನೆಟ್ಟು ಏರು ಗೆಂದಿಯೇ ಏರು ಸೋತೆ ಏರು ಬತ್ತೆ ಅವು ದಾಲ ಮಹತ್ವ ಹೆಚ್ಚು ನೆಟೆ ದಾಯಗಿಜ್ಜಿ ಬನ್ನಾಗ ಮುಂಬೈದ ಇಂಗ್ಲೀಷ್ ಮೀಡಿಯಮಲ್ಲಿ ಕಲ್ತಿರಂಚಿನ ಜೋಕುಲು ಭಜನೆ ಮಲ್ಪಿನಂಚಿನ ಸಂದರ್ಭಡು ಎತ್ತೋ ಪ್ರೊನೌನ್ಸಿಯೇಷನ್ ಬನ್ನಾಗ ಶಬ್ದ ಎತ್ತೋ ಮಿತ್ತಿ ಏರು ನಿಂತು ಕಲ್ತ್ಕೊಂಡು ಐಟ್ಲ ನಮ್ಮ ತುಳುವೇರು ಹೆಚ್ಚಿನ ನೆಟ್ಟು ಬೈದಿನ ತುಳುವೇರು ಆ ಕಡೆಗೆ ಲಾಳುತ್ತ ಒಂದು ಸಮಸ್ಯೆ ಉಂಡೆ ಅಗಳು ತುಳು ಪಾತ್ರ ಲಾತ ಮಹತ್ವ ಹೆಚ್ಚಿ ಕಣ್ಣೋಡು ಬಣ್ಣಗಳ ಲಾರೆ ಸಾಧ್ಯ ಉಂಟು ಅಂಚಿನ ತಪ್ಪುಲಾರ ಸಾಧ್ಯ ಉಂಟು ಆಂಡ ಇಂಗ್ಲೀಷರು ಬರೆತು ಪದ್ಯನು ಕಲ್ತದ್ದು ಆಯ್ತಾ ಭಾವಾರ್ಥ ತೆರಿಯಂದೆ ಪಂಚರಂಜನ ಭಜನೆ ಅಂಚಿನ ಮೂವೇ ನೂನ್ಯತೆ ತೋಜನ ಬೈಜಿಂದ ಆ ಕಲ ಗುರುಕಲೆಗಳ ಅಭಿನಂದನೆ ಮಲ್ಪೋಡು ಏರಕಲೆ ಕಲ್ಪಾದ ಕೊಡ್ತೀರಾ ಆ ಕಲೆಗಳ ನಾವು ಅಭಿನಂದನೆ ಮಲ್ಪೋಡು ಕುಡಂಜಿ ಭಜನೆ ಮಲ್ಪಂಜಿನ ಜೋಕುಳ್ಳ ಕುಡಂಜಿ ಅನ್ನ ವಿನಂತಿ ತೇಪಣ್ಣಗ ಪುರಂದರದಾಸರ ಹಾಡು ಕನಕದಾಸರ ಹಾಡು ಇನ್ನಿತರ ಎತ್ತೋ ದಾಸರ ನಗಳು ಈ ಭಜನೆ ಬರಿತೀರಿ ಬರೆದೇ ಪೋನಗಾಟಿ ಕೆಲವು ನಿಗೂಢವಾಯಿನಂಚಿನ ಕೆಲವು ಶಬ್ದಗಳನ್ನು ಪಾಡ್ತೀರಿ ಆ ಶಬ್ದ ಏನು ಬಂದು ನಿಕಲೆ ಖಂಡಿತವಾದ ಇಂಗ್ಲೀಷ್ ಮೀಡಿಯಂ ಕಲಿತ ಜೋಕಲಿಗೆ ಆತ ಬೇಗ ಅರ್ಥವಾರ ಸಾಧ್ಯಚಿ ಆಂಡ ನಿಗಳ ಗುರುಕೊಂಡ ಕೇನುಡು ಒಂದು ದಾಯಕ ಪಾಡ್ತೀರಿ ಈ ಶಬ್ದ ಅಲ್ಲಿತ್ತ ಅರ್ಥ ಏನ ಒಂದು ಅರ್ಥ ಇನ್ನು ಇಂಚೇನ ಹೊಕ್ಕುಳಲ್ಲಿ ಅದನ್ನು ಪಡೆದ ದೇವದೇವನು ಅವು ಏನ ಪನ್ಪಿನಿಗಳು ಕೇಂದ್ರಂಡ ನಂಗೆ ಪೂರ ನಮ್ಮ ಹಿಂದೂ ಧರ್ಮವನ್ನೇನ ನಮ್ಮ ಸಂಸ್ಕೃತವನ್ನೇನ ರಾಮಾಯಣವನ್ನೇನ ಮಹಾಭಾರತವನ್ನೇನ ಪೂರ ತೆರೆಯಲು ಸಾಧ್ಯ ಉಂಟು ಆಟೋಮೆಟಿಕಲಿ ನಿಕಲ್ನ ಮಂಡೆಗೆ ಬರ್ಬೋದು ನಮ್ಮ ರಾಮಾಯಣ ಬಣ್ಣಗೆ ಏನ ರಾಮಾಯಣದ ಮಹತ್ವ ಏನ ರಾಮೆ ಬಣ್ಣಗೆ ಇರಿ ಲಕ್ಷ್ಮಣ ಬಣ್ಣ ಇರಿ ಆಕಲ್ಲ ಅನ್ನಮೇಕೆ ನಕಲ್ಲ ಅನೋನ್ಯವನ್ನ ಪ್ರೀತಿ ಬಣ್ಣಗೆ ಏನ ವಾಲಿ ಬಣ್ಣಗೆ ಏನ ಸುಗ್ರೀವ ಬಣ್ಣ ಇಡೀ ಜಗತ್ತಿಗೆ ರಾಮ ಲಕ್ಷ್ಮಣರ ಅನ್ನಮೇಕೆನವರು ಬಂದು ನಮ್ಮ ಅಭಿಮಾನವನ್ನು ಬಾಂಡ ಪ್ರಥಮವಾದ ನಂಗೆ ತೆರಪಾದ ಕೃತ್ನಗಳು ವಾಲಿ ಸುಗ್ರೀವರ ಪ್ರೀತಿ ಅವು ಬಕ್ಕಲ್ ಲಡಾಗಿ ಪರಿಹಾರ ಪಾಂಡ ಪ್ರಶ್ನೆ ಬೇತೆ ಕಾರಣ ಬೇತೆ ವಿಷಯ ಬೇತೆ ಪನ್ನಗ ಕಾಲಾಯ ತಸ್ಮೇ ನಮ ಕಾಲ ಗರ್ಭಡಿ ನಮ್ಮಂಡು ಅವು ದೇವರ ನಿರ್ಧಾರ ಮಲ್ತಾರೆ ಆ ರೀತಿರು ವಾಲಿಗಳ ಶುಕ್ರವಾಗಲ ಒಂಜಿ ರೀತಿಯ ಭೇದ ಭಾವ ಒತ್ತದು ಐಟ ನಮ್ಮ ಮೋಕ್ಷಾಪುಡು ಆ ವಿಷಯ ಬೇತೆ ಆಂಡ ಉಡೇನು ಪೂರ ಕಲ್ತಿನ ಅನ್ನ ಮೇಕನಗಳ ಸಂಬಂಧ ಏನ ಇಲ್ಲಗಳ ಸಂಬಂಧ ಏನ ಬಂದು ಪೂರ ನಂಗೆ ತೆರೆಯ ಸಾಧ್ಯ ಉಂಟು ಅಂಚ ಅವೆಲ್ಲ ಒಂದು ವೇಳೆ ಕಲ್ತಿಗೆ ತೊಂಡ ಮಹಾಭಾರತ ರಾಮಾಯಣದ ಪುಸ್ತಕ ಎತ್ತು ನಂಗೆ ಅರ್ಥ ಕಲ್ಪೊಡೋದು ಅಗತ್ಯಜಿ ದೇವನ ಇಂಚು ಕೊಂಚ ಟಿ ವಿ ಇಂಟರ್ವ್ಯೂ ಇರ್ತೀಯ
ಕಾಲೇಜ್ ಜೋಕುಲು ಪಿದೆ ಬಂದಾಗ ಒಂದು ಮೈಕೆ ಅವತ್ತು ನುಕ್ಕೇನುಲ್ಲಿ ರಾಮನಕ್ಕಳು ಅನ್ನ ಮೇಕ ನುಗ್ಲಿಯತ್ತು ರಾಮ ಎರಡಲ್ಲ ಮಲ್ದಿನಿ ರಾಮನ ಬಿಡಿದಿ ಸೀತನ ಕೊಂತೆ ಅಂಗುಳಿಯರೆ ನೆಕ್ಕಲು ಬಲ್ತೊಂದಿಲ್ಲ ಜೋಕುಲು ಉತ್ತರ ಕೊಂಡು ಬಿಡ್ತು ಮಂಚಿ ಮಸ್ತ ಮೇಲೆ ಹೇಳಿ ಈತದಿಗೆ ಶಬ್ದನಿಗೆ ಗೊತ್ತು ಜಿಂದಾಂಡ ನಮ್ಮ ದಾದ ಪ್ರಯೋಜನ ಬೊಕ್ಕರೆ ದೂರ ದಾಗ ಬೊಕ್ಕನ ಧರ್ಮದಾಗ ದೇ ನೂರು ನಮ್ಮನೇ ಅವು ನಮ್ಮ ಧರ್ಮನ ಹಾಲ್ಮಲ್ಪರೆ ಅಪ್ಪೆ ಮನೆಗಳಿಗೆ ಬುಡ್ಸೋದಿಜ್ಜಿ ಅಗತ್ಯ ಇಜ್ಜಿ ಜೋಕುಲು ಕಲ್ಪುಜ ಬೊಕ್ಕ ಒಡೆ ಒರಿಯುನು ಇಂಚಿನ ಭಜನೆಗೊಂದು ಅವಕಾಶ ಕೊರಿಯರು ನಂಡ ಆಗಲ್ಲ ಗುರು ಹಿರಿಯರ ಆಯ್ತು ಅರ್ಥನ ತೆರಪಾಡು ಬಂಡೇರು ನಂಡ ಖಂಡಿತವಾದ ನಮ್ಮ ಏನವನ್ನು ತೆರೆಯಲು ಸಾಧ್ಯ ಉಂಟು ನಮ್ಮ ತ್ಯಾಗ ಬರಿದು ಬೋಡು ಇನ್ನಕ್ಕೆಲ್ಲ ನಂಗೆ ಕಲ್ಪ ಕೊಟ್ಟಿನ ಶಾಲೆಗೆ ಕಲ್ಪ ಇರುತ್ತೆ ತಪ್ಪನೇ ಕಲ್ಪ ಒಂದು ಗುಲ್ಲೇರು ಪ್ರೀತಿದ ಪ್ರತ್ಯೇಕ ಏನ ಬಂದು ಜೋಗೊಳ್ಳಕ್ಕೆ ಸೀದಾ ಅನ್ಪೇರು ತಾಜ್ಮಹಲನ್ನು ವಾ ಪ್ರೀತಿದ ಪ್ರತೀಕ ಬುಡಿದಿ ಸೈದ್ಯಕ್ಕೂ ಗೋರಿ ಕಟ್ಟದೆ ಅವು ಪ್ರೀತಿದ ಪ್ರತೀಕನೇ ಅವು ಪ್ರೀತಿ ಪ್ರಕಾರ ಸಾಧ್ಯ ಉಂಟೆ ರಾಧಾಕೃಷ್ಣನ ಪ್ರೀತಿದ ಪ್ರತೀಕ ಮೀರಾದೇವಿನ ಪ್ರೀತಿಯ ಪ್ರತೀಕ ದಯ ಬನ್ನಗ ರಾಜರೇನ ಮಧ್ಯಾತಿನ ಹಾಲು ಬನ್ನಗ ಕೃಷ್ಣನ ಮೂರ್ತಿನ ಪತ್ತೊಂಬೈದಲು ಕಡಲೆಗೆ ಮೇಮಿಟ್ಟರೆ ಬುರ್ಜಲು ಹಾಲು ಸೀದಾ ಬಂಡಲು ಎನ್ನ ಕಡಲೆ ಕೃಷ್ಣೇ ರಾತ್ರಿ ಕೃಷ್ಣ ಉಂಟು ನಲ್ದೊಲು ಎಂಬಿನ ಪ್ರತೀತ ಉಂಡು ಅವು ಪ್ರೀತಿದ ಪ್ರತೀಕ ಅವೇನು ಬಿಡ್ತೇರೆ ಆ ಗೋರಿ ಕಟ್ಟಾದಿನ ಗೋರಿ ಅಂತ ಬಂದುಲ್ಲೇರೆ ಒಂದು ಪ್ರೀತಿದ ಪ್ರತೀಕ ಅವೇ ನಮ್ಮ ಒಪ್ಪಂದಿಲ್ಲ ಎಡಮ್ಮ ಏನಗೆ ಅಜೂಬೇಡ ಅವು ಒಂದು ಅಜೂಬ ಎಂಚಿನ ಉಂಡವಳು ಬಂದು ಕಲ್ಲು ಕಟ್ಟಾಬಾರ್ದೇರೆ ಅವನು ಪೋನಾಗ ನಮ್ಮ ಸಿಕ್ಕಿದವಳು ಈ ಕುಷ್ಠ ರೋಗದವಳು ಪ್ಲಾಸ್ಟಿಕ್ ಬಾರ್ತು ಬೆರಂತೆ ಓಡುಗೇರಿ ದಾಗ ಹತ್ರ ಅಂಚಿನ ತೂಪಿನ ದಾಗ ನಮಗೆ ಅಂಚಿನ ನಮ್ಮ ಸ್ಥಿತಿ ದೇವನ್ನಾಗ ನಮ್ಮ ಕಲ್ಪ ಕೊಡ್ತು ಜಾ ಅವ್ರು ನಮ್ಮ ತಪ್ಪು ಆಯ್ ಮುಸ್ಲಿಮು ಆಯ್ ಕ್ರಿಶ್ಚನ್ರೇ ನಮ್ಮ ಇತ್ತು ಆಕ್ರಮಣ ತಂದಲೇ ನಮ್ಮ ಧರ್ಮ ಹಾಳ ಹೊಂದುಂಡು ಏಪ್ಪಲ ಇಜ್ಜಿ ನಮ್ಮನೆ ನಮ್ಮ ಧರ್ಮನ ಹಾಳು ಮಲ್ತೊಂದಿಲ್ಲ ನಮ್ಮ ಮಹತ್ವವನ್ನು ನಮ್ಮ ಜನಗಳಿಗೆ ತೆರಪಾದು ಕೊಡುಂಜ ಅವೆಲ್ಲ ತೆರ್ಪಾಲೆ ಖಂಡಿತವಾದ ಉರಿ ಉಂಡು ಬೇತ ಒಡೆಯಲ ಪೋಪಿನ ಅಗತ್ಯಜಿ ಬೇತ ತೆರ್ಪೋನ ಅಗತ್ಯಜಿ ನನ್ನ ಬದ್ಧತೆ ಮೂಲ ವಿಷಯ ಬರ್ಪೆ ದೇವನಾಗ ಭಾವನಾತ್ಮಕವಾದ ಪೋಯೆ ಅಂತ ವಿಷಯ ಒಂಚೂರು ಬೇತೆ ಆದ್ಬೋಡು ಇತ್ತ ಭಜನೆ ಮಂತ್ರ ಆಶಯ ಅದಲ್ಲ ಒಂದು ಮಲ್ತಾರೆ ದಯಪನ್ನಾಗ ಒಂದು ಉರಿಯೋಡು ಬಂಪಿನ ಉದ್ದೇಶ ಯಾಕಂದರೆ ಪಂಡೆ ಅಂಚಾದ ಜೋಕುಲಿಗೆ ನಲ್ಲ ಇಚ್ಚಿನ ತಯಾರು ಮಲ್ಪಲಿ ಮೂಲು ಮುಂಬೈ ಭಜನಾ ಒಕ್ಕೂಟ ಪಂಪಿನ ಒಂದು ಸಂಸ್ಥೆಯನ್ನು ನಿರ್ಮಾಣ ಮಲ್ದಿದ್ದಾರೆ ಅವು ಪೂರಾ ಒಂಜಾದ ಭಜನೆ ಕಲ್ಪನೆ ಉದ್ದೇಶಡು ನಮ್ಮಲ ಭಜನಾ ಸಂಸ್ಥೆಯನ್ನು ಸ್ಥಾಪನೆ ಮಲ್ದ ವೆಸ್ಟ್ಗಳಿಗೆ ಬಂದಾಗ ಪಶ್ಚಿಮದಗಳಿಗೆ ಸುಲಭವಾಗಿ ಬಂದು ಯಾಕಡೆ ಬಂದ ಪಶ್ಚಿಮ ವಿಭಾಗ ಸಾರ್ವಜನಿಕ ಭಜನಾ ಮಂದಿರಗಳು ಪ್ರತಿ ಐತಾರದಲ್ಲಿ ಹೊರಬರೆಯದ್ದು 11 ಗಂಟೆ ಮುಟ್ಟ ವಿನಾಶುಲ್ಕ ಬನ್ನ ದುಡ್ಡುಗೆ ತೊಂದರೆ ನಿಖಲಿಗೆ ಭಜನೆ ಕಲ್ಪೋದಿಲ್ಲ ಚಂದ್ರಹಸ್ರೈ ಪುತ್ತೂರು ಆದುಪ್ಪು ಹತ್ರ ಆರತಿ ರೈ ಆದುಪ್ಪಡು ತ್ರಿಷಾ ರೈ ಆದುಪ್ಪಡು ತ್ರಿಷಾ ಆಲು ಆದುಪ್ಪಡು ಅಕಲು ಬತ್ತದು ನಿಖಲಿಗೆ ಪೊರ್ಲುದ ಭಜನೆ ಕಲ್ಪೋಯರು ಎರೆಗಲ ಬರು ಲೈಟು ವಯೋಮಾನದ ನಮ್ಮ ನಿರ್ಬಂಧ ದೀತಜ ಏರ್ಲಾ ಬತ್ತು ಕಲ್ಪೋಲಿ ಕಲ್ತಾರೆ ಜೋಕುಲಿನ ಹೆಚ್ಚು ಕಡೆ ಬಂಡಲ್ಲಿ ಜೋಕುಲು ಬತ್ತು ಕಲ್ತಾರೆ ಸಂತೋಷ ಕೆಳಗೆ ಆಂಡ ಹೆಚ್ಚಿನ ಜೋಕುಲಿನ ಕಡಪುಳ್ಳಿ ಇತ್ತ ನಿಖಲು ನೂತ್ತವನಿ ಜೋಕುಲಿನ ತೂದು ನಿಖಲೆಲ್ಲ ಪ್ರೇರಣೆ ಬರು ಉಳ್ಳಾಡಿ ಎರಡನೇ ಜೋಕುಲು ಭಜನೆ ಮಂತ್ಯನ ಆಕಲೆಲ್ಲ ಒಂದು ಆಸೆ ಬರು ಎನ್ನ ಬಾಲ್ಯ ಆవులు పోతు ಕುಲ್ದು ರೇತಿ ಎಡ್ಡೆತ್ತಿನ ಮಂದು ಅದಕ್ಕೆ ಖಂಡಿತವಾದ ಅವಕಾಶ ದಿಕ್ಕಲಿಕ್ಕೆ ಮೂಲ ಕಲ್ಪ ಕೊಡ್ಪೆಂಕಲು ಅಲ್ಲಿಗೆ ಬಲ್ಲಿ ಅಂಚನೆ ಈಸ್ಟ್ಗಳಿಗೆ ಬಂದಾಗ ಈಸ್ಟದ್ದು ವೆಸ್ಟಿಗೆ ಬರ್ರೆ ಬೊಂಬೆದ ಜೀವನ ರಿಕ್ಷಾ ಬರಡು ಅವು ಬರಡು ಒಂದು ಬರಡು ಅದಕ್ಕೆ ಚಾರ್ಜ್ ಉಂಡು ಪ್ರತಿ ಸತ್ತು ಪೋನಾಗ ಬಾಲಿಗೆ 40 ರೂಪಾಯಿ ಕೊಟ್ಟು ಪಿರವನ್ನ 40 ರೂಪಾಯಿವನ್ನು 80 ರೂಪಾಯಿ ಹಾಕ್ಬಿಟ್ಟು ಅಂಚ ಬರೋಲ್ಲ ಕಾಲ್ಪಂಜನೆಲ್ಲ ಕೆಲವು ಫ್ಯಾಮಿಲಿ ಉಂಟು ಐತಿನ ಪ್ರಾಬ್ಲಮ್ ಆರೆ ಬಲ್ಲಿ ಬಂದು ಅದೇ ಪರ ಅಯ್ಯಪ್ಪ ಮಂದಿರೋಲ್ಲ ನಮ್ಮ ದೀತ ಅವ್ರು ಹೊರಬಾರ್ದು 11 ಗಂಟೆ ಅವ್ರು ಅಂಚನೆ ನೂರಿತ ಭಜನಾಗಾರ್ಯರು ಬತ್ತನಿಗೆ ಭಜನೆ ಕಲ್ಪೋಯರು ಐತಲ್ಲ ಅವಕಾಶ ನಿಗುಲು ಪಡೆಯಲಿ ಬಕ್ಕ ಇತ್ತನ ಪಂಡ್ರೆ ಹೋಗ್ಜಿ ಡ್ಯಾ ಬಂದಾಗ ಈ ಶಾಲೆಯಲ್ಲಿ ಪರೀಕ್ಷೆ ಬರೋ ಕುರ್ದೆ ಮಲ್ಲತ್ತಿನ ನಿಮ್ಕುಲು ಪರೀಕ್ಷೆ ದಿನ ಮುಟ್ಟ ಪುಟ ಒಂಜಿರಿದ್ದ ಪೂಡಿಗೆ ಪರೀಕ್ಷೆ ಆದ ಅವು ಮಾತುಡ್ಪ ರಿಸಲ್ಟ್ ಬರೋ ದಿನ ಒಪ್ಪನಾಗ ಪೂರ ಅವನೇನೆ ಪಾಪುಡು ಅಂತ ಈತ ಈ ಜೋಕರು ಕಾತೊಂದಿಲ್ಲ ಏನಾಡು ರಿಸಲ್ಟ್ ಏನ ಬಂದ್ಬಿಲ್ಲ ಆ ಒಂದು ತಳಮೊಳ ಆಯ್ತು ಬೇನೇನು ಒಂದು ಅರ್ಥ ಆಗ್ಬಿಡು ಅಂತ ಅದು ಎತ್ತ ಪಾತ್ರೆ ಪಡೆದೆ ಈ ಪಾತ್ರೆ ನಾನು ಮುಗಿಪೆ ಯಾಕಡೆ ಜಡ್ಡವನು ಪಣ್ಣೆ ಲೆಕ್ಕ ಒಂದು ಎಲ್ಲ ವಿಷಯಗಳು ದುಮ್ಮಬಿರ ಆದುಪ್ಪು ಫಸ್ಟ್ ಸೆಕೆಂಡ್ ಥರ್ಡ್ ವಯಸ್ಸು ಬೈದುಪ್ಪು ಅತ್ತ ಕೆಲವು ಪ್ರೈಸ್ ಬೈದುಪ್ಪ ಅಂದರೆ ಏರ್ಲ ಮನಸ್ಸಿಗೆ ಬೇಜಾರ್ತಿ ಹೊಡೆ ಈತ ಮಲ್ಲ ಜಾಗಡ ಬರ್ತದೆ ಒಂದು ಭಜನೆ ಮಲ್ಪ ಅವಕಾಶ ಸಿಗುತ್ತೆ ಅವೇ ನಮ್ಮ ಭಾಗ್ಯ ಬಂದುತ್ತೆ ಒಂದು ನನ್ನ ಎಲ್ಲಂಜು ಬರ್ತೀನಿ ನವರಾತ್ರಿಗೆ ನಿಗಳು ಮಾತ್ರ ಬರ್ತದೆ ಆ ಅಪ್ಪನ ಅನುಗ್ರಹ ಪಡೆಯಲಿ ಆಶೀರ್ವಾದ ಪಡೆಯಲಿ ಬಂದು ಏನೊಂದು ಈ 11 ಟೀಮ್ ದಕ್ಕಲು ಇರೆಗಾಂಡಲು ಬರ್ತದೆ ಅವಳು ಭಜನೆ ಮಲ್ಪರೆ ಆಶೆ ಉಂಟು ದಂಡ
ಮಂಡಲದ ಹಿರಿಯ ಕಾರ್ಯಕರ್ತ ಹೆಂಚ ಆರ್ತಿ ರೈಡ ದಿಗಳು ಕಾಂಟ್ಯಾಕ್ಟ್ ಮಾಡ್ತಾರೆ ಐಕ್ಲ ಇಂಕ್ಲು ಅವಕಾಶ ಕೊಡ್ಪ ಬನ್ನೊಂದು ಏನು ಪಾತ್ರ ಉಂಟಾವೆ. ಧರ್ಮದರ್ಶಿ ಶೆಟ್ರು ಬಾರಿ ಪೊರ್ಲುಡು ಹಿಂದೂ ಧರ್ಮದ ಅತ್ತ ಒಂದೇ ಭಜನೆದ ಅರ್ನ ಮಂಡಲಿಡೆ ಐತಾರದಾನಿ ನಿರಂತರ ಆಗಲು ಭಜನೆನ ಕಲ್ಪ ಒಂದು ಬರೋಂದಿರಿ ಅಂಚೆ ಅದು ಪನಗ ಎರೆಗಿಲ ಅಲ್ಪ ಪೋದು ಕಲ್ಪರೆತ್ತಂಡ ಸದಾ ಕಾಲ ಆಗಲು ರೆಡಿ ಉಳ್ಳೇರು ಪನೊಂದಿತ್ತೇರಿ ಅರೆಗೆ ನಾನು ಧನ್ಯವಾದ ಪನೊಂದು ನಮ್ಮೊಟ್ಟಿಗೂ ಕುಡೊಂಜಿ ಅತಿಥಿ ಗಣ್ಯರು ಶ್ರೀಯುತ ರವಿ ಎಸ್ ನಿಲುಲ್ಲೇರು ಆ ರಡ್ಡು ಪಾತೆರಡು ಪಂದೇನಂತ ಮಲ್ತಂದಿಲ್ಲ. ಪ್ರಥಮವಾದ ಮಹಾವಿಷ್ಣು ದೇವರಿಗೆ ದೇವರನ್ನ ಪಾದಾರಪ ತಂದು ವೇದಿಕೆಡಿತ್ತಿನ ಮಾತಾ ಗಣ್ಯರೇ ತೀರ್ಥದಿತ್ತಿನ ಎನ್ನ ಬಂಧು ಭಗಿನಿಯರೇ ಅಂಚನೆ
ಪಾತೆರಿಯರು ಅರೆಗ್ಲ ಯಾನು ಧನ್ಯವಾದ ಪನೊಂದು ಬೊಕ್ಕ ಏರ್ಲ ಪಾತೆರೊಂದಿಜ್ಜೇರು ಎಂಕಲು ಇನ್ನಿತ ಮುಖ್ಯ ಅತಿಥಿ ಶ್ರೀಯುತ ಇಂದ್ರಾಳಿ ದಿವಕರ್ ಶೆಟ್ರು ಪಾತೆರಡು ಪಂದ್ಯ ನಾರಡ ವಿನಂತಿ ಮಲ್ತೊಂದಲ್ಲೇ ಮುಂಬ್ರ ಮಿತ್ರ ಮಂಡಳಿ ಅಂಚನೆ ಮುಂಬ್ರ ಭಜನಾ ಮಂಡಳಿ ದ ಆರಾಧ್ಯ ದೇವರಾಯನ ಮಹಾವಿಷ್ಣು ದೇವರೇ ನೆನೆ ತಂದು ಇನಿ ಎನ್ನಂದಾಜಿ ದೊಂಬಿಲಿಡಂಜಿ ಇಂಚಿನೊಂಜಿ ಕಾರ್ಯಕ್ರಮ ಆತಜಿ ತೋಜುಡು ಭಜನೆ ಕಾರ್ಯಕ್ರಮ ಇನಿ ಮುಟ್ಟ ಇಂಚಿ ಆತಿಜಿ ಅತ್ತೆ ಸಚಿನಣ್ಣ ಭಜನೆ ಕಾರ್ಯಕ್ರಮ ಮಸ್ತ್ ಆತಿಡು ದೊಂಬಿಲಿಡು ಅಂಡ ಈತ ಒಂಜಿ ವೈಭವಡ ಆಚರಣೆ ಪಂಡ ಒಂದೊಂಜಿ ಅಂಚೆ ಅದು ಸುರುಟು ಯಾನು ನಿಕ್ಲೆಗೆ ಮಾತ್ರೆಗಳ ಅಭಿನಂದನೆ ಸಲ್ಲಿಸೊಂದುಲ್ಲೆ ವೇದಿಕೆಡು ಗುರುಕಾರ್ಯನ ಆತ್ಮೀಯರಾಯನ ಇಂದುಶೇಖರ್ ಸುವರ್ಣರಿಲ್ಲರು ಇನಿ ನಂಗೆ ಬಿನ್ನೇರು ಮೂಜಿ ಜನ ಒಂಜಿ ಶೋಧನ್ ಬೊಕ್ಕೊಂಜಿ ಚಂದ್ರಶೇಖರ್ ಬೊಕ್ಕೊಂಜಿ ಅರುಣ್ ಕುಮಾರ್ ಮೊಗಲು ರಾಷ್ಟ್ರ ಮಟ್ಟದ ಒಂಜಿ ತೀರ್ಪುಗಾರ್ಯರು ಆಗಲ್ನ ಪರಿಚಯಕ್ಕೆ ಎನ್ನಕ ಎಂಕೆ ಬಾರಿ ಶಾಕಾಂಡಿನಿ ದಯಪಂಡ ಇನಿ ಈ ದೊಂಬಿಲಿ ಬೈದಾರಡ ನಿಗಲಿ ಪೂರ ದೊಂಬಿಲಿದ ತುಳು ಕನ್ನಡಿಗರ ಪರವಾದ ನಿಗಲಿ ಅಭಿನಂದನೆ ಸಲ್ಲಿಸ ಆಗಲ ಆತಾತ ಮಲ್ಲ ಸಾಧನೆ ಮಲ್ದಿನಗಲಿ ಇನಿ ಇಂಚಿನ ಒಂಜಿ ದೊಂಬಿಲಿ ಪಂಡ ಆತ ಸಸರ ಪಂಡ ಎನ್ನಡೆ ಮಹಾರಾಷ್ಟ್ರದ ತುಳುನಾಡೊಂದು ಈತೊಂಜಿ ಪೊರ್ಲುಡು ತುಳು ಕನ್ನಡದಾಗಲು ಒಂಜಿ ನಿಮ್ಮ ಬೊಂಬಾಡು ಓಲ ತೂವರೆ ತಿಕ್ಕೆಯರು ಈತೊಂಜಿ ಒಗ್ಗಟ್ಟು ಈತೊಂಜಿ ಅನ್ಯೋನ್ಯತೆ ಡಿಪ್ಪುಣ್ ಮಂಡವು ದೊಂಬಿಳ್ಳಿ ಮಾತ್ರ ಅಂಚಿನ ಒಂಜಿ ತುಳುನಾಡು ಬೈದರು ನಿಖಿಲಿಗೆ ಯಾನು ಮಾತನ್ನ ಮಂಡಳಿದ ಪರವಾದ ಯಾನು ಅಭಿನಂದನೆ ಸಲ್ಲಿಸೋದಿಲ್ಲ ವೇದಿಕೆಡು ಎನ್ನ ಆತ್ಮೀಯ ಸಹೋದರ ಏನು ಸುಬ್ಬಣ್ಣರು ರವಿಯಣ್ಣೆ ಆನಂದಣ್ಣೆ ಅಂಚನೆ ರಾಜೀವ್ ಬಂಡಲ್ ಧರ್ಮದರ್ಶಿಯನ್ನು ಅಶೋಕಣ್ಣೆ ಎನ್ನ ಆತ್ಮೀಯರನ್ನು ಚಂದ್ರಾಸ್ ಪಾಲನರು ನಿತಿನ ನಿಂದ ಎಂಕಲ್ ಮತ್ತು ದಿನೋ ತಿಕ್ಕುನಗಳು ಎಂಕಲ್ ಮಸ್ತ್ ಆತ್ಮೀಯರು ಸವಿತಕ್ಕಿಲ್ಲೇರು ಇನಿ ಮಸ್ತ್ ಖುಷಿ ಬಂಡ ಎಂಕಲ್ನ ಮಾತರ್ನ ಹಿರಿಯರು ರತ್ನಾಕರ್ ಬನ್ಗೇರ್ ಅಂಚನೆ ದಂಪತಿಲಿ ಸನ್ಮಾನ ಅಂಡು ಒಂದು ಸಮಾಜೋಡು ಪ್ರತಿ ಒಂಜಿ ಸಮಾಜೋಡು ಎಡ್ಡೆ ಬೇಲೆ ಮಲ್ಪುನೋ ಹಿರಿಯರನ್ನು ಗುರುತಿಸೋದು ಸನ್ಮಾನ ಮಲ್ಪುನೋ ಭಾರಿ ಅಗತ್ಯ ಒಂದು ನನ್ನ ಯುವ ಜನಾಂಗ ಒಂದು ಮಾದರಿ ಇನಿ ಭಜನದ ವಿಷಯ ಅಶೋಕಣ್ಣ ಮಾತೆಲ್ಲ ಪಂಡ್ಯರು ನಮ್ಮ ತೀರ್ಪುಗಾರರೇ ಪಂಡ್ಯರು ಭಜನೆ ಇತ್ತಿನಲ್ಪ ವಿಭಜನೆ ಇಜ್ಜಿ ದೇವೇರು ಒಂದ ಬೇಗ ಒಲಿನಾಂಡವು ಭಜನೆಗೆ ಮಾತ್ರ ಭಾರಿ ಒಂಜಿ ಖುಷಿಯ ಒಂದುಂಡು ಎಂಕಲು ಪ್ರತಿ ಸಲ ಏನೊಂದಿಲ್ಲ ಈ ಒಂಜಿ ಸಂಸ್ಕಾರ ನನ್ನ ಬಜ್ಜಿ ನಮ್ಮ ಒಂಜಿ ಎಲ್ಲ ಜೋಕ್ಲಡ್ದು ಪ್ರಾರಂಭ ಅವಡು ಐಕಷ್ಟ ಅದು ಇನಿ ಮಲ್ಲ ಒಂಜಿ ಸಾಧನದ ಕೆಲಸ ಮಲ್ದೇರು ಇನಿ ಭಜನಾ ಸ್ಪರ್ಧೆ ಖಾಲಿ ಜೋಕ್ಲೆಗೆ ದೀತೇರು ಅವಳ ವಿಶೇಷವಾದ ಪುರಂದರದಾಸರ ಪಂಡ ನವಕೋಟಿ ನಾರಾಯಣ ಬಿರುದಾಂಕಿತ 4,75,000 ಕೃತಿ ಮಲ್ದಿನಾರ ಒಂಜಿ ಶ್ರೇಷ್ಠರ್ಯರು ಸಂಗೀತದ ಪಿತಾಮಹ ಪಂಪಿನ ಬಿರುದಾಂಕಿತ ಅರ್ಣನೆ ಭಜನೆ ಯಾನು ಕೆಲವು ಭಜನೆ ತಿವಿಯೆ ಪುರಂದರದಾಸರ ಭಜನೆ ಬಿಡುದು ಬೇತ ವಾ ಭಜನೆ ಎಲ್ಲ ಇತ್ತೀಚ್ ನಿಜವಾದ ಯಾನು ಜೋಕ್ಲೆಗ್ ಇಂಚಿನ ಒಂಜಿ ಅವಕಾಶ ಇಂಚಿನ ವೇದಿಕೆ ನನ್ನ ಬೆಕ್ಕನಿಗಲೆ ಓಲ್ಲ ತಿಕ್ಕುಜಿ ಜೋಕ್ಲೆಡ ಯಾನು ಮಾತ ಜೋಕ್ಲೆಗಳಿನಿ ಐತೆ ಭಾಗವಹಿಸಿದ ಜೋಕ್ಲೆಗ್ ಅಂಚೆನಗಲ್ನ ಪೇರೆಂಟ್ಸ್ನಗಲೆಗ್ ಈ ಬಸ್ಟ್ ಬಂಗದ ಕೆಲಸ ಇಂಗ್ಲೀಷ್ ಮೀಡಿಯಮ್ಡು ಕಲ್ತದು ಈತ ಪೊರ್ಲುಡು ಈತ ಒಂಜಿ ಫ್ಲೂಯೆಂಟ್ ಅದು ಓಲ್ಲ ತಪ್ಪಂದೆ ಕಣ್ಣೋಡು ಭಜನೆ ಮಲ್ದಾರೆ ನಿಕ್ಲೆಗ್ ಕೋಟಿ ಕೋಟಿ ಪ್ರಣಾಮ ಜೋಕ್ಲೆಗ್ ಹಿಂದೂ ಧರ್ಮ ಒರಿಯೊಡ್ಡ ಅಶೋಕಣ್ಯ ಬಂಡ್ಯರು ನಮ್ಮ ಸಂಸ್ಕಾರ ಒರಿಯೋಡು ಸಂಸ್ಕಾರ ಪ್ರಾರಂಭ ಆಪಿನಿ ನಮ್ಮ ಇಲ್ಲಡ್ದೆ ನಮ್ಮ ಜೋಕ್ಲೆಗೆ ಸಂಸ್ಕಾರ ಕಲ್ಪವನ ಕರ್ತವ್ಯ ನಮ್ಮ ಅಪ್ಪೆಮ್ಮೆ ಗುಪ್ಪುನು ಅಗಲ್ ಕಲ್ಪೋಡು ನಮ್ಮ ಜೋಕ್ಲೇನು ಖಾಲಿ ದೂರದು ಪ್ರಯೋಜನ ಇಜ್ಜಿ ಈ ಭಜನೆ ಕಲ್ಪದ ಜೋಕಲು ವಾಟ್ಸಪ್ದ ಪಿರೋಡು ಪೋಪುಜೇರು ಮೊಬೈಲ್ ಪತ್ತಂಜೇರು ಮೊಬೈಲ್ ಪತ್ತೊಂಡ್ರೆ ಚಾನ್ಸ್ ಕೊರ್ಪಿನ ಬಡ್ಚಿ ಅದೇ ಸವಿತಕ್ಕ ಭಯ 7 ಗಂಟೆ ಒಂದು ಅರ್ಧ ಗಂಟೆ ಕುಲ್ಲಾದ ಭಜನೆ ಮಲ್ಪಲೆ ಪೋಪುಜೇರಾಗಲ್ಲ ಭಜನೆ ಒಂದು ನೆಟ್ಟ ಸಂಸ್ಕಾರ ಕಲ್ತೊಂದು ಇಪ್ಪುವೇರು ತನ್ನಡ್ ತಾನೇ ಹಿಂದೂ ಧರ್ಮದ ಒರಿಯುಡು ಇನಿ 11 ಟೀಮು ಪಂಡ್ಯರು ಇನಿ ಯಾನು ಹೋಟೆಲ್ದ ಎಂಕ್ ಓನಲ್ ದನಿಕಲು ದಿಕ್ಕಿಯರು ಎಂಕಲ್ ಬಾರಿ ಪುಣ್ಯಾತ್ಮರು ಮಾರ ರೆವಂಡ್ಯರು ಈ ಒಂಜಿ ವೇದಿಕೆಡು ಭಜನೆ ಆಂಡು ತಾಳ ಮದ್ದಲೆ ಆಂಡು ಶನಿ ಪೂಜೆ ಆಂಡು ಯಕ್ಷಗಾನ ಆಂಡು ಎಂಕಲೇ ನನ್ನ ಈ ವೇದಿಕೆಗೆ ವಾ ಪೂಜೆ ಮಲ್ಪನಲ್ಲ ಅಗತ್ಯ ದೇವಂಡ ಈತ ಒಂಜಿ ಪವಿತ್ರ ಆಂಡಿ ಭಜನೆ ಕೇನ್ ನಗಲು ನಮ್ಮಲ್ಲ ಬಾರಿ ಪುಣ್ಯಾತ್ಮರು
ಭಾಗವಹಿಸಿನ ನಿಗಲೆಗಿಲ್ಲ ಭಗವದ್ಭಕ್ತರು ಮಲ್ಲ ಸಂಖ್ಯೆಡು ಬೈದರಿನಿ ದೂರ ದೂರ ಹೊಡೆದು ಬೈದರು ಯಾನು ಬಂದಲೆ ಜೋಕೊಂಡ ಬಣ್ಪಿನಿ ವಿನ್ನಿಂಗ್ ಆ್ಯಂಡ್ ಲೂಸಿಂಗ್ ದಟ್ ಈಸ್ ಸೆಕೆಂಡ್ ಪಾರ್ಟ್ ಏರ್ಲ ಸೋಪುವರು ಒಂಜಿ ನಾಣ್ಯದ ರಡ್ಡು ವಿನ್ನರ್ ಬೊಕ್ಕ ಲೂಸ್ ಬಂಡವರು ರಡ್ಡು ಮುಖ ಬಣ್ಪೆರೇಕ್ ಅಂಚೇರೆ ಪೋದು ಏರು ಮಾತ ನಿಗಲಿ ನೀ ಭಾಗವಹಿಸಿದರು ಯು ಆರ್ ಆಲ್ ದಿ ವಿನ್ನರ್ಸ್ ಟುಡೇ. ಒಂಜಿ ವೇದಿಕೆ ನಂಗೆ ತಿಕ್ಕೊಂಡತೆ ಅವೇ ನಂಗೆ ಮಾರಿ ಮಲ್ಲ ಒಂಜಿ ಬಹುಮಾನ ಅಂಚನೆ ನಿಗಿಲು ಮುಲ್ಪ ಬತ್ತಿ ನೀ ಭಜನೆ ಮಲ್ತಾರೆ ಅವು ನಿಗಿಲು ಕಮಿಟಿದಾಗಲೇ ಕೊರ್ಪಿನ ನಿಗಿಲು ಕೊರ್ಪಿನ ಬಹುಮಾನಗಳೇ ಅವೆರಡು ಮಿತ್ತದ ಪ್ರೈಸ್ ಕಮಿಟಿದಾಗಲೇ ದಾಲೆಚ್ ಮುಂಬ್ರಾ ಮಿತ್ರ ಭಜನ ಮಂಡಲದಾಗಲು ಈ ಪ್ರಾರಂಭ ನಡಿಸಿ ಎಂಕ್ ಭಾರಿ ಖುಷಿ ನಿಗಲೆ ಜವನರೇನು ತೋನ ಎಂಕ್ ಭಾರಿ ಖುಷಿ ವ್ಯಾಪಾರ ತಿಕ್ಕೊಂದಿಪ್ಪೇರು ಯಾನು ನಮ್ಮ ನಿತಿನ್ ಮಗಳು ಇಂದುಶೇಖರ್ ನಗಲು ಅಂಚನೆ ಮಸ್ತ್ ತಿರ್ತಿ ಕುಲ್ದೇರು ಯಾನು ಯಾಪಲ ಪಂಪಿನುಂಡು ಒವ್ವೆ ಒಂಜಿ ಸಂಘ ಸಂಸ್ಥೆ ಆಯ್ಬೇಕ ನಮ್ಮ ಸಮಾಜೋಗ ಬೋಡಿತ್ನ ಏನಾನು ಒಂಜಿ ಎಡ್ಡೆಡ್ಡೆ ಬೇಲೆ ಮಲ್ತೊಂದಿಪ್ಪೋಡು ನಮ್ಮ ಪುಟಿನೇ ಅಂಚನೆ ತಯ್ಯರೆ ಬಲ್ಲಿ ಸಮಾಜಗಷ್ಟ ನಮ್ಮ ದಾದಾಣೊಂಜಿ ಮಲ್ಪೋಡು ಅಂಚ ಅವೇನು ತೆರಿಯೊಂದು ಈ ಮಗಳು ನಿತಿನ್ ಅಂಚನೆ ಮತ್ತು ಸಚಿನ್ ನಗಲು ಕರೀನ ಟೈಮ್ ಒಂಜಿ ಬ್ಲಡ್ ಡೊನೇಷನ್ ಕ್ಯಾಂಪ್ ಮಲ್ತಿಯಾರೆ ಮೇರುಲೆ 22 ಬಾಟಲ್ ಬ್ಲಡ್ ಕೊರತೆ ಬಂಡೆ ನಿಜವಲ್ಲ ಹ್ಯಾಟ್ಸ್ ಅಪ್ ಟು ಯು. ಇನ್ನು 22 ಜನಂತ ಜೀವ ಹೊರ್ಪದೇರಾರು ಅವು ಭಾರಿ ಮಲ್ಲ ಬೇಲೆ ಖಾಲಿ ಕಾಸು ಕೊರದು ದಾನಶೂರ್ಯ ಕರ್ಣೆ ಅವಡು ಬಂದಿಜ್ಜಿ ನೆತ್ತೆರ್ಕೊಂಡ ದಾನಶೂರ್ಯ ಕರ್ಣೆ ಅವರ ಸಾಧ್ಯ ಉಂಡು ಅಂಚಿನ ಒಂಜಿ ಕೆಲಸ ಮಗಳು ಮಲ್ದೇರು ಕಡಿನ ಟೈಮ್ ಮಲ್ದೇರು ಈ ವರ್ಷ ಡಿಸೆಂಬರ್ ಮಲ್ತಂದರಿಗೆ ದಯಪಂಡ ಐತೆ ಒಂಜಿ ಭಜನ ಮಂದಿರ ಇತ್ತುಂಡಲ್ಲ ಐಕ್ ಬೋಡಿತ್ತಿನೋ ಶೈಕ್ಷಣಿಕ ಅದು ಮಸ್ತ್ ಬೇಲೆ ಮಲ್ತಂದಿರು ಈ ಒಂಜಿ ದೇವಸ್ಥಾನದ ಮುಖಾಂತರ ನನಾತ್ ಎಡ್ಡೆಡ್ಡೆ ಬೇಲೆ ಅವಡು ನಿಗಲೆಗೆ ಮಾತ ಜವನರಿಗೆ ಆ ವಿಷ್ಣು ದೇವರನ ಆಶೀರ್ವಾದ ಸಂಪೂರ್ಣ ಇಪ್ಪಡು ನಿಗಲಿತ ಎಂಕಲಿಗೆ ಪ್ರೇರಣೆ ಅದು ಇಪ್ಪೋಡು ಬಂದು ಎಂಕ ನಿಗಡವೇನೊಂದಿಲ್ಲ ಎಂಕಲಿಗೆ ಇಂಚಿನ ಕೆಲಸ ಮಾತ್ ಪ್ರತಿಯೊಂದು ಸಂಘ ಸಂಸ್ಥೆಯಲ್ಲಿ ಆವಡು ದೊಂಬಿಲಿಡಿಪ್ಪುನು ಬೊಕ್ಕೊಂಜಿ ಬಾರಿ ಅನ್ನೊಂಜಿ ಮಲ್ಲ ಒಂಜಿ ಆಸೆ ದೊಂಬಿಲಿದ ನಮ್ಮ ಮಾತೆಲ್ಲ ನಂಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲನ ಒಂಜಿ ಸಂದೇಶ ಉಂಡಿಗೆ ಒಂದೇ ಜಾತಿ ಒಂದೇ ಧರ್ಮ ನಮ್ಮ ಮಾತ ಅವೇನೇ ಅನುಕರಣೆ ಮಲ್ತದೆ ನಂಗೆ ವಾ ಭೇದ ಭಾವ ಬಡ್ಸಿ ನಮ್ಮ ಮಾತ ಎನ್ನ ಲೆಕ್ಕೊಡು ನಮ್ಮ ರಡ್ಡೆ ಜಾತಿ ಒಂಜಿ ಆಣು ಒಂಜಿ ಪೊಣ್ಣು ರವಿ ಅಣ್ಣ ಅಂಚೇರಬಹುದು ನಂಗೆ ವಾ ಭೇದ ಭಾವ ಬಡ್ಸಿ ನಮ್ಮ ಇಂಚ ಜನ್ಮಭೂಮಿ ಬಿಡ್ದು ಕರ್ಮಭೂಮಿ ಮುಲ್ಪ ಮಹಾರಾಷ್ಟ್ರಡಲ್ಲನ ಮೆಗ್ಗೆ ಪಲೆಯ ಲೆಕ್ಕ ಮಾತ ಒಟ್ಟು ಗಿಪ್ಪುಗ ಪಣಂದು ಈ ಒಂದು ಅವಕಾಶಗೂ ನಿಗಲೆ ಮಾತ ಅಭಿನಂದನೆ ಸಲ್ಲಿಸೊಂದು ಎನ್ನರಡು ಪಾತ್ರ ಮುಖ್ಯ ಜೈ ಹಿಂದ್. ಶ್ರೀಯುತ ಇಂದ್ರಾಳಿ ದೇವಕಾರ್ ಶೆಟ್ರು ಬಾರಿ ಪೊರ್ಲುದ ಹಿತವಚನನು ನಮ್ಮ ಮುತ್ತ ಎದುರು ದಿಯರು ನನ್ನ ಜಾಸ್ತಿ ದುಮ್ಮುಪ ಒಂದೇ ಶ್ರೀದ ಅಧ್ಯಕ್ಷರ ಭಾಷಣ ನಮ್ಮ ಮಂದಿರದ ಅಧ್ಯಕ್ಷರಾಯನ ಶ್ರೀಯುತ ಇಂದುಶೇಖರ್ ಸುವರ್ಣರ ಎರಡು ಪಾತೆರಡು ಬಂದು ವಿನಂತಿ ಮಲ್ತಂದಲ್ಲೇ ವೇದಿಕೆಡು ವಿರಾಜಮಾನತಿನ ಮಾತ ಮುಖ್ಯ ಅತಿಥಿ ಗಣ್ಯರೇ ಅಂಚನೆ ಈ ಕಾರ್ಯಕ್ರಮ ಎಡ್ಡೆ ರೀಸೆಟ್ ಸಹಕಾರ ಮಲ್ತು ಕೊರಿನ ನಿಖಿಲ್ ಮಾತ ಬೈದಿನ ಬಂದು ಹೋಗಿನ ಅಂಚನೆ ಭಜನಾ ಪ್ರಿಯರೇ ಅಂಚನೆ ಭಜನಾ ತಂಡದ ಕಲೆಗಳ ಅಂಚನೆ ಭಜನಾ ರಸಿಕೆರೆಗಳೇ ಯಾನು ಪ್ರಥಮ ಅದು ಸೊಲ್ಮೇಲ್ ಸಂದ ಒಂದು ಯಾನ್ ಜಾಸ್ತಿ ಪಾತ್ರೆಜ್ಜಿ ಗಂಟೆ ಹೆಚ್ಚ ಪೋಂಡು ಮಾತ ಎಂಗಳ ಮುಖ್ಯ ಅತಿಥಿ ಆಯ್ನ ಗಣ್ಯರ್ನಾಗ ಮಾತ ಪನೀರ್ ವಿಷಯ ಮಾತ ಮಂದಿರದ ನಾನು ಎಂಕಲಿಗೆ ಅವೇನು ದುಮ್ಮುಕೊಂಡು ಬೇಲೆ ಎಂಕಲ್ಡು ಉಪ್ಪುನು ಅಂಚ ಎಂಕಲ ಲಾಸ್ಟ್ ಟೈಮಲ್ಲಿ ಎಂಕಲು ರಕ್ತದಾನದ ಬಗ್ಗೆ ಪಾತೆರ್ನಾಗಲ್ಲ ಎಂಕಲಿಗೆ ಒಂದೇ ಇಂದ್ರಾಳಿ ದೇವಕರನ್ನೆಲ್ಲ ಬಂತೇರು ಅಂಚನೆ ಎಂಕಲ ಗೌರವ ಅಧ್ಯಕ್ಷರಾಯನ ನಿತಿನನ್ನೆಲ್ಲ ಬಂತೇರು ನಮ್ಮ ಒಂದೇನು ಕಂಟಿನ್ಯೂ ಮಲ್ಪಗ ಬಂದು ಆ ಒಂದೇಟು ಎಂಗಲ್ ಬರ್ಪಿನ ಡಿಸೆಂಬರ್ 17 ಎಂಗಲ್ ರಕ್ತದಾನ ಶಿಬಿರ ದೀತ ಅವು ಓರಿಯಾಡಾಪಿನ ಕೆಲಸ 10 ಜನರ ಕೆಲಸತ್ತು ಕೈ ಮಿಲ್ಲುವ ಅದು ಮಾತೆರ್ಲ ಒಂಜಿ ಸಾಕಾರ ಕೊರಿಯರ್ ಪಂದಂಡ ಅವು ಕಾರ್ಯಕ್ರಮವನ್ನು ಎಂಕಲು ಹೆಚ್ಚಿನ ಸಂಖ್ಯೆ ಬತ್ತದ ಮಾತು ಸಾಕಾರ ತಿಗಂಡ ಹೆಚ್ಚಿನ ಯೂನಿಟ್ ರಕ್ತನೆಂಕಲು ಸಮಾಜಕ್ಕೆ ಕೊರುವೆ ಆಸೆ ಪಡೆಪ ಆತೆ ಅತ್ತಂದೆ ಎಂಗಲ ಮಂದಿರದ ಪರವಾಡು ಬರ್ಪಿನ ಏಕ ಭಜನೆಗೆಲ್ಲ ನಿಕಲ ಸಂಪೂರ್ಣ ಸಾಕಾರ ಬೋರ್ಡ್ ಬಂದೆ ಅನ್ನಿಗಳಕ್ಕೇನೊಂದು ನನ್ನ ಮಂದಿರ ಇತ್ತೆ 45ನೇ ವರ್ಷ ರನ್ನಿಂಗ್ ಇತ್ತಂಡಲ್ಲ ನನ್ನ ಬರ್ಪಿನ 3 ವರ್ಷ ಎಂಕಲು ಸುವರ್ಣ ಮಹೋತ್ಸವನ ಆಚರಣೆ ಮಲ್ಪೊಂದಿಲ್ಲ ಐಕಲ ಕೊಡುಗೈದಾಣೆ ಹತ್ತಿನ ನಿಕಲ ಮಾತೆರ್ನ ಸಾಕಾರ ಅಂಚನೆ ಮಾತಾ ಭಕ್ತವರಂದದಕಲ ಸಾಕಾರ ಬೋರ್ಡ್ ಬಂದ ಅಂಕೇನೊಂದು ಯಾನೆನ್ನ ರೆಡ್ ಪಾತ್ರೆ ಮುಕ್ತಾಯ ಕೊರೊಂದಿಲ್ಲ. ಅಧ್ಯಕ್ಷರ ಪುರ್ಲುದ ಪಾತೆರ ಬಂಡರು ಎಂಕಲು 2ನೇ ವರ್ಷ ಡಿಸೆಂಬರ್ 17 ತಾರೀಕಿಗೆ
ಕಿಡ್ಲ್ಯಾಂಡ್ ಸ್ಕೂಲ್ಡು ರಕ್ತದಾನ ಶಿಬಿರ ಮಲ್ಪೋಡು ಪಂದೆ ಎಂಕಲು ದಿನ ನಿಗದಿ ಮಲ್ದ ನೆಕ್ ಮಾತೇರ್ಲ ಸಹಕಾರ ಇತ್ತನ್ನ ಮಾತ್ರ ಸಾಧ್ಯ ಅಂಚಾದ ನಿಗಲ್ಲ ಮಾತೇರ್ಲ ಸಹಕಾರನು ಬೈಕೊಂದು ನನ್ನ ಕಡೆಯತ ಹಾದಿಗೆ ಎಂಕಲು ಪೋಂದುಲ್ಲ ಇತ್ತೆ ಇನಿ ಪತ್ತೊಂಜಿ ಮಂಡಲಿ ದಗಲೆನ್ನ ಎಂಕಲು ನೆಟಲೆತ್ತದು ಒಂಜಿ ಗೌರವ ಸಮರ್ಪಣೆ ಎಂಕಲು ಮಲ್ತೊಂದುಲ್ಲ ನೆತ್ತ ಪುದರನು ನಮ್ಮ ಭೂವಜೈನ ಶ್ರೀಯುತ ಲೀಲೇಶ್ ಸುವರ್ಣ ಮಲ್ತು ಕುರುಡು ಪಂದೆ ನರಡ ವಿನಂತಿ ಮಲ್ತೊಂದಲೆ ಶ್ರೀಯುತ ಚಂದ್ರಾಸ್ ಪಾಲನ್ ಅರೆಗೆ ಅರ್ಜೆಂಟ್ ಪವರ್ ಎತ್ತಂಡು ಆರು ಮುಲ್ತಿರ್ದು ಪಿದಡೊಂದುಲ್ಲೇರು ಅರೆಗೆ ಈ ಕಾರ್ಯಕ್ರಮದ ನಿಗಲ ಮಾತಿರ್ಲ ಪರವದ್ಯಾನು ಧನ್ಯವಾದನು ಸಮರ್ಪಣೆ ಮಲ್ತೊಂದಲೆ. ಧನ್ಯವಾದ ಸಚಿನ್ ಮೇರೆಗೆ. ಶ್ರೀ ಮಹಾವಿಷ್ಣು ಮಂದಿರ ಮುಂಬ್ರಾ ಮಿತ್ರ ಭಜನಾ ಮಂಡಳಿದ ಎಂಕಲು ಆಯೋಜನೆ ಮಲ್ತಿನ ಭಜನಾ ಸ್ಪರ್ಧೆಗೆ ಸರಿಸುಮಾರು ಇನಿಕೆ ಎಂಕಲಿಗೆ ಮುಂಬೈಡು ಅನೇಕ ಕಡೆಟಿಡ್ದು 11 ತಂಡದಕಲು ಬರ್ತದು ಎಂಕಲಿಗೆ ಸಂಪೂರ್ಣ ಸಹಕಾರ ಕೊರ್ದುಲ್ಲೇರು ಸುರುಕಾದ ಅಕಲಿಗೆ ಎಂಕಲ ಮಂಡಳದ ಪರವಾದ ಧನ್ಯವಾದ ಕೊರಂದುಲ್ಲ. ಇತ್ತೆ ಯಾನು ಎಂಕಲು ಅಕಲಿಗೆ ಕೆಲವು ಕ್ರಮ ಸಂಖ್ಯೆನ ಕೊಡ್ತಾ ಅವೇನು ಎಂಕಲ ತೀರ್ಪುಗಾರಿಗಳ ಪಂತಜ ಅಂಚಾದಿತ್ತು ಎಂಕಲ ಅಕಲ ಕ್ರಮ ಪ್ರಕಾರ ಆ ಮಂಡಲದ ಕಲೆಯನ್ನು ಎಂಕಲು ವೇದಿಕೆಗೆ ಲೆತ್ತೊಂದಿಲ್ಲ. ಮಂಡಳಿದಕಲು ಮಾತೇರ್ಲ ಒಟ್ಟಾದ ಬತ್ತದು ಮಂಡಳಿದಕಲು ಕೊರ್ಪಿನ ಆ ಒಂಜಿ ಗೌರವ ಅರ್ಪಣೆಯನ್ನು ಸ್ವೀಕಾರ ಮಲ್ಪಡು ಬಂದು ಯಾನು ಮಾತಾ ಮಂಡಲದಕಲಕ್ಕೆ ಏನೊಂದಿಲ್ಲ ದಯಮಲ್ತದ ಕ್ರಮ ಪ್ರಕಾರ ಅಕಲು ನೆಟ್ಟೆ ಬತ್ತದು ಗೌರವ ಸ್ವೀಕಾರ ಮಲ್ಪಡು. ಒಂಜಿ ನಂಬರ್ 2 ಶ್ರೀ ಗುರುದೇವ ಭಜನಾ ಮಂಡಳಿ ಅಜ್ಡೇಪಾಡ ಮುಕ್ಕಲು ಮಾತಾ ಸದಸ್ಯರು ಬತ್ತದು ನೆಟ್ಟೆ ಎಂಕಲು ಕೊರ್ಪಿನ ಕಿಂಚಿದ ರೂಪದ ಗೌರವ ಅರ್ಪಣೆಯನ್ನು ಸ್ವೀಕಾರ ಮಲ್ಪಡೊಂದು ವಿನಂತಿ. ತಂಡದ ನಂಬರ್ ಮಾತೆರೆಗೆಲ್ಲ ಗೊತ್ತುಂಡು ಅಂಚೆ ಅದು ಒಂಜಿ ತಂಡ ಬತ್ತಿನತ್ತ ಪಿರಾಡು ಕುಡುಂಜಿ ತಂಡ ದಯಮಲ್ತದ ನಿಕ್ಕಲು ರೆಡಿಯಾದ ಅಲ್ಪ ಒಪ್ಪುದು ನೆಟ್ಟೆ ಅಂತೆ ಸಮಯದ ಅಭಾಯ ಉಂಡು ದಯಮಲ್ತದು. ಎರಡನೇ ತಂಡ ಶ್ರೀ ಮಹಾಲಕ್ಷ್ಮಿ ಬಾಲ ಭಜನಾ ಮಂಡಳಿ. ಒಂಜನೇ ತಂಡ ಎರಡನೇ ತಂಡ ಮಹಾಲಕ್ಷ್ಮಿ ಬಾಲ ಭಜನಾ ಮಂಡಳಿ ದಯಮಲ್ತದು ಆಯ್ನಾಥ್ ಬೇಗ ನಿಖಿಲೆಂಗಲಿಗೆ ನೆಟ್ಟ ಮಿತ್ತು ಬತ್ತದು ಸಾಕಾರ ಕೊರಡು. ಮೂಜನೇ ತಂಡ ಚಾಮುಂಡೇಶ್ವರಿ ಬಾಲ ಭಜನಾ ಮಂಡಳಿ ಅಕಲ ದುಂಬರಡು. ಶ್ರೀ ಚಾಮುಂಡೇಶ್ವರಿ ಬಾಲ ಭಜನಾ ಮಂಡಳಿ ಮೂಜಿ ನಂಬರ್ 2 ಎಂಕಲಿಗೆ ನೆಟ್ಟ ಸ್ಪರ್ಧೆ ಕುಲ್ದುಲ್ಲೇರು ಅಂಚನೆ 4ನೇ ಕ್ರಮ ಸಂಖ್ಯೆಡು ದುರ್ಗಾ ಪರಮೇಶ್ವರಿ ಮಂಡಳಿ ಡೊಂಬಿವಲಿ ಅಕಲ್ಲ ದುಂಬತದು ನೆಟ್ಟ ಗೌರವ ಅರ್ಪಣೆ ಸ್ವೀಕಾರ ಮಲ್ಪಡು. ಶ್ರೀ ಚಾಮುಂಡೇಶ್ವರಿ ಬಾಲ ಭಜನಾ ಮಂಡಲದಕ್ಕಲು ವೇದಿಕೆಡುಲ್ಲೇರು. ನಾಲ್ನೇ ಸ್ಥಾನಡು ದುರ್ಗಾ ಪರಮೇಶ್ವರಿ ಮಂಡಳಿ ಡೊಂಬಿವಲಿ ಅಕಲು ದಯಮಲ್ತದು ನೆಟ್ಟೆ ಬತ್ತದು ಗೌರವನು ಸಮರ್ಪಣೆ ಮಲ್ತಕ್ಕೇನೊಂದಿಲ್ಲ. ಐತ ಪಿರವಡು 5ನೇ ಸಂಖ್ಯೆಡು ಕಲ್ಚರಲ್ ಟೀಮ್ ಭಿವಂಡಿ
ಮುಕುಲ್ಲ ವೇದಿಕೆಗೆ ಬರ್ತದು ಎಂಕಲ್ ಕೊರ್ಪಿನ ಗೌರವ ಅರ್ಪಣೆಯನ್ನು ಸ್ವೀಕಾರ ಮಲ್ಪಡು. ದುರ್ಗಾ ಪರಮೇಶ್ವರಿ ಮಂಡಳಿ ಡೊಂಬಿವಲಿ ಮೊತ್ತ ಸದಸ್ಯರು ವೇದಿಕೆಡಲ್ಲಿರು. आजने क्रम संकेड पश्चिम विभाग सार्वजनिक नवरात्रोत्सव मंडल अकल्ला कल्चरल टीम भिवंडी अकल पिरवडे बतद गौरव अर्पणे स्वीकार मल्पಡು. कल्चरल टीम भिवंडी ವೇದಿಕೆಡಲ್ಲಿರು. आजने नंबरद ತಂಡ ಪಶ್ಚಿಮ ವಿಭಾಗ ಸಾರ್ವಜನಿಕ ನವರೋತ್ಸವ ಮಂಡಲ್ ದಯಮಾಲ್ತದು ಆಯ್ನತ್ ಬ್ಯಾಗ ವೇದಿಕೆಗೆ ಬರಡು. ಶ್ರೀ ಶಬರಿ ಅಯ್ಯಪ್ಪ ಮಕ್ಕಳ ಭಜನ ಮಂಡಳಿ ಮೊಕಲ ಪಿರವಡು 7ನೇ ಕ್ರಮಾಂಕೋಡು ನೆಟ್ಟೆ ಒಂದ್ಮಲ್ದೇರು. ಎಡಮನೆ ಕ್ರಮಾಂಕೋಡು ಸರಸ್ವತಿ ಭಜನಾ ಮಂಡಳಿ ದಯಮಾಲ್ತದು ಆಯ್ನತ್ ಬ್ಯಾಗ ಬರಡು. सरस्वती भजना मंडल पिरवडु श्री अय्यप्प भजना मंडली अजडेपाड़ अकल दुंबरडु वर्मने नंबर अकल नेट्टे स्पर्धे कुलदेरु. अंचने 10ನೇ ನಂಬರ್ಡ್ ಸ್ಪರ್ಧೆಗೆ ವೇದಿಕೆ ಕುಲ್ದಿನ ಶ್ರೀದೇವಿ ಯಕ್ಷ ಕಲಾ ನಿಲಯ ನೆತ್ತ ತಂಡದ ಕಲಾ ದಯಮಲ್ತದು ವೇದಿಕೆಗೆ ಬರಡು. ಅಂಚೆನೆ 11ನೇ ನಂಬರ್ಡ್ ವೇದಿಕೆಡು ಸ್ಪರ್ಧೆಗೆ ಕುಲ್ದಿನ ಫ್ರೆಂಡ್ಸ್ ಸ್ವಾವಲಂಬನ ಅಸೋಸಿಯೇಷನ್ ಮೆತ್ತ ಸರ್ವ ಮಂಡಲದ ಸದಸ್ಯರಲ್ಲ ಬತ್ತದು ಗೌರವ ಸ್ವೀಕಾರ ಮಲ್ಪಡೊಂದು ವಿನಂತಿ ಮಲ್ತಂದು. ಇತ್ತೆ ಕಡೆಯರ್ಕೆ ಅದು ನಮ್ಮ ಮುಕ್ತಾಯ ಅಂತ ಬರೋದಿಲ್ಲ ಇತ್ತೆ ಮಾತಾ
ತಂಡದ ಗೆಲೆಗೆ ಪುನರಪಿ ನಾನು ಅಭಿನಂದನೆ ಮಕ ಧನ್ಯವಾದ ಪನೊಂದು ಇತ್ತೆ ನಮ್ಮ ಕಡೆತ ಹಾದಿ ನಿಗಲು ಮಾತಿರ್ಲ ಕಾತೊಂದು ಪುನಃ ಪ್ರೈಸ್ ಫಸ್ಟ್ ಸೆಕೆಂಡ್ ಥರ್ಡ್ ಏರಿಂದ ಬಂದರೆ ನಮ್ಮ ಮಂದಿರದ ಭೂವಜಿ ಅರವಿಂದ್ ಪದ್ಮಶಾರಿ ಮಲ್ತು ಕೊರೋಡು ಪಂದ್ಯನ ಎರಡು ವಿನಂತಿ ಮಲ್ತೊಂದಿಲ್ಲ. ಶ್ರೀ ಮಹಾವಿಷ್ಣು ಭಜನಾ ಮಂದಿರ ಮೊಕಲ್ನ ಆಯೋಜನೆ ಮಲ್ದಿನ ದಾಸರ ಭಜನೆ ಕಾಂಪಿಟೇಷನ್ 2023 ನಮ್ಮ ಇತ್ತೆ ಫೈನಲ್ ಕನ್ಕ್ಲೂಷನ್ ಉಲ್ಲ ಮಾತಿರ್ಲೇಕದಿಂಜಿ ಕಾತೊಂದುಲ್ಲೇರು ನಮ್ಮ ಅವೆಂದ ಮಲ್ತೊಂದುಲ್ಲ ಐದು ದುಂಬು ಶ್ರೀ ಚಾಮುಂಡೇಶ್ವರಿ ಭಜನಾ ಮಂಡಲಿದ ಬೇಬಿ ಶರಣ್ಯ ಹೆಗಡೆ ಆದಂತೆ ಸ್ಟೇಜ್ ಬರೋಡು ಬಂದಕ್ಕೆ ಏನೊಂದಿಲ್ಲ ಅದೇಗ ಒಂಜಿ ಪೊರ್ಲುದ ಲಾಸ್ಟ್ ಒಂಜಿ ಭಜನೆ ಮಲ್ದೇರು ಐತ ಬರೋ ಅದು ಎನ್ನ ಲೆಕ್ಕೊಡು ಒಂಜಿ ಭಕ್ಷಿಸ ಕೊರೋಡು ಹೆಂಗೆ ಫಸ್ಟ್ ಬೆಸ್ಟ್ ಟೀಮ್ ಬೆಸ್ಟ್ ಡಿಸಿಪ್ಲಿನ್ ಟೀಮ್ ದ ಅವಾರ್ಡ್ ನಮ್ಮ ಅನೌನ್ಸ್ ಮಲ್ಪ ದುರ್ಗಾ ಪರಮೇಶ್ವರಿ ಮಂಡಲಿ ಡೋಂಬಿವಲಿ Third prize. Any guess? ಶ್ರೀ ಶಬರಿ ಅಯ್ಯಪ್ಪ ಮಕ್ಕಳ ಭಜನೆ ಮಂಡಳಿ ಟೀಮ್ ನಂಬರ್ 7. Second prize. ಶ್ರೀ ಚಾಮುಂಡೇಶ್ವರಿ ಬಾಲ ಭಜನ ಮಂಡಳಿ
Now the big one. Any guess? Shree Mahavishnu Mandira DAASARA Bhajana Competition 2023 first prize winner. Team number 9, Shree Ayyappa Bhajana Mandali Asdepada. ದಿನ ಸರ್ವ ವಿನ್ನರ್ಸ್ಗಳಿಗೆ ಕುಡಾರ ಅಭಿನಂದನೆ ಸಲ್ಲಿಸೋದು ಭಾಗವಹಿಸಿದ ಮಾತೆರೆಗಳ ಯಾನ ಅಭಿನಂದನೆ ಸಲ್ಲಿಸಲು ಇನ್ನಿತ ಈ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸುವುದಿನ ನಮ್ಮ ಮಂದಿರದ ಅಧ್ಯಕ್ಷರಾದ ಶ್ರೀಯುತ ಇಂದುಶೇಖರ್ ಸ್ವಾಮಿಯವರಿಗೆ ಧನ್ಯವಾದ ಸಮರ್ಪಣೆ ಮಾಡ್ಕೊಂಡು ಬಕ ಮಾತಾ ಸರ್ವ ಗಣ್ಯರಿಗೆ ಒಂದೇ ವಾಕ್ಯದ ಧನ್ಯವಾದ ಮಾಡ್ತದೆ ಇನಿ ಬೈದಿನ ಎಂಕಲ್ಲ ಸಮಾಜದ ಮಾತಾ ಬಾಂಧವರಿಗೆ ಅಂಚನೆ ಎಂಕಲಿಗೆ ಸಹಕಾರ ಮಲ್ದಿನ ಮಾತಾ ಸಂಘ ಸಂಸ್ಥೆಗಳಿಗೆ ದಾನಿಗಳಿಗೆ ತೀರ್ಪುಗಾರರಿಗೆ ಬಕ ಈ ವಾದದ ಅವಕಾಶ ಮತ್ತು ಕೊಡ್ತಿನ ದೇವದಾಸ್ ಶೆಟ್ಟಿ ಬಕಾರ್ನ ಬಳಗಗೂ ಎಂಕಲು ಒಂದೇ ವಾಕ್ಯ ಮಾತೆರೆಗಳ ಯಾನ ಧನ್ಯವಾದ ಸಮರ್ಪಣೆ ಮಾಡ್ತಂದು ಈ ಕಾರ್ಯಕ್ರಮ ಎಂಕಲು ಮುಕ್ತಾಯ ಮಾಡ್ತಂದು